with Srinivas College, Mangalore. Namana time, ಬತ್ತಂಡು ನಮನ ಟೈಮ್ ಬತ್ತಾತಂಡು ಅವೇ ಒಂದು ವೇದಿಕೆ ಈ ವೇದಿಕೆಯನ್ನು ಶುರು ಮಲ್ಪಡ್ತುಂಬು ಜೋರಾಯಿನ ತಾಟಿ ಎಸ್ ಒಂದು ಬೋರ್ಡು ಒಂದು ಎನರ್ಜಿ ಇತ್ತನ ಮಾತ್ರ ರ್ಯಾಪರ್ಸ್ ನಗುಲು ನನಾತ ಮಿತ್ತು ಬೋಪೇರಿ ಇಂಚಿನ ವೇದಿಕೆ ನನಾತ ನಮಗ್ ಸಿಕ್ಕೊಂದು ಬೋಪುಂಡು ಈ ಕಾರ್ಯಕ್ರಮ ಶುರು ಮಲ್ಪಡ್ದು ನಿಮಗೆ ಮಾತ್ರ ಕೂಡ ಮೋಕೆದ ಸೋಲ್ಮಿನ ಸಂದಾಯ್ತ ಮಲ್ತೊಂದುಲ್ಲ ಯಾನಿಗನ ಮೋಕೆದ ಕೌಶಿಕ್ ಅಮೀನ್ ಮುನಿಯಾಲ್ ಸೌಂಡ್ ಎಸ್ ಕಮಾನ್ ಕಾರ್ಯಕ್ರಮ ಶುರು ಮಲ್ಪುಗ ದೀಪ ಬೊತ್ತವನ ಮುಖ್ಯ ಒಂಜಿ ಪೊರ್ಲ ಗಂಟದ ಲೇಸನು ಶುರು ಮಲ್ಪರೆಗೆ ನಮ್ಮ ವೇದಿಕೆ ಜ್ಞಾನ ಎದ್ಕೊನೊಂದುಲ್ಲ ಇವೊಂಜಿ ವೇದಿಕೆ ನಮ್ಮನೊಟ್ಟು ಗುಲ್ಲೇರು ಡಾಕ್ಟರ್ PS ಐತಾಳ್ ವೈಸ್ ಚಾನ್ಸಲರ್ ಆಫ್ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಮ್ಯಾಂಗ್ಳೂರ್ ಅಂಚನೆ ಶ್ರೀಚರಣ್ ನೀರೇ ಫಿಲ್ಮ್ ದ ಡೈರೆಕ್ಟರ್ ಅಂಚನೆ Libe Entertainment Network presents Grand Finale of Tulu Rap 2020 in association with Srinivas College, Mangalore. Undeta inauguration function. Deepa Patona Mukhena onundu ee onji Deepada bulpu mata pratibhanvita rappers nagalige sikkadu nanatu ettara ee onji ಕಾರ್ಯಕ್ರಮ ಪಾಡು ಈ ಒಂಜಿ ದೀಪ ಪತ್ತನ ಮುಖೇನ ಮಾತಾ ಜವಣರಿಗೆ ಒಂಜಿ ವೇದಿಕೆ ಸಿಕ್ಕನ ಮುಖೇನ ಕುಡ್ಲಾಡು ಬಾರಿ ಫಸ್ಟ್ ಟೈಮ್ ತುಳು ರ್ಯಾಪ್ ಒಂದೊಂದು ಜೋರಾಯಿನ ತಾಟಿಡು ಈ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುಗ ಜೋರಾಯಿನ ತಾಟಿ ಬಡ್ಲಿ ಎಸ್ ನಮ್ಮನಟ್ಕು ಪೂರಾ ಜನ ಗಣ್ಯರುಲ್ಲೇರು ಈ ಒಂಜಿ ಕಾರ್ಯಕ್ರಮ ಶುರು ಆವಡಾಂಡ ಶುರು ಮಲ್ಪೋಡಾಂಡ ಮುಗುಲೇರು ಆರಿಲು ಅಂಚಾದಿಪ್ಪನಾಗ ಹೆಚ್ಚು ಪೊರ್ತು ಗೆತ್ತನೊಂದೆ ಫಾರ್ಮಲ್ ಫಂಕ್ಷನ್ ಮಲ್ಪಂದೆ ಜಸ್ಟ್ ಅಗಲ್ಡ ಒಂಜಿ ಬೈಟ್ಸ್ ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಎರಡು ಪಾತ್ರ ಅಗಳಕ್ಕೆ ಪನ್ನೋಡು ಪಂತ ಕೇನೊಂದಿಲ್ಲ ಸುರುಕಾದ ನಮ್ಮನಟ್ಟು ಗುಲ್ಲೇರು ಡಾಕ್ಟರ್ PS ಐತಾಳ್ ವೈಸ್ ಚಾನ್ಸಲರ್ ಆಫ್ ಶ್ರೀನಿವಾಸ್ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಮೇರೆ ಒಂಜಿ ಎರಡು ಪಾತ್ರ ಬಂತ ಕೇನೊಂದಿಲ್ಲ ಸರ್ವರಿಗೆಲ್ಲ ಸೌಮ್ಯಲು ನಮ್ಮನ್ನ ಶ್ರೀನಿವಾಸ್ ಯೂನಿವರ್ಸಿಟಿ ಶ್ರೀನಿವಾಸ್ ಕಾಲೇಜ್ ಪಾಂಡೇಶ್ವರಡ್ ನಮ್ಮನ್ನ ఆయన ಲಿಬ್ಬಿ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ದ ಪ್ರೊಪ್ರೈಟರ್ ಡಾಕ್ಟರ್ ರಾಜಾ KG ಒಂಜಿ ಕಾರ್ಯಕ್ರಮನೇ ಮಲ್ತೊಂದುಲ್ಲೆರ್ ಸಂಗೀತ ಸ್ಪರ್ಧೆ ಈ ಕಾರ್ಯಕ್ರಮ ಇದು ಒಂದು ಫೈನಲ್ ಅವಾರ್ಡ್ ಸೆರೆಮನಿ ಗ್ರ್ಯಾಂಡ್ ಫಿನಾಲೆ ಆಫ್ ಅವರ ಅರ್ನ ಸಂಗೀತ ಸ್ಪರ್ಧೆದ ಕಾರ್ಯಕ್ರಮ ಆರೊಂಜಿ ಭಾಳ ಪೊರ್ಲದ ಒಂಜಿ ಸಿನಿಮಾ ಮಲ್ಪೊಡೊಂದು ಪ್ಲಾನ್ ಮಲ್ದೇರ್ ಸೊ ಆ ಸಿನಿಮಾದ ಡೈರೆಕ್ಟರ್ S ಚರಣ್ ಕೂಡ ನಮ್ಮನೊಟ್ಟುಡುಲ್ಲೇರ್ ಮುಲ್ಲು ಅರೆಗೆ ಕೂಡ ಯಾನ ಸ್ವಾಗತ ಮಲ್ತೊಂದುಲ್ಲ ಅದು ಜನಕ್ಕೆ ಬತ್ತು ದೇವರ ದರ್ಶನ ಮಲ್ಪರ ಆಪುಜಿಯಿಂದ ಒಂಜಿ ಅನೌನ್ಸ್ ಮಲ್ತಿತ್ತೇರು ಅಂಚನೆ ಎಂಕಲ್ನ ಡಾಕ್ಟರ್ ರಾಜ್ ಬೊಕ್ಕ ಲಿಬ್ಬಿ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ದಾಗಲು ಕೂಡ ಎಂಕಲ್ನ ಸ್ಟೂಡೆಂಟ್ಲೆಗೆ ಒಂಜಿ ಎಂಚಿನ ಅನೌನ್ಸ್ ಮಲ್ತೇರು ಪಂಡ ಪೂರ ಜನ ಇಲ್ಲಡ್ ಕುಲ್ಲೋದು V4 ದ ಡೈರೆಕ್ಟ್ ಚಾನಲ್ಡ್ ಎಂಕಲ್ನ ಸಂಗೀತ ಕಾರ್ಯಕ್ರಮನಿ ತೂಲೆ ಸೊ ದ್ಯಾಟ್ ಈಗ ಇಲ್ಲಡೆ ಕುದ್ದು ಈ ಕಾರ್ಯಕ್ರಮನ ಎಂಜಾಯ್ ಮಲ್ಪೋಲಿ ಬಂದು ಅನೌನ್ಸ್ ಮಲ್ದಿತ್ತೇರು ಹನ್ನೆರಡದವ್ರ ಎಂಕಲ್ ಸ್ಟೂಡೆಂಟ್ಸ್ ನೀ ಮುಲ್ಲಿಜ್ಜೇರು ಅಗಲ್ ಪೂರ ಆಗಲ್ಲ ಇಲ್ಲಡೆ V4 ಟಿವಿನಿ ತುವಂದುಳ್ಳೇರಿನಿ ಹನ್ನೆರಡದವರ ನಿಗಲಗೀತ ಎಂಕಲ್ನ ಸ್ವಲ್ಪ ಜನ ಮುಲ್ಲಿಪ್ಪುನಗಲೆಗೆ ಒಂಜಿ ಭಾಳ ಸಂತೋಷ ಅಂದಾಗ ಹೆಚ್ಚು ಗಲಾಟೆ ಇಪ್ಪಂದ್ರೆ ಈ ಕಾರ್ಯಕ್ರಮ ಕಾಂಪಿಟೇಷನ್ ಭಾಗವಹಿಸೋರ ಅವೊಂದುಂಡು ಸೊ ಶ್ರೀನಿವಾಸ್ ಕಾಲೇಜ್ ಶ್ರೀನಿವಾಸ್ ಯೂನಿವರ್ಸಿಟಿದ ಪರವಾದ ಯಾನ್ ಈ ಟೀಮ್ಗೆ ಶುಭ ಕೋರೊಂದುಲ್ಲ
ಮತ್ತೆ ಬೊಕ್ಕ ಸುಮಾರು 20 ಪಾರ್ಟಿಸಿಪೆಂಟ್ಸ್ ಇನಿ ಮುಲ್ಲುಲ್ಲೇರ್ ಅಗಲು ಬ್ಯಾತ ಬ್ಯಾತ ಕಾಂಪಿಟಿಷನ್ ಫಸ್ಟ್ ಸೆಕೆಂಡ್ ಪ್ರೈಸ್ ದೆತ್ತೊಂದು ಇನಿ ಫೈನಲ್ ಫಿನಾಲೆಗೆ ಬೈದೇರ್ ಅಗಲೆಗ್ಲ ಕೂಡ ಎಂಕಲ್ನ ಶ್ರೀನಿವಾಸ್ ಯೂನಿವರ್ಸಿಟಿದ ಲೆಕ್ಕಡ್ ಬೊಕ್ಕ ಮುಲ್ಲಿಪ್ಪು ನಗಲ್ನ ಪರವಾದ ಸರ್ವೇರ್ನ ಪರವಾದ ಯಾನ ಶುಭ ಗೈವ ಸೊ all the best for a very competent and here winning is not the criteria, your performance is criteria. Even if a competent who failed to get first prize may get opportunity in cinema for singing. So ಎಲ್ರಿಗೂ ಕೂಡ ಸಿನಿಮಾದಲ್ಲಿ ಪದ್ಯ ಹೇಳುವಂಥ ಅವಕಾಶ ಬರುವ ಚಾನ್ಸ್ ಉಂಟು. ಯಾಕೆಂದರೆ ಸಿನಿಮಾದಲ್ಲಿ ಒಂದೇ ಪದ್ಯ ಇರುವುದಲ್ಲ, ಅಲ್ಲಿ ಸುಮಾರು ಪದ್ಯಗಳಿರ್ತವೆ. 20 ಪದ್ಯ ಇರುವ ಚಾನ್ಸ್ ಉಂಟು. ಆ ಎಲ್ಲ 20 ಪಾರ್ಟಿಸಿಪೆಂಟ್ಸಿಗೂ ಕೂಡ ಪದ್ಯ ಹೇಳುವಂಥ ಆಪರ್ಚುನಿಟಿ ಬರುವ ಚಾನ್ಸ್ ಉಂಟು. ಆದ್ದರಿಂದ ಆಲ್ ಆರ್ ವಿನ್ನರ್ಸ್ ಟುಡೇ ಆ್ಯಂಡ್ ಅಗೈನ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಆ್ಯಂಡ್ ಐ ವಿಶ್ ಆಲ್ ದಿ ಬೆಸ್ಟ್ ಫಾರ್ ದಿಸ್ ಪ್ಲಾನೆಡ್ ಮೂವಿ, ತುಳು ಮೂವಿ. ಸೊ ಒನ್ಸ್ ಅಗೈನ್ ಆಲ್ ದಿ ಬೆಸ್ಟ್ ಫಾರ್ ತುಳು ರ್ಯಾಪ್. Thanks. Thank you, sir. And next, ನಮ್ಮನೊಟ್ಟಿಗೆ ಶ್ರೀಚರಣ್ ಡೈರೆಕ್ಟರ್ ಕನ್ನಡ ಮೂವಿದ ನೀರೇ ಡೈರೆಕ್ಟರ್ ಕನ್ನಡ ಮೂವಿದಾರು ಅರೆಡ ಪಾತ್ರೆಡು ಬಂದು ಕೇನೋದಿಲ್ಲ. ಹಲೋ, ಎಲ್ಲರಿಗೂ ನಮಸ್ಕಾರ. ಥ್ಯಾಂಕ್ ಯು ರಾಜಾ ಸರ್, ನನ್ನನ್ನು ಇನ್ವೈಟ್ ಮಾಡಿದ್ದಕ್ಕೆ ಈ ಇವೆಂಟ್ಗೆ. ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್, ಆಲ್ ಕಂಟೆನ್ಸೆಸ್ ಬಿ ರ್ಯಾಪ್. ಥ್ಯಾಂಕ್ ಯು. ಆ್ಯಂಡ್ ನೆಕ್ಸ್ಟ್ ಈ ಕಾರ್ಯಕ್ರಮದ ರೂವಾರಿ ಆ್ಯಂಡ್ ನಮ್ಮನೊಟ್ಟಿಗುಳ್ಳೇರು ಡಾಕ್ಟರ್ ರಾಜಾ ಕೆಜಿ ಉಳ್ಳೇರು, ಪ್ರೊಪರೇಟರ್ ಆಫ್ ಲೇಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ದವರು ಆರು ಈ ಕಾರ್ಯಕ್ರಮದ ಬಗ್ಗೆ ಎರಡು ಪಾತ್ರಕ್ಕೇನೋದಿಲ್ಲ. Good afternoon. I will speak in English today. See, first of all, I would like to thank our supporters. Dr. Priya Saital sir is very close to me and very dear to me also. Thank you for giving your campus wholeheartedly. We really appreciate your services, sir. Thanks a lot. And thanks for Srinivas University. Next, I thank our media partners, V4, for making this event big. I know this event is successful only through social media. And social media platforms, especially V4 Live, YouTube live channels. And afterwards, once we pick these events, we host it on all social media platforms. So that is the success. We are not looking at only at around 400 people sitting here. I would like this program to reach throughout Mangalore, Dakshin Kannada, Bombay and Dubai. Dubai in the sense Gulf. That is the target we have. So with that sense, we are trying to market this event. So initially I didn't have much idea about this Tulu rap. So when I started this Libe Entertainment Network, I thought this rap may be a good concept in Tulunad, because Tulunad is only concentrating on this cultural, like you have your Kulivesha or maybe Yakshagana. So there was youth which was modern and which was untapped. So with that idea I started, and then I got an idea of doing a Tulu rap competition. That was very challenging for me because I didn't know what is Tulu rap itself. So, but slowly when we entered this event, the event got a lot of scope, and then people appreciated our effort. Lot of rappers we got, and all the let me tell you, the talent which I saw in these rappers is excellent. I saw the audition here only, and yesterday we started the Tulu rap cipher in our office. The talent we have here is excellent, and we have to market this talent, and we are planning to do very big. And as the MC told, we are starting a Tulu movie that we launched today, and the winner of this event, the best rapper, will get direct entry and direct chance to sing in Tulu movie. And we are also planning a group song also from this, because there are excellent singers here. So that is the plan we have. So I thank all the media partners and online partners and the host, Srinivas College, and our two coordinators here. They have done wonderfully well, Akshay and Mr. Kirtesh. So I thank everybody. All the best for the participants. This is not the end today. This is not final. This is the beginning. Somebody explained yesterday in that internet somewhere I saw. We will start Tulu rap revolution in Tulunad. So all the best for all of you.
Thank you, sir, for the initiative. And ನಮ್ಮನೊಟ್ಟಿಗೂ ಈ ಟೀಮ್ ದ ಕೋಆರ್ಡಿನೇಟರ್ ಅಗಲೇಗ್ಲ ಜೋರಾಯಿನ ತಾಟಿ ಬರಡ್ದೆ ಪಂಡ ಒಂಜಿ ಸುಗಮ್ ಕಾರ್ಕಳ ಬೊಕ್ಕ ಕೀರ್ತೇಶ್ ಕುಕ್ಕುಂದೂರ್ ಈಗಲೇಗ ಮಾತೆಲ್ಲ ಗೊತ್ತಿಪ್ಪ ಅಂಚನೆ ತುಳು ಮೂವಿಡ್ ಆಕ್ಟ್ ಮಾಡ್ತಂದುಲ್ಲೇರ್ ಅಂಚನೆ ಸುಗಮ್ ನಮ್ಮನ ಅಪ್ಕಮಿಂಗ್ ನಿಶಾಚಾರ ಕನ್ನಡ ಮೂವಿಡ್ಲ ಆಕ್ಟ್ ಮಾಡ್ತಂದ್ಲೇರ್ ಲೀಡ್ ರೋಲ್ ಮಾಡ್ತಂದುಲ್ಲೇರ್ ಅಂಚನೆ ಕೀರ್ತೇಶ್ ಇಂಚ ಬತ್ತಿನ ಗೋಲ್ಮಾಲ್ ಆದಿಪ್ಪು ಅತ್ತಂಡ ನಮ್ಮನ ಕನ್ನಡ ಮೂವಿ ಅಂಚನೆ ನೆಕ್ಸ್ಟ್ ಅಪ್ಕಮಿಂಗ್ ನೀರೆ ಸ್ಕೈ ಐಟ್ ಮಾತೆಲ್ಲ ಆಕ್ಟ್ ಮಾಡ್ತಂದ್ಲೇರ್ ಜೋರಾಯಿನ ತಾಟಿ ಬರಡ್ದೆ ಪಂಡ ಪೊರ್ಲ ಗಂಟದ ಲೇಸನ್ ಒಂಜಿ ಉಂಡು ಮಲ್ದೇರು ನೆಕ್ಸ್ಟ್ ಇತ್ತ ಬತ್ನಾಗ ಮಾತೆರೆಗ್ಲ ಒಂಜಿ ನಮ್ಮ ಒಂಜಿ ನೆನಪುದ ಕಾಣಿಕೆ ಕೊರೊಡ್ಗೆ ದಯಪಂಡ ಅವು ನಮ್ಮನ ಆದ್ಯ ಕರ್ತವ್ಯ ಅಂಚದ ಬತ್ತಿನಾಗಲೇ ಮಾತೆರೆಗ್ಲ ಬೀನೆರ್ಗ ಒಂಜಿ ನೆನಪುದ ಕಾಣಿಕೆ ಅದು ಮೊಮೆಂಟ್ ಅನ್ನು ಕೊರಡ್ ಪಂದ್ಕೇನೊಂದುಲ್ಲ ಈ ಒಂಜಿ ಪ್ಲೇಸ್ ನಮಗೆ ಕೊಡ್ದು ಕಾರ್ಯಕ್ರಮ ಮಲ್ಪರ ಅನುಕೂಲ ನೆಂಚಿತ್ನ ಡಾಕ್ಟರ್ ಐತಲ್ ಸರ್ಗ್ ರಾಜ್ ಸರ್ ಮೇರೆ ಒಂಜಿ ಮೊಮೆಂಟ್ ಅನ್ನು ಕೊಡ್ದು ಗೌರವಿಸೋಡ್ ಪಂದ್ಕೇನೊಂದುಲ್ಲ ಥ್ಯಾಂಕ್ ಯು ಫಾರ್ ದ ಆಪರ್ಚುನಿಟಿ ಅಂಡ್ ಥ್ಯಾಂಕ್ ಯು ಫಾರ್ ದ ಪ್ಲೇಸ್ ಸರ್ ಅಂಡ್ ನೆಕ್ಸ್ಟ್ ನಮ್ಮನೊಟ್ಟಿಗೆ ಪುನರ್ ನೀರೇ ಕನ್ನಡ ಮೂವಿದ ಡೈರೆಕ್ಟರ್ ಆಯ್ನ ಶ್ರೀಚರಣ್ ಅರೆಗ್ಲ ಒಂಜಿ ಮೂಮೆಂಟ್ ಕೊಡ್ದು ಗೌರವಿಸ್ನಲ್ಲ ಥ್ಯಾಂಕ್ ಯು ಫಾರ್ ದ ಓಕೆ ಥ್ಯಾಂಕ್ ಯು ನನ್ನ ನೆಕ್ಸ್ಟ್ ಪೊರ್ತು ಹಾಳು ಮಲ್ಪಂದ ಡೈರೆಕ್ಟರ್ ರ್ಯಾಪ್ ಶೋ ಆಪುಂಡು ಐಡ್ ದುಂಬು ರ್ಯಾಪ್ ಶೋ ಆಡ್ದು ಮುಂಜಿ ಉಂಡು ದಯಪಂಡ ರ್ಯಾಪ್ ಶೋ ಮಲ್ಪಡ ಅಂದೊಂದು ಕಾಂಪಿಟೇಷನ್ ಫಿನಾಲೆ ಆವೊಂದುಂಡು ಫಿನಾಲೆ ಆವಡಂಡ ನಮಕ್ ಮಾತಿಲ್ಲ ಜಡ್ಜಸ್ ಬೋರ್ಡ್ ಅಂಡ ಜಡ್ಜಸ್ ಲೆಪ್ಪೋಡು ಸೊ ಐ ಕಾಲ್ ಅವಿನಾಶ್ ಪೂಜಾರಿ ಅಂಡ್ MZ on the stage, please. Rappers. Sound yavu joraina taati bole. Judges nagul banadile joraina taati. Yes. Avinash Pujari and MZ on the stage, please. Yes, formal ad patir ante nigalena enna patirede welcome altundile. Welcome to the show and itanegulu onji red line inal onji ಕಾರ್ಯಕ್ರಮ ಬಗ್ಗೆ onji red line patirli. ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಐತೆ ನಮ್ಮ ಈ ತುಳುನಾಡುಡ್ಲ ಒಂಜಿ ಹಿಪ್ ಹಾಪ್ ದ ಒಂಜಿ ವೈಬ್ ಬರೋಂದುಂಡು ಯಾಲ ಏನೊಂದಿತ್ತೆ ಶೇ ಪೂರ ಕಡೆ ಹಿಪ್ ಹಾಪ್ ದ ವೈಬ್ ಆವೊಂದುಂಡು ರ್ಯಾಪ್ ಆವೊಂದುಂಡು ನಮ್ಮ ಪಂಡ ಈ ತುಳುನಾಡು ದಾಗಿಜ್ಜಿ ಅಂಚದ ಉಪ್ಪನಾಗ ಎಂಕಲ ಒಂಜಿ ದುಂಬುತ್ಲ ಒಂಜಿ ಇತ್ತನ್ ಪ್ಯಾಷನ್ ಮನ್ಪೋಡು ಅಂಚೆ ಇಂಚಾನ್ ಸೊ ಸೇಮ್ ಟೈಮ್ ಏನ ಪಂಡ ಬ್ಯಾಂಕ್ ಮಸ್ತ್ ಫ್ರೆಂಡ್ಸ್ ನಕ್ಲು ಉಲ್ಲೆ ಲೈಕ್ ಮಾರ್ಟಿನ್ ಹಿಪ್ ಹಾಪ್ ಕನ್ನಡಿಗರು ಅಕ್ಲ ಟೀಮ್ ಉಂಡು ಸೊ ಅಕ್ಕ ಟೀಮ್ ಹತ್ರ ಗೊತ್ತ ನಮ್ಮ ಊರು ಆಲ್ರೆಡಿ ಒಂಜಿ ರ್ಯಾಪರ್ ಉಲ್ಲೇರ್ ಬಂದು MZ ಬಂದು ಸೊ ಯಾನ್ ಅರ್ನಲ್ ವೀಡಿಯೋ ಮಸ್ತ್ ಏಟನ್ ಬಟ್ ಹಿಂಗೆ ಗೊತ್ತಿತ್ತು ಪಂಡ ಹಿಂಗೆ ರೀಸೆಂಟ್ ಆದ ಪಂಡ ಹಿಂಗೆ ಒಂಜಿ ಕಾಲ್ ಬತ್ತಂಡು ನಮ್ಮ ಅಕ್ಷಯನ ಒಂದು ರ್ಯಾಪ್ ಈವೆಂಟ್ ಉಂಡು ಯಾನು ಹೆಂಗೆ ಗೊತ್ತಾಂಡು ಮೇ ಬಿ ಏನಂದ್ರೆ ರ್ಯಾಪ್ಗೆ ತೊಂದಿಲ್ಲ ಕಾಂಪಿಟೇಷನ್ ಈಗ ಜಡ್ಜಸ್ ಪಂಡ ರ್ಯಾಪ್ ಕಾಂಪಿಟೇಷನ್ ಅಂದ್ರೆ 10 ಜನ ಇತ್ತೆ ಉಲ್ಲೇರು ಪಂಡ ಇತ್ತೆ ವೈಬ್ ಉಂಡು ನಮ್ಮ ಕುಡ್ಲಾಡು ಬರೋದುಂಡು ಸೊ ಇತ್ತೆ ನಮ್ಮ ತುಳುನಾಡ್ದಾಗ್ಲು ಪೂರೆಟ್ಲ ಪ್ರೂವ್ ಅಂತದ ನಮ್ಮ ಕಲ್ಚರಲ್ ಆದು ಪಡು ಒವ್ವೇ ಫೀಲ್ಡ್ ಉಡ್ಪಡಕ್ಲು ಕುಡ್ಲದಾಗ್ಲ ಪುದರ್ ಉಂಡೆ ಇನ್ನಿತ್ತೆ ರೈಟ್ ಟೈಮ್ ಪೂರೆಗ್ಲ ಪ್ರೂವ್ ಮನ್ಪೆ ನಮ್ಮ ರ್ಯಾಪ್ ಉಡ್ಲ ಉಲ್ಲ ಬಂದು ಸೊ ಮಸ್ತ್ ಖುಷಿ ಆವೊಂದು ಹೆಂಗೆ ಕೊಂಚ ಪಂಡ ಯಾನ್ ಪನ್ಪುಜಿ ಯಾನ್ ಮೊಕ್ಲೇನು ಜಡ್ಜಿ ಮನ್ಪುನಾತ್ ಮಲ್ಲ ಜನ ಅಂದ ಪನ್ಪುಜಿ ಅಂದಕ್ಕೆ ಪಂಡ ಯಾನ್ ತುಯ್ಯ ಕರ್ದಿ ಬಂದೊಂದಿಲ್ಲ ಏನಾರ್ದು ಎಡ್ಡೆನ ಇಲ್ಲೇರ ಅಂದ್ ಬನೋಲಿ ಯಾನ್ ಕಂಪೇರ್ ಮಾತೊಂದು ಬಟ್ ಹಿಂಗೆ ಮಸ್ತ್ ಖುಷಿ ಆವೊಂದು ನಮ್ಮ ತುಳುನಾಡು ಪಂಡ ರ್ಯಾಪ್ದೊಂಜಿ ವೈಬ್ ಬರೋದು ಅದ ಮಸ್ತ್ ಖುಷಿ ಆವೊಂದು ಹೆಂಗೆ ಆಲ್ ದ ವೆರಿ ಬೆಸ್ಟ್ ಮಾತಾಡಕ್ಲ ಪುಡದ್ ಬಾಡ್ಲಿ ರೆಡ್ ಲೈನಾ ಓ ಓಕೆ ಯಾನೊಂಜಿ ಮೂವಿಗೆ ಬಂದಿತ್ತೆ ಮಸ್ತ್ ದುಂಬ ಆಕ್ಚುಲಿ ಲಗೋರಿ ಬಂದ ಜೋಕುಲ್ ಗೊಬ್ಬುನ ಒಂಜಿಂದೇನು ಆಯ್ನೊಂಜಿ ಬಂದೆ ಬಲಗೊಬ್ಬುಗ ನಮ್ಮ ಲಾಗೋರಿ ಮಾತ ಬಲೆ ಬರಿ ಸರಿ ಒರಿ ಒರಿ ರಾಮು ದೀನು ಸೋನು ಜಾನು ಎಂಗೊ ತುಣ್ಣಿಗ್ಲು ಬಾರಿ ಜೋರು ಸ್ಕೂಲು ನೆರಡ ಇಲ್ಲಡು ಪೆರಡ ಪತ್ತುನ ಬ್ಯಾರ ನಮಕ್ ಬೋರ್ಚಿ ಬೋರ್ಚಿ ಬಾಯಿ ಮುಚ್ಚೊಂದು ಪಾರು ಬಲೆ ಒರಿ ಒರಿಯಾದು ಲಾಗೊಂದ್ ಬಲೆ ಬೇಗ ಬಲೆ ಪಾರು ಬಲೆ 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 ಬೇಗ ಬಲೆ ಸ್ಕೂಲು ನಮಕ್ ಬಯ್ಯ ಮುಟ್ಟ ನಮಗೊಬ್ಬುಗ ಯಾರು ರಾತ್ರಿ ಮುಟ್ಟ ಕೋರಿ ಬೋರಿ ಲಾರಿಯ ಬರಡು ನಮಗೊಬ್ಬುನ ಗೊಬ್ಬೊಂದುಪ್ಪುಗ ಓಡೆ ಮುಟ್ಟ ಬಚ್ಚುನ ಮುಟ್ಟ ಅಂದತ ಅವಾಗ ಪೂರ ಜೋಗುಲ್ ಬಂದ್ಬೋನ್ ಅಂದು ಅಂದು ಅಂದತ ಒಂದು ಮಸ್ತ್ ಓಲ್ಡ್ ಆಕ್ಚುಲಿ ಒಂದು ದುಮ್ಮದ ಮೂವಿಗೆ ಬಂತೀನಿ ಒಂದು 2000 ಐ ಥಿಂಕ್ 13 ಎಸ್ ಥ್ಯಾಂಕ್ ಯು ಬೊಕ್ಕೂರಿ ನಮ್ಮನೊಟ್ಟಿಗೆ ಪುನರ್ MZ ನಮ್ಮ ನೋಡ್ದಾಗಲೇ ಎಸ್ ಅರೆಲ್ಲ ವೆಲ್ಕಮ್ ಮಾಡ್ತೊಂದಲ್ಲ ಫಸ್ಟ್ ಆಫ್ ಆಲ್ ಇತ್ತೆ ಒಂಜಿ ಫ್ಲವರ್ ಕೊಡ್ದಾಗಲೇನು ಫಾರ್ಮಲಿ ವೆಲ್ಕಮ್ ಮಲ್ಪಡೊಂದು ರಾಜು ಸರ್ಡಕ್ಕೆ ಏನೊಂದುಲ್ಲ by flower giving flower to the judges to welcome the show. Yes, all to MZ. Myself MZ from Mangalore. I born in Udupi. So yan Tulu, Byari, Kannada ಕೆಲವು ರ್ಯಾಪ್ ಸಾಂಗ್ ಮಲ್ತದ ಅಪ್ಲೋಡ್ ಮಲ್ತೆ
ಸೊ ಒಂದು ಒಂಜಿ ಎನ್ನ ಡ್ರೀಮ್ ಆದಿತ್ತು ನಮ್ಮ ಮ್ಯಾಂಗ್ಳೂರ್ ಹಿಪ್ ಹಾಪ್ಗೆ ನಮ್ಮ ಕುಡ್ಲಡ್ ಒಂಜಿ ಸಪೋರ್ಟ್ ತಿಕ್ಕೊಡು ಬಂದು ಬಟ್ ಎನ್ನ ಒಂಜಿ ಮಲ್ಲ ಸೆಲ್ಯೂಟ್ ಕೊರ್ಪೆ ನಮ್ಮ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ದಯಪಂಡ ಎನ್ನಂದಿನ ಬೇಲೆ ಅಕಲ್ ಮಲ್ತು ತೋಜಾಯರು. ಸೊ ಇತ್ತೆ ಬಾಲಿವುಡ್ ಸಿಂಗಿಂಗ್ ಕಾಂಪಿಟಿಷನ್, ಡ್ಯಾನ್ಸ್ ಕಾಂಪಿಟಿಷನ್, DJ ಐಕ್ ಮಾತ ಫುಲ್ ಟರ್ನ್ಔಟ್ ಇಪ್ಪುಂಡು ಜನಕುಲ್. ಸೊ ಆಕಲ್ ರಿಸ್ಕ್ ದೆಪ್ಪ ಅಂದೆ ಪ್ರೋಗ್ರಾಮ್ ಮಾತ ಮಲ್ಪೇರು. ಬಟ್ ನಮ್ಮ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ದಕಲ್ ಮಲ್ಲ ರಿಸ್ಕ್ ದೆತ್ತೊಂದು ನಮ್ಮಂಚಿನ ಕೆಲವು ಮಸ್ತ್ ಟ್ಯಾಲೆಂಟ್ಸ್ ಉಲ್ಲ ಮುಲ್ಪ ರ್ಯಾಪ್ ಫೀಲ್ಡ್. ಸೊ ಅಕಲ್ನ ಸಪೋರ್ಟ್ಗಾದ ಆರು ಎದುರು ಬತ್ತಾರ ಬಂದಾಗ ಯಾನ್ ಎಂಕಲ್ನ ಮಾತ ರ್ಯಾಪರ್ಸ್ನ ಪರವಾದ ಪನ್ನೊಂದಿಲ್ಲ ಲೀಬೆ ನೆಟ್ವರ್ಕ್ಸ್ಗೆ. ಸೊ ಈರು ಎಂಕಲ್ ನೊಟ್ಟಿಗೆ ಇಪ್ಪು ಮುಟ್ಟತ್ತು ಈರು ಇತ್ತುಜಿನಲ್ಲ ನಮ್ಮ ಯಾಪಲ ಈರ್ನ ಈ ಒಂಜಿ ನಮ್ಮ ಪ್ಲಾಟ್ಫಾರ್ಮ್ ಮಲ್ತು ಕೊರ್ತಿನೇಕ್ ಆಭಾರಿ ಆದಿಪ್ಪ ನಮ್ಮ ಮಾತು. ಆ್ಯಂಡ್ ಜಡ್ಜಸ್ ಬಂದು ನಮ್ಮ ಪುದರ್ಗ್ ಮಾತ್ರ ಓಕೆ ಆ್ಯಕ್ಚುಲಿ ಜಡ್ಜಸ್ ನಗಲ್ ಮುಲ್ಪ ಇತ್ತನ ಆಡಿಯನ್ಸ್ ನಕಲ್ ಮಾತ. ಸೊ ನಮ್ಮ ರ್ಯಾಪರ್ಸ್ ನಕಲ್ ಮಾತ ನಿಕಲ್ ನೋಟ್ ಕನೆಕ್ಟ್ ಮಲ್ಪೇರು. ಸೊ ಅಂಚನೆ ನಿಕಲ್ನ ರ್ಯಾಪರ್ಸ್ ನೋಟ್ ಕನೆಕ್ಟ್ ಆಪರ್ ಅವು ಆಟೋಮೆಟಿಕ್ಲಿ ನಿಕಲ್ ಗೊತ್ತಾಪುಂಡು ಸ್ಟಾರ್ಟ್ ಅನ್ನಾಗ. ಸೊ ನಿಕಲ್ನ ಒಂಜಿ ಕನೆಕ್ಷನ್ ಉಂಡತ್ತೆ ಅವಲ ನಮ್ಮ ಜಡ್ಜ್ಮೆಂಟ್ಗೆ ಒಂಜಿ ಪಾಠ ಆದಿಪ್ಪುಂಡು. ಧನ್ಯವಾದ. ಓಕೆ ಯಾನು 2014 ಎಲೆಕ್ಷನ್ಗೆ ಉಂತೊಡೊಂದಿತ್ತೆ ಅವರು ದುಂಬುಲ ಎಲೆಕ್ಷನ್ಗೆ ಉಂತೊಡೊಂದಿತ್ತೆ ಸ್ಟೇಜ್ ದಿಕ್ಕೊಂದಿತ್ತೆ ಪಾತೇರು. ಸೊ ಎಂಕ್ ಮುಲ್ಪೊಂಜಿ ಸ್ಟೇಜ್ ದಿಕ್ಕಂಡು ಏನಂಚ ಎನ್ನ ಒಂಜಿ ಎಲೆಕ್ಷನ್ದ ಭಾಷಣ ಮಲ್ಪೊಡು ಬಂದುಲ್ಲೆ ಏರ್ಲ ಬೇಜಾರ್ ಮಲ್ ಬರಬಲ್ಲಿ ಎನ್ನ ಓಟ್ದ ಚಿನ್ನಲ ಅನ್ಪನ್ನೊಂದುಲ್ಲೆ ಚಿನ್ನದ ತಿಂಕ್ ಮಲ್ತಜಿ ನೆಕ್ಸ್ಟ್ ಟೈಮ್ ಮಲ್ಪೆ ಒಂಜಿ ಓಟ್ ಒಂಜಿ ಕೋರೋಡು ಮಾತಾಡ್ ಸೇರ್ದು. ಸೊ ಒಂದೊಂಜಿ ಸರ್ಪ್ರೈಸ್ ಆದಿತ್ತು ಓಟ್ ಕೊರ್ಪಾರತೆ ಕನ್ನಡ ಮಲ್ತಿನ ಒಂಜಿ ರ್ಯಾಪ್ ಮತ್ತಿನ ಓಟ್ ಕೊಡಿ ಬಂದು ಆಯ್ತು ಒಂಜಿ 4 ಲೈನ್ ಪಂತೆ. ಯೋ ಮೈಕ್ ಚೆಕ್ ಕೇಳ್ರೋರೆ ಮೈಕ್ ಚೆಕ್ ಕೇಳ್ರೋಜೆ ಬಲಿ ಹಣವಿಲ್ಲ ಮೈ ಮುರಿಯೋಕೆ ದೇವ್ರಾಣೆಗೂ ಆಗ್ತಿಲ್ಲ ಕೆಲಸನ ಮಾಡಕ್ಕೆ ಮನಸ್ಸಿಲ್ಲ ಮತದಾರರಿದ್ದಾರೆ ಭಯ ಪಡಬೇಕಾಗಿಲ್ಲ ಹೊಸತೊಂದು ಬಿಸಿನೆಸ್ ಪ್ಲಾನು ಮನಸ್ಸಿನೊಳಗೆ ಐಡಿಯಾ ಚುಗುರೊಡೆದಿದೆ ಸಮಯನ ವ್ಯರ್ಥನ ಮಾಡದೆ ತಕಳ್ಳಿ ಸಾಮಿನ ಹೃದಯನ ತೆರೆದಿದೆ ಮೊದಲಿಗೆ ಪದ ಬಳಿಕೆ ಆಮೇಲೆ ನೋಡಿ ನಾಮಪತ್ರ ಸಲ್ಲಿಕೆ ಯಾರಿಗಿದೆ ತಿಳುವಳಿಕೆ ಎಜುಕೇಶನ್ ಬೇಕಾಗಿಲ್ಲ ಮಂತ್ರಿಗಳಿಗೆ ಅಧಿಕಾರ ಪಡ್ಕೊಳ್ಳೋಕೆ ಯಾವ ಹಂತಕ್ಕೂ ರೆಡಿ ಮಗ ಮಾರ್ಕೊಳ್ಳೋಕೆ ಕೋಟಿ ಸುರ್ಸೋಕೆ ರೆಡಿ ಜನ ಬೇಕೀಗ ಬರೆ ಹಣ ಬನ್ನಿ ಸಾರ್ ವ್ಯವಹಾರ ಕುದುರಿಸೋಕೆ ನೋಡಿ ಬ್ರೋ ತುಂಬಾ ಸೆಕೆ ಎಸಿ ರೂಮ್ ಬೇಕು ನಂಗೆ ಮಲ್ಕೊಳ್ಳೋಕೆ ನಂಗೆ ಕ್ಷೇತ್ರನ ನೋಡ್ಕೊಳ್ಳೋಕೆ 5-6 ಕಾರ್ ಬೇಕು ನಂಗೆ ಓಡ್ಕೊಳ್ಳೋಕೆ ಬೆಂಗಳೂರಲ್ಲಿ ಬೇಕು ನಂಗೆ 2 ಎಕರೆ ಭೂಮಿಯಲ್ಲಿ ಇರಬೇಕು ನೋಡಿ ದೊಡ್ಡ ಬಂಗಲ್ಲಿ ದೊಡ್ಡದಾದ ನಾಯಿಗಳು 5-6 ಕ್ಯಾಮರಾ ವಾಚ್ಮ್ಯಾನ್ ಗೇಟ್ ಬಳಿ ನಿಂತ್ಕೊಳ್ಳೋಕೆ ನನ್ನ ಹೆಂಡತಿ ಹೆಸರಲ್ಲಿ ಆಸ್ತಿ ಮಾಡಕ್ಕೆ ಮಕ್ಕಳನ್ನು ಹೊರ ದೇಶಕ್ಕೆ ಕಳ್ಸೋದಿಕ್ಕೆ ಲಂಡನ್ ನ್ಯೂಯಾರ್ಕ್ ಪ್ಯಾರಿಸ್ ಜಪಾನ್ ಎಲ್ಲ ಕಡೆ ಸರ್ಕಾರಿ ಖರ್ಚಿನಲ್ಲಿ ಸುತ್ತಿ ಬರೋಕೆ ನೋಡಿ ಪ್ಲೀಸ್ ಬರಬೇಡಿ ಮನೆ ಬಳಿಗೆ ನಂಗೆ ಟೈಮ್ ಇಲ್ಲ ಅಹವಾಲು ಓದೋದಿಕ್ಕೆ 5 ವರ್ಷ ನನ್ ಬಿಡಿ ಹೆಸರನ್ನೇ ಮರ್ತ್ ಬಿಡಿ ಮತ್ತೆ ನಾನ್ ಬರ್ತೀನಿ ಓಟ್ ಕೇಳಕ್ಕೆ ಓಟ್ ಕೊಡಿ ಓಟ್ ಕೊಡಿ ಓಟ್ ಕೊಡಿ ಓಟ್ ಕೊಡಿ ಓಟ್ ಕೊಡಿ ಎಲ್ಲ ಬಂದು ಓಟ್ ಕೊಡಿ ಮಾರ್ಕೊಳ್ಳಿ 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 ನಿಮ್ಮನ್ನು ನೀವೇ ಮಾರ್ಕೊಳ್ಳಿ. ಧನ್ಯವಾದ. ಎಸ್ ಥ್ಯಾಂಕ್ ಯು ಜೋರೈನ ತಾಟಿ ಬರಡಿ ಇರುವೆರೆಗ್ಲ ಮಸ್ತ್ ಟ್ಯಾಲೆಂಟೆಡ್ ಜಡ್ಜಸ್. ಸೊ ಥ್ಯಾಂಕ್ ಯು, ಹ್ಯಾವ್ ಎ ನೈಸ್ ಡೇ. ಥ್ಯಾಂಕ್ ಯು. ಎಸ್ ನನ್ನ ಡೈರೆಕ್ಟ್ಲಿ ಸ್ಟಾರ್ಟ್ ಮಾಡ್ಬೇಕ. ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ಪ್ರೆಸೆಂಟ್ಸ್ ತುಳುನಾಡ್ಸ್ ಬಿಗ್ಗೆಸ್ಟ್ entertainment event Tulu Rap 2020 in association with Srinivas College Mangalore, media partner V4 and online partner Online Suri. So let's start the event. Ready Larata? So contestants name Prithviraj, Little Guru, Sudhir Shetty, Dikshit Kulal, Mayan, AMH 19, Harry, Arav Bandari, Swapnil Shetty, Bharat Pujari, Dikshit J Shetty, Suman Suvarna. Iteta nane erla miss atina Pudar. Okay, final list. So let's start the event. Joraina Tati Barka. Excuse me. Change. It is a small changes. Contestant number 1 Prithviraj
2 Little Guru, 3 Sudhir Shetty, 4 Dikshit Kulal, 5 Mayan, 6 AMH 19, 7 Harry, 8 Arav Bandari, 9 Swapnil Shetty, 10 Bharat Pujari, 11 Dikshit J Shetty, 12 Sumant Suvarna. I repeat, 1 Prithviraj, 2 Little Guru, 3 Sudhir Shetty, 4 Dikshit Kulal, 5 Mayan, 6 AMH 19, 7 Harry, 8 Arav Bhandari, 9 Swapnil Shetty, 10 Bharat Pujari, 11 Dikshit J Shetty, 12 Sumant Suvarna. Tulu Rap 2020, the grand finale, the first participant, Prithviraj on the stage, please. Jora and authority welcome Prithviraj on the stage, please. Hello, check. Mic check. Hello Prithviraj. Hello, Welcome to the ನಮ್ಮ ತುಳು ರ್ಯಾಪ್ 2020 ಗ್ರ್ಯಾಂಡ್ ಫಿನಾಲೆ. thank you. ಸೊ ಇರು ಒಲ್ತುರ್ದು ಇರ್ನ ಬಗ್ಗೆ ಒಂಚೂರು ನಾನು ಆಕ್ಚುಲಿ ಕುಡ್ಲಡೆ ಪುಟ್ಟು ದಿನ ಕಾಲೇಜ್ ಪೂರ ಪೋತಿನ ಕುಡ್ಲಡೆ. ಓಕೆ. ಅಂಡ್ ಐತೆ ಬೇಲೆ ಮಲ್ಪನ್ ಮಾತ್ರ ಬ್ಯಾಂಗ್ಳೂರು. ಸೊ ಇರು ಶೋಕ ಅದು ಬ್ಯಾಂಗ್ಳೂರು ದಿನಮಟ ಬೈದಿ ಅಂತೆ. ಸೊ ಮುರಾನಿ ನಮ್ಮ ಆಡಿಷನ್ ಗ್ಲ ಇರು ಅಲ್ತಿರ್ದ ಮೂರ್ಸಲಿ ಆಂಡಿತ್ತೆ. ಓಕೆ, ಹ್ಯಾಟ್ಸ್ ಆಫ್ ಟು ಯು ಫಾರ್ ಯುವರ್ ಡೆಡಿಕೇಶನ್. ಸೊ ಇರ್ನ ಇತ್ತೆ ರ್ಯಾಪ್ ಮಲ್ತೊಂದುಲ್ಲ ಇರ್ತೆ ತುಳುಟು. ಸೊ ಟಾಪಿಕ್ ಎಂಚಿನ ಸೆಲೆಕ್ಟ್ ಮಾಡ್ದೆ ಎನ್ನ ಟಾಪಿಕ್ ಈ ಸಲಿ ಕಾಲೇಜ್ ಪಂಡ ಇತ್ತೆ 10th ಹಿಡ್ದು PUC ಬೊಕ್ಕ PUC ಹಿಡ್ದು ಡಿಗ್ರಿ ಪೋನಾಗ ಎಂಕ್ಲೆಗೆ ಎಂಚ ಫೀಲ್ ಆಪುಂಡು ದಾದಾಪುರ ಎಂಕ್ಲೆಗೆ ಆಪುಂಡು ಪಂಡ ನಾಟ್ ಇನ್ ಡೆಪ್, ಜಸ್ಟ್ ಮಿತ್ತಿಡ್ದು ಜಸ್ಟ್ ಚಿಲ್ ಔಟ್ ಅದು ನಥಿಂಗ್ ಸೀರಿಯಸ್ ಅಂಡ್ ನಥಿಂಗ್ ಜೋಕ್. ಓಕೆ, ಆಲ್ ದ ಬೆಸ್ಟ್. ಇಲ್ಲ ಶೋ ಕೊಡುತ್ತೆ ಚಿಲ್ಲ ಆತು ಖುಷಿ ಆಗೊಂಡು ಕೈನ ರ್ಯಾಪ್ ಶುರು ಮಾಡ್ಲಿ ನಮಗೆ ಇಂಕ್ ಚೂರು ಎಕ್ಸೈಟೆಡ್ ಆಗೋದಿಲ್ಲ ಇರಕೇನ್ರೆ ಅದಲ್ಲ ಆತಿಜಿ ಶುರು ಮಾಡ್ತೆ 2 ತಿಂಗಳ ಅಂಡ ಆತೆ. ಸೊ ಚಿಂತೆಜಿ ಲೆಟ್ಸ್ ಗೋ. ಲೇಟ್ ಆಂಡಲ್ಲ ಲೇಟೆಸ್ಟ್ ಆದ್ ಮಾಡ್ಕೊಡಿ ಇರುತ್ತೆ. ಥ್ಯಾಂಕ್ ಯು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಚೆಕ್. ಪೊಸತ ನಮಗ್ ಪೂರ ಪೊಸತ ಕಾಲೇಜ್ ಪೂರ ಪೊಸತ ನಮ್ಮ ಕಾಲೇಜ್ಗೆ ಪೊಸತ ನಮಗ್ ಪೂರ ಕಾಲೇಜ್ ಪೂರ ನಮ್ಮ ಕಾಲೇಜ್ಗೆ ಪೊಸತ ಪೊಸತ. The friends, the bike, the bag, the brand new shoe. ನೋಟ ಕೂಟ ಆಟ ಪಾಠ ಭಾಷೆ ಆರ್ಟ್ಸ್ ಕಾಮರ್ಸ್ ಸೈನ್ಸ್ ಈ ಯೌಲ ದೆತನು ಆರ್ಟ್ಸ್ ದೆತನ ಅವಳು ಕಾಮರ್ಸ್ ದೆತನ ಮೂಲು ಸೈನ್ಸ್ ದೆತ್ತಂಡ ಈ ಓಲೋ ಒಪ್ಪುವ பொண்ணுಗೆ ಪಿಯರ್ಗೆ ಕ್ಲಾಸ್ ಮಾಸ್ ಬಂಕ್ಗೆ ಮುಗ್ಧ ತೀರ್ಥ ಮೀಸೆಗೆ ಮೋನೆ ಪೂರ ಗಡ್ಡಗೆ ಪೊಸತ ಒಂದು ಪೂರ ನಮಕ್ ಪೊಸತ ಒಂದು ಪೂರ ನಮಕ್. ದಿ ಗ್ಯಾಂಗ್ ದಿ ಪೆಟ್ ಕಾಂಪ್ರೊಮೀಟಿಂಗ್ ಫೇಲ್ ಅಂಡ ಪೊಲೀಸ್ ಅಣ್ಣೆ ಬೀಟಿಂಗ್ ಎಂಗ್ಲು ಪೂರ ಬಲಿಪಿಂಗ್ ಡೇಟಿಂಗ್ ಚಾಟಿಂಗ್ ನೈಟ್ ಪೂರ ಪುಂಡಿ ಬೇಯ್ ಪಾಯಿಂಗ್ ఆయన పార్టీ ఉమెన పార్టీ డైలీ ఎంకల్న పార్టీ నమ్మ పూర ಒಂಜೆ ಪಾರ್ಟಿ ಓಟ್ ಪಾಡೊಲಿಗೆ ಲೈಸೆನ್ಸ್ ತಿಗುಂಡುಗೆ ಜೋಕುಲಕ ಮಲ್ಪೆರಿಜ್ಜಿ ಜೋಕುಲಕ ಗೊಬ್ಬೆರಿಜ್ಜಿ ಮಲ್ಲ ಆತಗೆ ನಮ್ಮ ಮಲ್ಲ ಆತಗೆ. ಕಾಲೇಜ್ ಬೊಕ್ಕ ಡಿಗ್ರಿ ಬೊಕ್ಕ ಬೇಲೆ ಬೊಕ್ಕ ಮದಿಮೆ ಬೊಕ್ಕ ಬಾಲೆಗೆ. ಓ ಬಾಯ್ ಯಹ ತೋ ಸಬ್ ಕುಚ್ ನಯಾ ಹೈ ಬಾಯ್. ಪೋಪು ನಮ್ಮ ಕಾಲೇಜಿಗೆ ತಿಗುಂಡು
ತೆಕೊಂಡು ಪಂದ ತೆಕೊಂಡು ಪಂದ ಫಸ್ಟ್ ಪ್ರೈಸ್ ಫಸ್ಟ್ ರ್ಯಾಂಕ್ ಫಸ್ಟ್ ಲವ್ ಪಂದ ತೆಕೊಂಡು ಪಂದ ಓ ದೇವರೇ ಚೂರು ಹೆಲ್ಪ್ ಮಲ್ಪರ ಜವನೆಗೆ ಚೂರು ಹೆಲ್ಪ್ ಮಲ್ಪರ ಎನ್ನ ಒಂಜಿ ರಿಕ್ವೆಸ್ಟ್ ಪಾಸ್ ಮಲ್ಪರ ಜೋಶು ಡುಲ್ಲೆಯಾನ್ ಚೂರು ಹೋಶ್ ಕೊರ್ಲೆ ಟೈಮ್ ಟೇಬಲ್ ಮಲ್ಪೆರಿಂಗ್ ಟೈಮ್ ಕೊರ್ಲೆ ಎಂಕಲ್ನ ಟೈಮ್ಗೆ ಒಂದು ಎಂಕಲ್ನ ಟೈಮ್ಗೆ ಜವನಿಗೆ ಚೂರು ಹೆಲ್ಪ್ ಮಲ್ಪ್ಲೆ ಟೈಮ್ನ ಚೂರು ಉಂತಲೆ ಟೈಮ್ನ ಚೂರು ಉಂತಲೆ ಟೈಮ್ನ ಚೂರು ಉಂತಲೆ ಕಾಂಡೆ ಪೂರ ಓದುವ ಬಯ್ಯ ಚೂರು ಗೊಬ್ಬುವ ರಾತ್ರಿ ಚೂರು ಫೋನ್ ತುಯರೆ ಟೈಮ್ ಕೊರ್ಲೆ ಎಂಕ್ಲೆಗೆ ಟೈಮ್ ಕೊರ್ಲೆ ಟೈಮ್ ಕೊರ್ಲೆ ತೆಕೊಂಡು ಪಂದ ಪೋಪು ನಮ್ಮ ಕಾಲೇಜಿಗೆ ತೆಕೊಂಡು ಪಂದ ಪೊಸತ ನಮಕ್ ಪೂರ ಪೊಸತ ಕಾಲೇಜ್ ಪೂರ ಪೊಸತ ಪೊಸತ ತೆಕೊಂಡು ಪಂದ ಪೋಪು ನಮ್ಮ ಕಾಲೇಜಿಗೆ ತೆಕೊಂಡು ಪಂದ That's all. Thank you. ಎಸ್ ಥ್ಯಾಂಕ್ ಯು ಜೋರಾಯಿನ ತಾಟಿ ಬಡ್ಲೆ ಫಸ್ಟ್ ಪಾರ್ಟಿಸಿಪೆಂಟ್ ಪೃಥ್ವಿರಾಜ್ ಮೇರೆಗ್ ನಮಕ್ ಮಾತೆರ್ಲ ಒಂದು ಹಾರ್ಟ್ ಕನೆಕ್ಟ್ ಆಪುಂಡು ದಯಪಂಡ ನಮನ ಭಾಷೆಡ್ ಒಂಜಿ ಪಾತೆರ್ನ ಭಾಷೆಡ್ ಒಂಜಿ ಐಕೊಂಜಿ ಹಿಪ್ ಹಾಪ್ ಕೊಡ್ದೊಂಜಿ ಲೈಕ್ ರ್ಯಾಪ್ ಮಲ್ಪು ಮನಕಿ ನಾವು ನಮಕ್ ಮಾತ್ರ ಕನೆಕ್ಟ್ ಆಪುಂಡು ಅವಲ ಒಂಜಿ ಕಾಲೇಜ್ ದ ಬಗ್ಗೆ ಪಂಡೆ ನಮನ ಕಾಲೇಜ್ ಡೇಸ್ ದ ಬಗ್ಗೆ ಒಂಜಿ ಲೈಕ್ ಮಲ್ತು ಪಂಡೆ ಜೋರಾಯಿನ ತಾಟಿ ಕುಡರ ಬುಟ್ಗ ಪೃಥ್ವಿರಾಜ್ ಮೇರೆಗ್ ಅಂಡ್ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಲೇಟ್ಲ ಗುರು ಆನ್ ಸ್ಟೇಜ್ ಪ್ಲೀಸ್ ಜೋರಾಯಿನ ತಾಟಿ ಎದ್ದುಕೊನುಗ ಲೇಟ್ಲ ಗುರು ಆನ್ ಸ್ಟೇಜ್ ಪ್ಲೀಸ್ ಚೆಕ್ ಇರ್ನ ಫುಲ್ ನೇಮ್ ಅಕ್ಷಯ್ ಐತೆ ಆಕರ್ಷ್ ಆರ್ ಶೆಟ್ಟಿ ಆಕಾಶ್ ಆರ್ ಶೆಟ್ಟಿ ಸೊ ಈರ್ ಲಿಲ್ ಗುರು ಪಂದು ಪುದರ್ದಿವರೆ ಕಾರಣ ಇಂಚಿನ ಪಂಡ ನಾನು ಗುರು ಇಲ್ಲಲ್ಲೇ ತೊಂತಾರೆ ಓಕೆ ಬೊಕ ಲೀಲ್ವೇನ ಮಗ ಮಲ್ಲ ಫ್ಯಾನ್ ಲಿಲ್ವೆನ್ನ ಫ್ಯಾನಾ ಓಕೆ ಸೊ ಈರ್ ಯಾಪರ್ದಿಂಚಿ ಒಂದು ಹಿಪ್ ಹಾಪ್ ರ್ಯಾಪ್ ದ ಮರ್ಲು ಇರೆಗ್ ಎಂಕಲ್ನ ಲೆಕ್ಕನೆ ಬೈದಿಂಡಿ ಇರೆಗ್ಲ ಅವು ಒಂಜಿ ಟೈಮ್ ಡೋರ ಕಾರ್ಡ್ ಪೋಣ ಒಂದು ಇಂಗ್ಲೀಷ್ ಸಾಂಗ್ ಏನಿತ್ತು ಶಾಗಿನ ಓಕೆ ಅಂಚ ಅವು ಮ್ಯೂಸಿಕ್ ಒಂಚೂರು ಲೈಕ್ ಆನಿಂಗ್ ಒಂಚೂರು ಡಿಫ್ರೆಂಟ್ ಇತ್ತು ಓ ಏಂಜಲ ಶಾಗಿನ ಏಂಜಲ್ ಸಾಂಗ ವಾಸನ್ ಮೀ ಇಟ್ ವಾಸ್ ಮೀ ಓಕೆ ಸೊ ಇರ್ನ ಇತ್ತ ತುಳು ರ್ಯಾಪ್ಡ್ ಇರ್ ಓ ಥೀಮ್ಡ್ ಓ ಟಾಪಿಕ್ ದ ಮಿತ್ ಮಲ್ತೊಂದುಲ್ಲರ್ ಪಂಡ ಅಂದು ಇಂಗ್ಲೀಷ್ ಸಾಂಗ್ಸ್ ಪೂರ ಪಾನಂತೆ ರ್ಯಾಪ್ ಓಕೆ ಲಿಲ್ವೇನ ಪೂರ ಮಸ್ತ್ ಪಾನಂತೀರಿ ದಾದ ಪನ್ ಪಾರ್ಥ ಪುಜಿ ಮಾರ ಇಂಚಿನ ರ್ಯಾಪರಿ ರ್ಯಾಪರ್ ಚಾಕ್ಲೇಟ್ ರ್ಯಾಪರ್ ಅಂಚ ಇತ್ತಲ ಅವೇ ಪಾನೊಂದುಲ್ಲರ ಕೆಲವೇ ಪಾನ ಸೊ ಯಾನ ಐಕ್ ಪಕ್ಕ ಇಂಗ್ಲೀಷ್ ಬರ್ದು ತುಳುಕು ಬರ್ಕಾನ್ ಐಡಿಯಾ ಬರ್ತೀನಿ ಸೊ ಅಕ್ಲೆಗ್ ಒಂಜಿ ಪನ್ಪುಲಗ ಓಕೆ ಆಲ್ ದಿ ಬೆಸ್ಟ್ Yeah, this is Lil Guru, man. Not a rapper. Yeah. Ken, what I can because the Ken in the E rice, yeah. Eller rice where yan, und den Baredila. Bega not la panic, none of man, pera, and uppan just the time, Pari telkonditta enna English rap, ere garta apuno pande wa baset. Nika artajira malleji hebbettige ella ee nalli puwa enna rap song and Hindi English ಭಾಷೆಡ್ ಅವನೇ ಪಾನೊಂದಿತ್ತೆ ಬೋಲ ಎಲ್ಲ ಪಾಟಿಡ್ 5 ಪಕ್ಕ ಆಲೋಚನೆ ಮಂತೆ 5 ನಿಮಿಷ ಕುಲ್ಲುದು ರ್ಯಾಪ್ ಸಾಂಗ್ ಮನ್ಪಡು ನಮ್ಮ ತುಳು ಭಾಷೆಡ್ ಪಾರಿ ಪಾನೊಂದಿತ್ತ ಎನರ್ದು ಓಲ ಆ ಒಂದು ರ್ಯಾಪ್ ಬಂದ ಟೈಮ್ ವೇಸ್ಟ್ ಮಂತೊಂದುಲ್ಲಂದು ಪರವಾಸೆ ಉಂಡು ಯಾನಿ ಎನ್ನ ಕಾಡು ಉಂಟಂದು ಈ ಉಪ್ಪ ನಿನ್ನ ದನಿನ ಕಾರು ಒತ್ತೊಂದು ಬಲೊಂದುಂದಲೆ ಆ ಲೀಲ್ ಗುರು ಬರೊಂದುಲ್ಲಯ್ಯ ಲೀಲ್ ಗುರು ತುಳು ರ್ಯಾಪ್ ಸಾಂಗ್ ಬರೋದುಲ್ಲಯ್ಯ ಲೀಲ್ ಗುರು ಬರೋದುಲ್ಲಯ್ಯ ಲೀಲ್ ಗುರು ತುಳು ರ್ಯಾಪ್ ಸಾಂಗ್ ನನ್ನ ಸುರು ತುಳು ರ್ಯಾಪ್ ಸಾಂಗ್
ಮಕ್ಕರ್ ಮಲ್ತಿನ ಈ ತೂಲ ಉಲ್ಲ ಏತ್ ಮಿತ್ ಬಂಗ ಸಾಧನೆ ಮಲ್ತಿಂಡ ಎನ್ನ ತಾರೆ ನಿಕ್ಕತಿರ್ದು ಮಕ್ಕರ್ ಮಲ್ತಿನ ಜೀವನಾಡ ಮಲ್ತು ಪೈ ಬರ್ಕತ್ ಸುರ್ಕು ತೂಲೈ ಮಲ್ತಿನ ಸಂಪತ್ಯ ನಲ್ಲ ಚವಣ ನಲ್ಲ ಪೋಯ ರೊಂಡು ಎಂಕ ಮಿತ್ ಎಂಕ ತಾಂಡನ ನಿನ್ನ ಕೈಕರ್ ವೈತು ಪಾಡ ಮಿತ್ತತಿರ್ದು ಐದು ಬಕ್ಕ ನಿಕ್ಕಿ ಎಂಕ ಅವು ಎಲ್ಲ ಪೆಟ್ಟು ಐದು ಕೆಂದು ಅಂದು ಕೆಟ್ಟು ಎಂಕ ಟೈಮ್ ಇಜ್ಜಿ ನ ಕೊರೆಪಣಗೆ ಟೈಮ್ ಇಜ್ಜಿ ಎನ್ನ ಸ್ಟೈಲ್ ತೂದು ಆತ ನಿಕ್ ಬಾರಿ ನಂಜಿ ಎಂಗೆ ಟೈಮ್ ಇಜ್ಜಿ ನ ಕೊರೆಪಣಗೆ ಟೈಮ್ ಇಜ್ಜಿ ಕೊರೆಪಡಾನ ನಿಕ್ ಯಾರು ರುಂಡು ಮಸ್ತ್ ನಾಯಿ ಬರೊಂದುಲ್ಲಯ ಲೀಲ್ ಗುರು ಬರೊಂದುಲ್ಲಯ ಲೀಲ್ ಗುರು ತುಳು ರ್ಯಾಪ್ ಸಾಂಗ್ ನನ ಸುರು ತುಳು ರ್ಯಾಪ್ ಸಾಂಗ್ ನನ ಸುರು ಬರೊಂದುಲ್ಲಯ ತುಳು ರ್ಯಾಪ್ ಸಾಂಗ್ ನನ ಸುರು ತುಳು ರ್ಯಾಪ್ ಸಾಂಗ್ ನನ ಸುರು Thank you. ಎಸ್ ಥ್ಯಾಂಕ್ ಯು ಜೋರೈನ ತಾಟಿ ಪಟ್ಲೆ ಕುಡೋರ ಈತ್ ಜನಕ್ ಒಂಜಿ ವೇದಿಕೆ ತಿಕ್ಕೊಂದುಂಡು ಪನ್ಕಿನ ಆಯ್ಕೆ ಕಾರಣ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ಜೋರೈನ ತಾಟಿ ಅಗಲೆ ಕುಡೋರ ಪೊಟ್ಟುಗ ಆಯ್ತ ಒಟ್ಟುಗು ನಮಕ್ ಈ ಒಂಜಿ ಕಲ್ಪನೆ ಐತ ಒಂಜಿ ಎಜುಕೇಶನ್ ದೊಟ್ಟುಗ್ಲ ಒಂಜಿ ಟ್ಯಾಲೆಂಟ್ ಗುರಿತೊಂದುಲ್ಲೇರ್ ಪಂಡ ಆಯ್ಕೆ ಕುಡೊಂಜಿ ಕಾರಣ ಶ್ರೀನಿವಾಸ್ ಕಾಲೇಜ್ ಅಗಲೆ ಕುಡೊಂಜಿ ತಾಟಿ ಬೋಟುಗ ಮಾತೆರೆಗ್ಲ ಕುಡೋರ ತಾಟಿ ಬೋಟು ದೈಟ್ ತೊಟ್ಟುಗು ನನ್ನ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಸುಧೀರ್ ಶೆಟ್ಟಿ ಆನ್ ದ ಸ್ಟೇಜ್ ಪ್ಲೀಸ್ ಜೋರೈನ ತಾಟಿ ಬೋಟುಗಾರಿಗ್ಲ ಚೆಕ್ ನಮಸ್ತೆ ಸುಧೀರ್ ಹಾಯ್ ಎಂಜಲ್ಲರು ಹುಷಾರಿಲ್ಲ ಈರೇನ್ ಚಲ್ಲರ್ ಯಾನ್ಲ ಹುಷಾರಿಲ್ಲ ಪಲ್ಲೆ ದಾದಕ್ಕೆ ಏನೊಂದಿಲ್ಲ ರೀ ದಾದಾ ಪಂಡ ಎಂಕಲ್ ವೆರಿ ಮಚ್ ಬಿಗಿನರ್ ಇನ್ ತುಳು ರ್ಯಾಪ್ ಅಂಚ ಎಂಕಲ ದೋಸ್ ನಾಕಿ ಪುರ ಎಂಕಲ್ ಮಕ್ಕ ಮಂಪೆನ್ ಎಂಕಲ್ ತುಳು ರ್ಯಾಪ್ ದಾದಾ ಬನ್ನೊಂದುಲ್ಲಾರ್ ಪಂದ್ ಸೊ ಅಕ್ಲೆ ದಾದಾನ ಪನಕ ಬಂದ ಒಂಜಿ ಅಕ್ಲೆಗೆ ದೋಸ್ಪಾಲೆ ಬೂಡದ ಬಾಡ್ಲೆ ಸೇಜಿನಿಲಿ ಯಾ ಥ್ಯಾಂಕ್ಸ್ ಯೋ ಚೆಕ್ ಯೋ ಚೆಕ್ 1K Tulu Underground rapper. Yo, check. Thanks for Libe Entertainment giving the opportunity. Sabe? Let's step padandulla. Hip hop nelandu. Tulu pan pinadu dullai. Tulu nik dekkondu. Step padandulla hip hop nelandulla. Tulu pan pinadu dullai. Tulu nik dekkondulla. Ikeenundulla pandu yandala kochondu nikkadu enna bai yandala muchondu. Olula enche ulla keenundulla banganaga. Ya ulla enche ulla keenundulla banganaga. ಈ ಸಾರಿ ಪನೊಂದಿದ್ದ ಪೂಜನ ನುದುಸಲ ಮೊನೆ ತು ಪೂಜನ ಈ ತುಲನ ರೋಡ್ ಬಲ ಬುಡು ನಿನ್ನ ಸೆಂಟಿಮೆಂಟಲ್ ಆಯರಿಜಿ ಎಂಕ ಮೆಂಟಲ್ ಕೋರೆ ರೆಂಡು ನಿಕ್ಕನಲ್ಲ ಟೆನ್ಷನ್ ಕೊಟ್ಟಲ್ ಈ ಮಲ್ಲ ಮಲ ಮಲ ಈ ಮಲ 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 ಈ ಮಲ ಮಲ ಈ ಮಲ ಮಲ ಈ ಮಲ್ಲ ನಿನ್ನ ಮಲ್ಲ ಏರ್ ಪಲ್ಲ ಸೋತೆಯಾನು ನಿನ್ನ ಬಂದು ಸುರು ರಡ್ ದಮ್ಮು ಕೊರ್ಲ ಮಾಲ್ ನಿಲ್ಲ ಲಿರಿಕ್ಸ್ ನ ಸೇರು ದೊಂಜಿ ಕಟ್ಟುವರ ಈಗೋ ಪನ್ ಪಿಪ್ಪುಗೆ ಬುಡ್ದು ಮುಲ್ದು ರಟ್ಟುವರ ಪರ ಬಿ ಪರ ಬೋತೆಗೆ ಸಾಂಕೆರೆ ದಿನಕ್ಕೆ ನಿಂದು ಸೋತೆಗೆ ಬದುಕೆರೆ ಕುಡ್ಲಾಡೆ ಪುಟ್ಟುದು ಕುಡ್ಲಾಡೆ ಕಲ್ತೀನಿ ದೇವೇರು ಮರತುಂಡ ದೈವಲ್ಲಿ ಕಾಪುನಿ ಪೋಮೆ ಪುಟ್ಟುದರ ಬಲಮೆ ಬೈದನ ಮಾಮೂಲು ನಿನ್ನಡ್ದು ಸುರುಮೆ ಕೇನು ಬಚ್ಚಾಲಿ ಮುಚ್ಚಿದವರ ನಿನ್ನ ಪುಕ್ಕುಲಿ ಕುಡ್ಲಾಡಿ ನಿಮ್ಮುಟ ನಮ್ಮನೆ ಹವಲಿ Yo, poor man. Thank you. Thank you, public. Yes, thank you. This is Kudla, bro. Nama waitla kammi joraina taati badga kudara. Rap pudla nama epala dumbe ulla anchadu nama Kudla doglu waitla kammi andu kudara. Rap ta mukhantara maateregla tuondula dayapanda nama matra attanda V4 ಇಲ್ಲಾಡ್ ಕೂತುದ್ಲ ತೋಳಿ ಎಲ್ಲಂಜಿ ಬಾಂಬೆಲ ತೋಳಿ ಫಾರಿನ್ಲ ತೋಳಿ ಓಲ್ಲ ತೋಳಿ V4 ಚಾನಲ್ ಸೊ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ದೀಕ್ಷಿತ್ ಕುಲಾಲ್ ಆನ್ ದ ಸ್ಟೇಜ್ ಪ್ಲೀಸ್ ಜೋರೈನ ತಾಟಿ ಬೋಟ್ಲೆ ದೀಕ್ಷಿತ್ ಕುಲಾಲ್ ನಮಸ್ತೆ ದೀಕ್ಷಿತ್ ನಮಸ್ತೆ ಚಲರ್ ಹುಷಾರಿಲ್ಲ ಏ ಸಮಯ ರ್ಯಾಪ್ ಸ್ಟಾರ್ಟ್ ಬಂದದ್ದು आज येल तिंगोल ತಿಂಗೋಲ ದಾದಕ್ಕೆ ಏನ್ ಬಾಂದಲ್ಲ ರೀ पंड समाज इन पूरा आउंदुंडु पंड ದಾದ ಒಂದು ಸಮಾಜ फन पेतुले ಗುಡ್ ಲೆಟ್ಸ್ ಸ್ಟಾರ್ಟ್ ओके
Yeah, DXK, Mangalore Hip Hop. ನಮ್ಮ ತಮಿಳು ತೂಪ ಒಂಜಿ ವಿಷಯ ತುನಂಗ ಆಪುಂಡು ಫುಲ್ಲು ಆಸೆಯ ಬೆನ್ಪು ನಾಯಿ ಬೆನ್ನೊಂದಿಪ್ಪೆ ತಿನ್ಪು ನಾಯಿ ಧರ್ಮಕದಿ ಬಡವರು ಪತ್ತನ ದೊಂಕರ್ ಸೈ ಕಾತಿದ್ ನಾಯಿಗೆ ಫುಲ್ಲು ಜೈ ಜೈ ನನಗ ಎರಗಾಲ ಕ್ಲಿಯರ್ ಮಾತ್ರ ಫುಲ್ಲು ಪಾಶ್ ಮಂಡ್ಯ ಕಾತಿನ ದೊಂಚನ್ ಮಲ್ಪೆ ಪೇಪರ್ ಫುಲ್ಲು ಪಬ್ಲಿಷ್ಮೆಂಟ್ ದೀನಾ ದೆಬ್ಬೆರಿ ಎರಗ ಇನ್ನನ ಮಲ್ತು ಪೋಪೆ ಸರ್ಕಿ ನಕಲು ನಟ್ಟರೆ ಪೋಪೆ ಸರ್ದಾರ್ ನಕಲು ಬೆನ್ನರೆ ಪೋಪೆ ಸರ್ಕಾರ ಕನ್ ಪತ್ತಿರ ರೂಸ್ ಟಾಯ್ಲೆಟ್ ಪೋಂಡ ಅಲ್ಪರ್ಸಿ ಜಾತಿ ಭೇದ ಮಲ್ಪುರ್ಚಿ ಮನ್ಪೆ ಸಿಸಿ ಕೊರ್ದು ಬೇತೆ ಮಲ್ ಕಾರ್ ತಿನಾಗಿ ಬಿಪಿಎಲ್ ಕಾರ್ಡ್ ಬೆನ್ನಿ ತಿನಾಗಿ ಎಪಿಎಲ್ ಕಾರ್ಡ್ ನಮ್ಮ ಸರ್ಕಾರದ ಒಂದೇ ಅವಸ್ಥೆ ಏಪ ಸರಿಯಾವ ಈ ವ್ಯವಸ್ಥೆ ಇತ್ತ ದಿವಸ ಅಂತೂ ಅಬ್ಬಬ್ಬ ಪಾಡ್ವೇರ್ ಎಡಿಡಾಸ್ ನೈಗಡ್ ಶರ್ಟ್ ಉಳ್ಳದ ಚಡ್ಡಿ ಫುಲ್ ಪರ್ ಕಾರ್ಡ್ ಪೊಳ್ಳಿನ ಎದುರು ಜೆಂಟಲ್ ಮ್ಯಾನ್ ಫ್ರೆಂಡ್ಸಿನ ಎದುರು ಐರನ್ ಮ್ಯಾನ್ ಬೈಕಡ್ ಪೋಂಡ ಸೂಪರ್ ಮ್ಯಾನ್ ಮಂಡ್ಯದರಿಂದ ಮೆಂಟಲ್ ಮ್ಯಾನ್ Mangalore hip hop, Mangalore, Mangalore, Mangalore. Yeah, thank you. ವಾವ್ ಮತ್ತೆ ಕುಲ್ನಲ್ತಾನೆ ಮಾತೇನೆ ಲಕ್ಕದ ಕೈ ತಾಟಿ ಒಟ್ಟಾರೆ ಜೋರೈನ ತಾಟಿ ಬೊಟ್ಕ ದೀಕ್ಷಿತ್ ಕುಲಾಲ್ ಮೇರೆಗ್ ಎಸ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಬಾರಿ ಶೋ ಕೂಡ ಬರೋದುಂಡು ಯಾನು ಕುಡಾತಿ ಏತು ಪುದರ್ ಸಲ ಪಂಡಲ ಕಮ್ಮಿ ಆಪುಜಿ ದಯ ಪಂಡ ಐಕ್ ಕಾರಣನೇ ಆಗುಲ್ ದಯ ಪಂಡ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ಒಂದು ಈ ನೆಟ್ ಇತ್ನ ಖಾಲಿ ವಿನ್ನರ್ಸ್ ಒಂದು ವಿನ್ನರ್ಸ್ ಅತ್ತಂದೆ ಮಾತ ಟ್ಯಾಲೆಂಟ್ ಮೂಲು ಟ್ಯಾಲೆಂಟ್ ಮ್ಯಾಟರ್ಸ್ ಆಪುಂಡು ದಯಪಂಡ ನೆಟ್ ಏತ್ ಜನ ಉಳ್ಳೇರಾಗಲೇ ನೆಕ್ಸ್ಟ್ ಒಂಜಿ ತುಳು ಮೂವಿಡ್ಲ ಅವಕಾಶ ಕೊರೊಂದುಲ್ಲೇರು ಜೋರಾಯಿನ ತಾಟಿ ಆಗಲೇ ಬರೋಡು ದಯಪಂಡ ಕುಡ್ಲದ ಜವಣೆರೆಗ್ ಕುಡ್ಲದ ಟ್ಯಾಲೆಂಟ್ ಒಂಜಿ ಪಾಯಿಂಟ್ ಮಲ್ತದ ಮೊಗಲೆ ಮಾತೆರೆಗ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಕೊರೊಂದುಲ್ಲೇರು ಒಂದು ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ಪ್ರೆಸೆಂಟ್ಸ್ ತುಳು ರ್ಯಾಪ್ 2020 ದ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಮಯಾನ್. Mayan on the stage, please. Joraina Tati Bottuga, Mayan. Check. Namaste, Tulnadu Mata Javane Regla. ನಮಸ್ತೆ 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 ಹಲೋ ಮಯಾನ್ ನಮಸ್ತೆ ಬ್ರೋ ಪನ್ನೆ ನಮ್ಮ ಮುಲ್ಪ ಓಪನ್ ಗ್ರೌಂಡ್ ಉಲ್ಲ ಪಂಡ ಓಪನ್ ಪ್ಲೇಸ್ ಇದು ಆಂಡಲ ಹೀಟ್ ಜಾಸ್ತಿ ಒಂದುಂಡಿತ್ತು ಸ್ಟೇಜ್ ನಮಕ್ ಡೈರೆಕ್ಟ್ ಹಾಕೊಂದುಂಡು ಹೀಟ್ ಸೊ ಇರ್ಲ ತೂಕನದರ ಅದೇ ಬ್ರೋ ಸ್ಟೇಜ್ ಪೊತ್ತಾರೆ ತೂಕನದರ ಐತೆ ಪೊತ್ತಾರಂದೆ ವೈದಿನ್ ಬ್ರೋ ಓಕೆ ಅಪ್ಪನ ಪೊತ್ತಾಲೆ ಪೊತ್ತಾಳು ಸೊ ಇರ್ ಒಲ್ತುರ್ದು ಕುಡ್ಲಾ ಬ್ರೋ ಕುಡ್ಲಾರ್ದ ಸೊ ಇರ್ನ ಟಾಪಿಕ್ ಎಂಚಿನ ಎನ್ನ ಫ್ರೆಂಡ್ಸ್ ಒಂಜಿ ಚಿಲ್ ಮನ್ಪುಣ ಫ್ರೆಂಡ್ಸ್ ನಕಲ್ನ ಮಾತಾಡ್ಲ ಸೇರ್ದು ಒಂಜಿ ದಾದ ಮಾತ ಆಪುಣ ಹಾಕನ ಒಳ್ಳೆಯದು ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಬ್ರೋ ರೆಡಿ ಬರ್ಪರ್ दादव केन दादव केन बुला कनलकदे बंजी पोचिंजा ಒಂಜಿನಿಮಿಷ ಸಾರಿ ಯಾ ಬ್ರೋ ರೆಡಿ Check. Ken. Mayan. Pula kana lakde banji pochin jabe mukumuta par sadi matirkwe ayana dosti illada hasi parpuna nikiltuna tarapena jas friends mata mokedena parupan per ya nilla pona mummy dad nerondu per friends parupan per sama tinipan per mukumuta pardu billu korupan per illa sadi nenpiji bike pudra apuji manda mata tirkunu sattela popuji friends mata chalakal paruver ma bill kami apundu chakkuli jar andala budaya bodunde parka billinu barele helanji korka running the air la tikpura tuka dalonda bro पर नगा लाइट टू चिल बोरा नगा रेडी मिक्स बोड़ा नगा बम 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 पर नगा लाइट टू चिल बोरा नगा रेडी मिक्स बोड़ा नगा వైపోచి పరోచి ఏడలకేనొచ్చి బోడన తిక్కుచి లెత్తన బుడొచ్చి యాపోగ్ల టెన్షన్ మల్తొంది కుల్లో ఫ్రెండ్స్ మాత ఎట్టేనే దుష్మని బొచ్చి లైఫ్ డు ఛాన్స్ ಒಂಜೆ ಫಿಕ್ಸ್ ಅಲ್ಲ ಬಾಲ ಕಾಂಪಿಟೇಷನ್ ಬೊಚ್ಚಿ ಚಿಲ್ಮನ್ ಬು ಬಾಲ ಪಕ್ಕ ಯಾ ಶೂಟರ್ ರ್ಯಾಪ್ ಅಂತ ಕಿಲ್ಲರ್ ವೇಟ್ ಮನ್ ಬು ಬರ್ಪುಡು ನನ್ನ ಲಟ್ಟರ ಏರನ್ನ ಕಾಪೋಚಿ ಇಚ್ಚಿಂದು ಬೇಜ ನಿನ್ನ ಬೆಲೆ ಮನ್ಪು ನಂಬಿಕೆ ತೀಬೆ ಕಷ್ಟಲ ಸುಕ್ಕಲ ಒಂಜೆಲ್ಲ ಕೆನ್ ಮಾತೆಲ್ಲ ಚಾನ್ಸ್ ಟ್ರೈ ಮನ್ಪು ಬೇಕು ಬ್ಯೂಟಿಫುಲ್ ಪೊನ್ನುಲು ಮತ್ತೊಂದೆ ಜೋರ್ ಗೆನ್ಪುಜೆ ರವೆನ ನಮ್ಮ ಜನರು ಥಿಯೇಟರ್ ಪಾರ್ಕ್ ಕ್ಲಬ್ ಡೆ ಲಾಕ್ ಡೈಲಿ ತಿರ್ಗೋ ಬ್ರೋ ಕುಡ್ಲನೆ ರಾಕ್
Paranaga, light to chill, Boranaga, ready mix, Bodanaga, bum, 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 Paranaga, light to chill, Boranaga, ready mix, Bodanaga. Parpana, Popana, Yadurpira, Tupana, area, Kenwana, Makaparna, Itena, Ike, Ragaliji, lighted Paradu, Otasi Parna, Jaton de Korun, Erla, Erna, Ragaladi Yanich, Pira, Udubatera, Bopera, Patera, Kenochi, Board and the Malpochi, Apuna, Unta, Yapagapar, Dalechi Macha, full day stuck. ಓಡೆಲ್ಲ ಪೋಯರ ಮನಸ್ಸಿಚ್ಚಿ ಬರ್ಕ ಬಾಟ್ಲೊಂಜಿ ದಿಕ್ಕನ್ ರೆಡಿ ಮಿಕ್ಸ್ ಮನ್ಪುನಿ ಎಂಕೊಂತ ನಿಕ್ಕೊಂತ ಪರಂದೆ ಬೋ ಧರ್ಮೋಗು ಏರನ್ಲ ಪರ್ಪವೇರ ಲೆತ್ತನ ಏರನ್ಲ ಬುಡುವೇರ ಮೂಕು ಮುಟ್ಟ ಪರ್ದು ಇಲ್ಲಾಗ ಬೋಪುನ ಫೀಲಿಂಗ್ಸ್ ಬೇತ ಪರ್ಪಾರ ಮಾಯನ್ ಕೇನ್ Paranaga, light to chill, Boranaga, ready mix, Bodanaga, bum, Paranaga, light to chill, Boranaga, ready mix, Bodanaga, bum, Purpur, Mayan, Gain. Thank you. Woo. Thank you. ಎಕ್ಕಡ್ದಿಂಚ ಪನೊಂದು ಒಂದು ಪ್ರೆಸೆನ್ಸ್ ಮಲ್ಪನು ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ಬಂದು ಅಂಡ ಐತೊಟ್ಟುಗ ಅಗನ ಒಂಜಿ ಲೀಬೆ ಫ್ಯಾಷನ್ ಪಂದು ನಮಕ್ ವಿಜಯ್ ಮಾರ್ಕೆಟ್ ತೋಳಿ ನಮಕ್ ಓವೇಸ್ ಕಸ್ಟಮೈಸ್ಡ್ ಟಿ ಶರ್ಟ್ಸ್ ಯೂನಿಫಾರ್ಮ್ಸ್ ಈನ ಬೋರ್ಡ್ ಅಂಡಲ ವಿತ್ ಕ್ವಾಲಿಟಿ 100% ಕ್ವಾಲಿಟಿ ಗ್ಯಾರಂಟಿ ಕೊಡ್ದು ಆತೆ ಲಾಯ್ಕ್ಡ್ ಮ್ಯಾನುಫ್ಯಾಕ್ಚರ್ ಮಲ್ಪೆರು ಲೀಬೆ ಫ್ಯಾಷನ್ಸ್ ಉಡುಪಿ ಅಂಚನೆ ನಮ್ಮನ ದಕ್ಷಿಣ ಕನ್ನಡ ಫುಲ್ ಅಂಚನೆ ಓವರಾಲ್ ಕರ್ನಾಟಕ ಇತ್ತದು ಒಂಜಿ 6 ವರ್ಷದಿಂದ ಅಗನ ಸರ್ವಿಸ್ ಕೊರೊಂದೇವಲೇರು ವಿತ್ ಕ್ವಾಲಿಟಿ ನಮಗೆ ಮಾತ್ರ ತೂಂದಿಲ್ಲ ಒಂದು ರೌಂಡ್ ನೆಕ್ ಟಿ ಶರ್ಟ್ ಅಂಚನೆ ಸ್ಪೋರ್ಟ್ಸ್ ಜರ್ಸಿ ಅಂಚನೆ ಒಂದು ಹೂಡಿ ಅಂಚನೆ ಮೊಗುಲ್ ಪಡನೆಲ್ಲ ಕೂಡ ನಿಗುಲ್ ತೋಳಿ ಲೀಬೆ ಫ್ಯಾಷನ್ಸ್ ಒಂದು ನೆಕ್ ಮಾತಾ ಕಾರಣ ಲೀಬೆ ಫ್ಯಾಷನ್ಸ್ ಐತೊಟ್ಟಗಾಗನ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ಒಂದೇನು ತುಳುರು ಆ್ಯಪನ್ ಪ್ರೆಸೆಂಟ್ ಮಾಡ್ತಂದು ಜೋರೈನ ತಾಟಿ ಆಗಲೇ ಕುಡರ ಬೊಟ್ಟುಗದೆ ಪಂಡ ಎಕಡೆ ಜಡ್ಜ್ ಪನ್ಲಕ್ಕನೆ ಒಂದು ರಿಸ್ಕ್ಡ್ ಒಂಜಿಗೆ ತೊಂದ ಟಾಸ್ಕ್ ಬಂದೆ ಪನೊಳ್ಳಿ ಐಕ್ ಪ್ಲಾಟ್ಫಾರ್ಮೇ ಒಂದು ಸೊ ಥ್ಯಾಂಕ್ ಯು ಈಗಲೇ ಓವೇ ಕ್ವಾಲಿಟಿ ದ ಡ್ರೆಸ್ ಸೀನೆಲ್ಲ ಬೋಡಿತಂಡ ಕಾಂಟ್ಯಾಕ್ಟ್ ಲೀಬೆ ಫ್ಯಾಷನ್ಸ್ ಆನ್ ವಿಜಯ್ ಮಾರ್ಕೆಟ್ ರೋಡ್ ಓಕೆ ಥ್ಯಾಂಕ್ ಯು ಆ್ಯಂಡ್ ನೆಕ್ಸ್ಟ್ ನಮಕ್ ಮಾತೆಲ್ಲ ರ್ಯಾಪ್ ಕೇನೊಂದು ಇಲ್ಲ ರ್ಯಾಪ್ ಕೇಂದ್ರ ನಿಗುಲು ಮಾತೆಲ್ಲ ಅಂತ ತೂಂದಿಲ್ಲ ಕುರ್ಚುಡಿತ್ ನಲ್ಪನೆ ಕೈ ತಾಟಿ ಬಟ್ಟುದು ನಲ್ಪುಗ ಪನೊಂದು ಅವಂದೇ ಇಜ್ಜ ನಲ್ಪುಗ ಪಂದ ಅವಂದ ಇಜ್ಜ ಕುಡ್ಲದೋಗ್ಲಿ ಈತ್ ಮೇಲೆ ಗಟ್ಟಿ ಬಾತಲ್ಲ ಅವಂದೇ ಇಜ್ಜ ಆವಂದುಂಡತ ಅಪಗಾಂಡ ನಮ್ಮ ನಲ್ಪವರೇ ಸ್ಟೇಜ್ಗೆ ಬರೋದಿಲ್ಲ ಸೊ ವೆಲ್ಕಮ್ ಅಶ್ವಿನಿ ಅಂಡ್ ಅನು ಆನ್ ಸ್ಟೇಜ್ ಪ್ಲೀಸ್ ಜೋರಾಯಿನ ತಾಟಿ ಬೊಟ್ಲಿ ರ್ಯಾಪ್ ದೊಟ್ಟುಗು ಈ ವೇದಿಕೆ ಡ್ಯಾನ್ಸ್లో ಉಂಡು ಅವು ಪೂರ ನಿಗಲೆಗು ಒಂದನ್ನು ಪ್ರೆಸೆಂಟ್ ಮಲ್ಪನು ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ಜೋರಾಯಿನ ತಾಟಿ ಎದ್ದುಕೊನುಗ ಅಶ್ವಿನಿ ಅಂಡ್ ಅನು ಆನ್ ದ ಸ್ಟೇಜ್ ಪ್ಲೀಸ್ 이제 모든 일이 가뿐해 베를린 성공을 서로 먹어 마치 미슐랭 누구보다 빠른 걸음을 걸어내 every season 이젠지도 오래야 뒷걸음 All I wanna be is 멋진 내 멋대로 걸어 머리 어깨 무릎 다 hip
삐져나온 입 떡진 머리 난 상관없지 검은 티 삐져나온 입 떡진 머리 내가 하면 해 검은 티 삐져나온 팬티 떡진 머리 난 상관없지 검은 티 삐져나온 팬티 떡진 머리 내가 하면 해 Si el ritmo te lleva a mover la cabeza, ya empezamos como es. Mi música no discrimina a nadie, así que vamos a romper. Con lo mío todos se mueven, la fiesta la llevo en mis genes. Yo soy la reina de los nenes, mi gente no se detiene, aquí nadie se quiere ir. Soon as I walk in, boys start they talking, right as that booty sway. Lift up your people, from Texas, Puerto Rico, Islands to Mexico. ¿Y dónde está mi gente? Me fue a bouger la tête. ¿Y dónde está mi gente? Say yeah, yeah, yeah. 1, 2, 3, luego. Esquina a esquina, y ahí nos vamos. El mundo es grande, pero lo tengo en mis manos. Estoy muy duro, sí, ok, ahí vamos. Y con el tiempo nos seguimos elevando. Que seguimos rompiendo aquí. Esta fiesta no tiene fin. Botellas para arriba, sí. Mi gente no se detiene, aquí nadie ¿Y se dónde quiere está mi ir. gente? Me fue a bouger la tête. Azul, are you with me? Say yeah, yeah, yeah. 1, 2, 3, luego. Worldwide, Willie Williams, Shake Bouncing, man. Hello. Thank you, Anushree and Ashwini. And next participant, AMH 19 on the stage, please. Joraina Tatidu, Edkunga Kudara, Joraina Tatidu, AMH 19. ಚೆಕ್ ಏನುಣ್ಣದ ನಮಸ್ಕಾರ ನಮಸ್ಕಾರ ఈయన స్టైల్ ఒక సాగింగ్ ఇష్టండి ಥ್ಯಾಂಕ್ ಯು ಬಾರಿ ಶೋಕ್ ತೋಜುಂದಿಲ್ಲಾರು ಇದು ಥ್ಯಾಂಕ್ ಯು ವೆರಿ ಮಚ್ ఒక దాదాకి ಏನಂದಿಲ್ಲಾರ ನಮಕ್ ನಮ್ಮ ಕುಡ್ಲದ ವೆದರ್ ಬೆಚ್ಚಾದೆ ಸೊ ಚೂರು ಚಿಲ್ಲಾದ ಉಪ್ಪುಗ ಅಂತ ಬಂದ ನಮ್ಮ ಚಿಲ್ಲ ಇರು ತೂನಗನೆ ಚಿಲ್ಲಾದುಲ್ಲರ್ ಮಾರೈತೆ ಆರು ಮಯನ್ ಬತ್ ಪತ್ತದು ಬೋಯರು ಈರವೆನ್ ತೆಕ್ಕರ ಬೈದಿನ ಅಂಚದಾಲಿ ಅವು ಒಂದ್ ಸೈಡ್ ಪೋತೊಂದು ಉಪ್ಪು ನಾವು ಇನ್ ಸೈಡ್ ಚೂರು ಚಿಲ್ಲ ಒಂದು ಉಪ್ಪು ಓಕೆ ಅಂಚ ಸೊ ಟಾಪಿಕ್ ಚಿಲ್ದ ವಿಷಯಡೇನಾ ಆ ಚಿಲ್ಲ ವಿಷಯಡೆ ಪಂಡ ಲೈಫ್ ಆರಾಮ್ ಸುಪ್ಲೆ ದಾಯ್ ಮಂಡೆ ಬೆಚ್ಚ ಪೂರ ಮಂತ ಉಂಡ್ರೆ ಬಲ್ಲಿ ಬೇಲೆ ಉಪ್ಪುಂಡು ಪೋಪುಂಡು ಬಾರ್ಪುಂಡು ಪೂರ ಆಪುಂಡು ನಮ್ಮ ಚಿಲ್ಲಾದ ಉಪ್ಪು ಓಕೆ ತೂನಗ ನಮ್ಮ ತುಳುನಾಡದ ಆಕ್ಟರ್ ಡೈರೆಕ್ಟರ್ ರಕ್ಷಿತ್ ಶೆಟ್ಟಿಲಕ ಸೈಡ್ ತೋಜುನದ ಒಂಜಿ ಪೂತ ಮಾಲೆ ಪಾಡ್ದುಂಡ ಸೇಮ್ ಆತು ಓಕೆ ಆಲ್ ದಿ ಬೆಸ್ಟ್ ಇನ್ನ ಪರ್ಫಾರ್ಮೆನ್ಸ್ಗೆ ರ್ಯಾಪಿಡ್ ಮಸ್ತ್ ಬಗೆ ಉಂಡು ಫಾಸ್ಟ್ ಸ್ಪೀಡ್ ಮೀಡಿಯಂ ಪೂರ ಮುರಾನಿ ಒಂಜಿ ತೋಚ್ಪಾಯೆ ಇನ್ನೇ ಒಂಜಿ ತೋಚ್ಪಾವೆ ಕೆಬಿ ಕೊರ್ದು ಕೇಳಲೆ ಹಾ ಪಾಡ್ಲೆ ಮೇ ಬೀಟ್ ಪಾಡ್ಲೆ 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 ಹಾ ಕುಟ್ಲದ ಬೆದರೇ ಬೆಚ್ಚ ಕೂಡ ನಮ್ಮದಾಯ ಬೆಚ್ಚ ಅವ್ರದ ಬರ ಸರಿ ಅದ ಹಾ ಹಾ ಪಡ ನಮ ಪಡ ನಮ ಏಪಲ ಚಿಲ್ ಬ್ರೋ ನಮ ಏಪಲ ಕೂಲ್ ಬ್ರೋ ನಮ ಏಪಲ ಎಡ್ಡೆ ಬ್ರೋ ಎಡ್ಡೆ
ಬಾನಿ ಸೌತ್ ಉಡ್ದು ಈಸ್ಟ್ ವೆಸ್ಟ್ ನಾರ್ತ್ போய் ಅಕ್ಲೆ ನೀಡೆ ಲೆತ್ತಂಬಾರ್ಕ ಪೂರ ಕಡೆ போய் பிலிவேஷன் அலிப்பாது கோலி சோடா பரப்பாது ஐடியலிஸ்ட் செல்மன் பாது குல்லாது கேன் பாகா ப்ரோ ತುಳುನು ಕೇನ್ ಪಾಗ ಪೂರೆ ರೆಗ್ಲಾ ಕೇನ್ ಪಾಗ ಬ್ರೋ ತುಳುನು ಕೇನ್ ಪಾಗ ಪೂರೆ ರೆಗ್ಲಾ ಕೇನ್ ಪಾಗ ಬ್ರೋ ತುಳುನು ಕೇನ್ ಪಾಗ ಪೂರೆ ರೆಗ್ಲಾ ಕೇನ್ ಪಾಗ ಬ್ರೋ ತುಳುನು ಕೇನ್ ಪಾಗ ಪೂರೆ ರೆಗ್ಲಾ ಹಿಂಸೆ ಬೀಜವ ಕಿತ್ತೆ ಸೇರಿ ಪ್ರೀತಿ ಬೀಜ ನೆಟ್ಟು ದ್ವೇಷವನ್ನು ಸುಟ್ಟು ಆಸೆ ಪಾಸೆ ಹೆಣ್ಣು ಹೊನ್ನು ಮಣ್ಣು ಕಾಮ ಗೀಮ ಎಲ್ಲ ತೊರೆದು ಮೆಟ್ಟಿ ನಿಲ್ಲು ಹಣದ ಗುಂಗು ಕೆಲವರ ದುಡಿಮೆ ಹೊಟ್ಟೆ ಪಾಡಿಗೆ ಕಟ್ಟಲು ಮನೆಯ ಬಾಡಿಗೆ ಹಾಕಲು ಇಂಧನ ಗಾಡಿಗೆ ಮಡದಿ ಕೊಡಲು ಮಲ್ಲಿಗೆ ಮಕ್ಕಳ ಊಟ ಆಟ ಪಾಠಕ್ಕೆ ಸಂಜೆ ಕುಡಿಯೋ ಬ್ರಾಂದಿಗೆ ಹಣ ಇಲ್ಲಿ ಕೇಳಣ ಮಾಡಿದ್ದೆಲ್ಲ ಎಲ್ಲಿಗಣ ಹಣ ಇಲ್ಲಿ ಕೇಳಣ ಮಾಡಿದ್ದೆಲ್ಲ ಎಲ್ಲಿಗಣ ನೆನ್ಪರಲಿ ನಮಗೆ ಊಟ ಮಾಡೋದು ನಾವು 3 ಹೊತ್ತೆ ನೆನ್ಪರಲಿ ನಮಗೆ ಮಣ್ಣಾಗೋದು ನಾವು 3 ಅಡಿ 6 ಅಡಿಲೆ ಏನೇ ಮಾಡು ನೀನು ಏನು ಸ್ವಂತ ಅಲ್ಲ ನಿನ್ನದು ಅಷ್ಟು ಇಷ್ಟು ಎಷ್ಟೇ ಮಾಡು ಚಿತೆಯಲ್ಲಿಟ್ಟು ಸೆಡಬೇಕಷ್ಟೇ ಹೆಣದ ಬದಿಲಿ ಹಣವ ಇಟ್ಟು ಅಳಬೇಕಷ್ಟೇ ಅಷ್ಟೇ ಮುಗೀತು MH19 ಪನ್ನ ಕೆಂಡ ಪನ್ನ ಇನ್ನೊಂದು ನಮ್ಮ ಕುಡ್ಲ ಪನ್ನ MH19 ಬೇದಪುರ ಬುಡ್ಲೆ ಪನ್ನ ಚಿಲ್ಮನ್ ಪ್ಲೇ ಪೂರ ತಿಗ್ಗ ಬಾಯ್ ಎಸ್ ಜೋರೈನ ತಾಟಿ ಬೊಟ್ಟುಗ ದೀಕ್ಷಿತ್ ಕುಲಾಲ್ ಮೇರೆಗೆ ಪಕ್ಕ ಒಂದು ಕುಡ್ಲದ ಸ್ಟೈಲೆ ನಮ್ಮ ಕುಡ್ಲದ ಏನೇನ ನಮ್ಮ ಪಾತೆರ್ನ ಭಾಷೆನ ಒಂಜಿ ಕೊಂಚ ಬೀಟ್ ಪಾಡ್ದು ಆಯ್ತು ಒಟ್ಟಿಗೂ ಒಂಜಿ ಯುನಿಕ್ನೆಸ್ನು ಪ್ರೆಸೆಂಟ್ ಮಾಡ್ತೊಂದ್ಲೇರು ಮಾತಾ ರ್ಯಾಪರ್ಸ್ ಆಗಲಿ ಮಾತಾರಿಗ್ಲ ಕುಡಲ ಜೋರೈನ ತಾಟಿನ ಬೊಟ್ಟುಗ ನನ್ನ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಹ್ಯಾರಿ ಆನ್ ದ ಸ್ಟೇಜ್ ಪ್ಲೀಸ್ ಜೋರೈನ ತಾಟಿ ಬೊಟ್ಟುಗ ಹ್ಯಾರಿ Hello. Hello. Rap stage name MC Harry, ate? Yes. So irna real pudar? Harsh. Harsh. Basically, where are you? Where you're from? Brought up in Mangalore, but family background is Gujarati. Gujarat. Yeah. Okay. So you're kudla patte samand Gujarat irde? I'm here from when I was born, I was in Kolkata. Okay. After 2 months, I was shifted to Mangalore. From there, I'm in Mangalore. So I'm brought up totally. Tulu tumal tundulara? ಅಂದೆ ಟ್ರೈ ಮಲ್ತೆ ಓಕೆ ಗುಜರಾತ್ ಬರ್ತದ ಕುಡ್ಲದ ಸೇರ್ದು ನಮ್ಮ ತುಳು ಭಾಷೆ ಐಟಿ ರ್ಯಾಪ್ ಮಲ್ತೊಂದುಲ್ಲ ಮ್ಯಾಂಗ್ಳೂರ್ ಎಂಕ್ ಈತ್ ಸಪೋರ್ಟ್ ಕೊಡ್ತೀನಿ ಯಾನ್ಚೂರ್ ಪೀರಾ ಕೊರ್ಪೆ ಅಂತ ಓಕೆ ಧನ್ಯವಾದ ಅಂಡ್ ಟಾಪಿಕ್ ಎಂಚಿನ ಟಾಪಿಕ್ ಆಬ್ವಿಯಸ್ಲಿ ಮ್ಯಾಂಗ್ಳೂರ್ನ ಬಗ್ಗೆ ಮ್ಯಾಂಗ್ಳೂರ್ ಡೇ ದಾದ ಎಂಚ ಉಪ್ಪುಂಡು ವಾಟ್ ಮೇಕ್ಸ್ ಮ್ಯಾಂಗ್ಳೂರ್ ಡಿಫರೆಂಟ್ ಫ್ರಮ್ ಅದರ್ ಪ್ಲೇಸಸ್ ಓಕೆ ಬೇರೆ ಒಂದು ಕಾಂಬಾರಿ ಅಂತ ಕಾಪಣ ಅಂತ ಅದೇ ಗುಡ್ ಕಾಂಬಾರಿ ಅಂತ ಬುಡಬೆ ಗೊತ್ತನದ ಗೊತ್ತುಂಟು ಕುನಾಲ್ ಹಾ ಸೊ ಇನ್ನೊಂದು ನಾ ಅಂಚೆ ತೋಜುಂಡು ತುಕ ಬುಡಬ್ಲೆ ಥ್ಯಾಂಕ್ ಯು ಚೆಕ್ ಮ್ಯೂಸಿಕ್ ಕುಡ್ಲ ಮಂಗಳಾಪುರಂ ಮೈಕಲ ಏತ್ ಪುದರುಣ್ ತೂಗ ಯೆ ಪೋಯ್ ಬಲ ಪೋಯ್ ಯೆ ಪೋಯ್ ಎನ್ನೊಟ್ಟಿಗೆ ಬಲ ಈ ಕಾಸು ಕಮ್ಮಿ ಬೆಲೆ ಜಾಸ್ತಿ ನಮ್ಮ ಊರುದ ಜವಾನೇರು ಜವಾಬ್ದಾರಿ ಬುಡ್ದು ಮ್ಯೂಸಿಕಲಿ ದಾಯ ಮಲ್ಪೇರು ಬೇಸಿಕಲಿ ದಾಯ ಸೈಫೇರು ಟೆಕ್ನಿಕಲಿ ದಾದ ಮಲ್ಪೋಡು ಜೀವನ ಡ್ಯಾನ್ಸ್ ಮಗ ನಮ್ಮ ನಲಿಪೋಡು ಏಯ್ ಕುಡ್ಲ ಮಂಗಳಾಪುರಂ ಜೋಕುಲು ಮೂಲದ ಪೂರ ಬೇಸರಂ ಬೊಚ್ಚಿ ಡಾಮಿನೋಸ್ KFC ಯಾವ ನಮಗ ಗೋಳಿ ಬಜೇಗರಂ ಎನ್ನ ಡಿಮಾಂಡ್ ತೂಲೆ ಪೊಣ್ಣು ನಕಲ ಅಭಿಮಾನ ತೂಲೆ ಎನಂತುಲುಟು ಕೇನ್ ಬೇರೆ ಬ್ರೋ ಈ ದಾನೆ ಮೂಲು ಯಾನು ಮೂಲೆ అందుబొక దాదా పన్పుని టాలెంట్ కి మూలు వాల్యూ ఇచ్చి విశేష టాలెంట్ తికిండాల పన్ పేరు బ్రో విశేష దాలిచ్చి ఎనర్జీ ఫుల్ మూలు బల కుల్లు యాన్ మగ సోడా బోడా SRK సల్మాన్ ఖాన్ ట్రెండ్ పోండ్ మగ ఇత్తే అరవింద్ బోళార్ పాడ్లే జైకార ಟೆನ್ಷನ್ ಮಾತಾ ಬುಡ್ಲ ಪಾಡ್ಲೆ ಜೈಕಾರ ಉಂದು ನಮ್ಮ ಕುಡ್ಲ ಪಾಡ್ಲೆ ಜೈಕಾರ ಟೆನ್ಷನ್ ಮಾತಾ ಬುಡ್ಲ ಪಾಡ್ಲೆ ಜೈಕಾರ ಉಂದು ಬೇಬಿ ನಮ್ಮ ಕುಡ್ಲ ಸರಿ ಸರಿ ಎದುರು ಪೋಯ್ ಬಲ ಎನ್ನ ಲೈಫ್ ತೂಕಾನ ಏರ್ ಪನ್ನಿ ಅನ್ ಸಿಂಗಲ್ ಬಂದು ಬ್ರೋ ಎಂಗೆ ನಮ್ಮ ಇಚ್ಚೇರ ದಾದ ಬ್ರೋ ಚೆಕ್ ವಾ ರಿಯಲ್ ರ್ಯಾಪ್ ಹಿಪ್ ಹಾಪ್ ಅಂಡರ್ಗ್ರೌಂಡ್ ಹೋಯ್
ಶೇನಕತೆ ಕೆಂದು ಚನಕುಲು ತೆಲ್ದಂದಿತ್ತೇರು ರ್ಯಾಪ್ ನಿನ್ನ ಬೆಲೆ ಎತ್ತಿ ಎಂಕ ಪನಂದಿತ್ತೆ ಅಂಡಾಲ ಎಂಕೆ ನಮಿತ್ತು ನಂಬಿಕೆ ಐತುಂಡು ಆಪಗಿನ ಮಂಡೆಗೆ ಐಡೆ ಒಂಜಿ ಬತ್ತುಂಡು ಏಯ್ ಸುರುಮಲ್ದೆ ರ್ಯಾಪ್ ಹಿಂದಿ ಬಾಸಡಿ ಯಾನೋರೆ ನಲೊಂದಿದೆ ಮೂಲು ತಮಾಸಿ ಅಮರಿ ಪಂದೇರು ಮಗ ಏಪಾಲ ಬುಲ್ಪೊರ್ಚಿ ಅಮ್ಮ ಪಂಡೇರು ಮಗ ಮರ್ಯಾದಿ ದೆಪ್ಪೊಚ್ಚಿ ಏನಂತೂ ಬಗಲೊಂದಿದ್ದೇರಿ ನಿ ಮರ್ಯಾದಿ ಕೊರ್ಪೇರ್ ಲೈಕ್ ಎಮ್ ಕಾವ್ ಲೆಪೆರಿತೆ ಬ್ರೋ ಓರ ಕಾಲ್ ಮಲ್ಪ್ಯಾ ಯಾನ್ಲ ಪಂದುಡಿ ಆವಾ ಅಂತ ಹೆಂಗ್ತು ಭಾಷೆ ರಬ್ಬರ್ ಪೂಜಿ ಮರ್ಯಾದಿ ತಿಗಿ ಚಂಡ ಮರ್ಯಾದಿ ಕೊಡ್ಪೂಜಿ ಮಸ್ತ್ ಸತಿ ವಿಷ ಕೊರ ತೇರು ಜನಕುಲ್ ಮರ್ಲ ಬಂದೆಣ್ಯಾನ ಸುಲ್ಲ ಬಟ್ ಪರ್ಪೂಜಿ ಓರ ಪೋಚ್ ಚಾನಲ್ ತೂತ್ ಬಲ ಯಾನ್ ಎಲೆ ತೋ ಜಿಂಡಾಲ ಬಲ್ಲ ಜ್ವಾಲ ತಿಕ್ತವೊಮ್ಮೆ ಬೋಲ ಬಲ ಏನ ಸುದಿಗ್ ಬರೋಚಿ ಯಾಕೆ ಬಂದು ನುಲ್ಲೆ ಮರ್ಯಾದಿ ದೆಪ್ಪೊಚ್ಚಿ ಕಿರ್ಕಿರಿ ಮಲ್ಪೊಚ್ಚಿ ಹೋಗ ಓ ಕೋರಸ್ ಯಾ ಪಾಡ್ಲೆ ಜೈಕಾರ ಟೆನ್ಷನ್ ಮಾತಾ ಬುಡ್ಲ ಪಾಡ್ಲೆ ಜೈಕಾರ ಒಂದು ನಮ್ಮ ಕುಡ್ಲ ಪಾಡ್ಲೆ ಜೈಕಾರ ಟೆನ್ಷನ್ ಮಾತಾ ಬುಡ್ಲ ಪಾಡ್ಲೆ ಜೈಕಾರ ಒಂದು ನಮ್ಮ ಕುಡ್ಲ ರಿಸ್ಪೆಕ್ಟ್ ದ ಪ್ಲೇಸ್ ವೇರ್ ಯು ಕಮ್ ಫ್ರಮ್ ಒಂದು ನಮ್ಮ ಕುಡ್ಲ तो जाओगा मुंबई हिप हॉप कुडला हिप हॉप तो जाओगा पीस MC Harry ಎಸ್ ಒಂದು ನಮ್ಮ ಕುಡ್ಲ ಜ್ವರನ ತಾಟಿ ಬೊಟ್ಟುಗದ್ದಾಯ ಪಂಡ ಎನೆ ಕಡೆ ಪಲ್ಲಕ ನಮ್ಮನ ಭಾಷಾಭಿಮಾನನೇ ನಮಕೊಂಜಿ ನಮ್ಮನ ಸಂಸ್ಕೃತಿಯಿಂದ ಅವ್ರು ಗುಜರಾತ್ರದ ಬತ್ತದ ಮುಲ್ತ ತುಳು ಕಲ್ತದ ಮುಲ್ತ ಕಲ್ಚರ್ ನಾರೊಂಜಿ ರ್ಯಾಪ್ ಮಾಲ್ದೇರ್ ಪನ್ಕ ಯಾರಿಗೆ ಜೋರ ತಾಟಿ ಬಿಡ್ಕದಾಯ ಪಂಡ ಒಂದು ನಮ್ಮ ಕುಡ್ಲ ಎಸ್ ನೆಕ್ಸ್ಟ್ ಯಾನ ರ್ಯಾಪರ್ ಎತ್ತೊಂದಿಜ್ಜಿ ನಮ್ಮನ ಮಾತ ರ್ಯಾಪರ್ನಾಗ ಒಂಜಿ ರ್ಯಾಪ್ ಕೇಂದ್ರ ಅರೆಗ್ಲ ಒಂಜಿ ಸಾಂಗ್ ಪನ್ಕಂದ ಒಂದೊಂದಿಗೆ ಶ್ರೀನಿವಾಸ್ ಕಾಲೇಜ್ ಸ್ಟಾಫ್ ನಮ್ಮನೊಟ್ಟುಗುಲೇರು ಮಹೇಶ್ ಕುಡ್ಲ ಅರಿನ ಸ್ಟೇಜ್ ಎತ್ತಂದ ಜೋರಾದ ತಾಟಿ ಬೊಟ್ಟುಗದಾಯ ಪಂಡ ಅರೆಗ್ಲ ಒಂಜಿ ಉಮ್ಮಸ್ಸಿಡು ಮಾತೇನೊಟ್ಟು ಸೇರಿದು ಯಾನ ಒಂಜಿ ಸಾಂಗ್ ಪನ್ಪೆ ಅಂತ ಬರೋದ್ಲೇರು ಜೋರ ತಾಟಿ ಬೊಟ್ಲಿ ಪ್ರಾಂಗಣಡು ತುಳು ರ್ಯಾಪ್ ಅರೇಂಜ್ ಮಲ್ದಿರು ಇಟ್ಟು ಭಾಗವಹಿಸ್ಯಾರೆ ಭಾರಿ ಖುಷಿ ಆವೊಂದುಂಡು ಭಾಗವಹಿಸಿನ ಮಾತಾ ಸ್ಪರ್ಧೆಲೆಗ್ಲ ಆಲ್ ದ ಬೆಸ್ಟ್ ಪನಂದು ಅಂಚನೆ ಎಂಕು ಮೂಲ ಒಂಜಿ ಪದ್ಯ ಪನ್ಪಿನ ಅವಕಾಶ ಲಿಬೆ ಎಂಟರ್ಟೈನ್ಮೆಂಟ್ ಟೆಲಿವಿಷನ್ ದಕ್ಕಲು ಅಂಚನೆ ನಮ್ಮ ಪ್ರಾಂಶುಪಾಲರಿಗೆ ಧನ್ಯವಾದ ಪನಂದು ಒಂಜಿ ತುಳು ಪದ್ಯ ಪನಂದುಲ್ಲೆ ಎಂಕ್ ರ್ಯಾಪ್ ಗೊತ್ತುಜ್ಜಿ ಅಂಡ ಭಾರತದ ಮಹಾಮಲ್ಲ ಗಾಯಕಿ ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯಂ ಲಾಸ್ಟ್ ವೀಕ್ ಮುಲ್ ಕುಡ್ಲಾಡಿತ್ತೇರು ಆರೆ ನಮ್ಮ ಕರಾವಳಿದ ಜನಕ್ಲಿಗೆ ಮಾತ ಪಂತಿನ ಒಂಜಿ ಸೂಪರ್ ಹಿಟ್ ಎವರ್ ಗ್ರೀನ್ ತುಳು ಸಾಂಗ್ ಮೋಕೆದ ಸಿಂಗಾರಿ ನಿಖಿಲ್ನ ದುಂಬು ದಿಯರ ಪ್ರಯತ್ನ ಮಲ್ತೊಂದುಲ್ಲೆ ಮಾತಿರ್ಲ ಪ್ರೋತ್ಸಾಹ ಕೊರಡು ಬಂದು ಕೇನೊಂದಿಲ್ಲ ಮೋಕೆದ ಸಿಂಗಾರಿ ಮೋಕೆದ ಸಿಂಗಾರಿ ಉಂಟುದೆ ವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂಟುದೆ ವಯ್ಯಾರಿ ಯಾನ್ ಮೂಲೆ ಕಾತೊಂದುಲ್ಲೆ ಮಲತೆ ಪೋಪನ ಓ ಪೊಣ್ಣೆ ನಿನ್ನ ಮೋನೆ ತೂದು ತಾಯೇ ಗೋಪನ ಮೋಕೆದ ಸಿಂಗಾರಿ ಉಂಟುದೆ ವಯ್ಯಾರಿ
आज भूत रेट दीत ओडे पोपते आज मोजी अच्छ दींड तान सोकुते नाचिगेड़े मोने निन्न कंत तानते ओल तूद ओल पोप वर्गमूलदे ओल तूद ओल पोप वर्गमूलदे ओके द सिंगारी उंतुद वैयारी ಕಣ್ಣು ತೂದು ನಿನ್ನ ಪೊರ್ಲು ಪಂಪೆರೆ ಆಲ್ ಪೊನ್ನು ಏರು ಪಂದು ಎನ್ನಟಕ್ಕೆ ಮೆರೆ ಊರು ಬೂರಗೆ ನಂದುಂಡು ಕೈನು ಪಾತರೆ ಭಾಗ್ಯವಂತೆ ಒರಿಯಾನ ಮದಿಮೆ ಆವರೆ ಭಾಗ್ಯವಂತೆ ಒರಿಯಾನ ಮದಿಮೆ ಆವರೆ ಮೋಕೆದ ಸಿಂಗಾರಿ ಮುಂತುದೆ ವೈಯಾರಿ. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ಜೋರಾಯಿನ ತಾಟಿ ಪಟ್ಕೋದೆ ಅಪ್ಪನ ಪೊರ್ಲ ಗಂಟದೊಂಜಿ ಪದನ ನಮಕ್ ಪಂಡಿರ್. ಎಸ್ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಲೆತ್ತೊಂದುಲ್ಲ ಅರವ್ ಭಂಡಾರಿ ಆನ್ ಸ್ಟೇಜ್ ಪ್ಲೀಸ್. ಜೋರಾಯಿನ ತಾಟಿಡು ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ವೆಲ್ಕಮ್ ಮಲ್ಪಗ ಅರವ್ ಭಂಡಾರಿ ಆನ್ ಸ್ಟೇಜ್. ಹಲೋ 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 ಇರ್ನ ಪುದಾರೆ ಆರವ್ ಭಂಡಾರಿ. ಓಕೆ ಇರು ಒಲ್ತಿರ್ದು ಎನ್ನ ಸುಳ್ಯ ನಾನು ಮೂಲೆ ಸ್ಟಡಿ ಮಂತೊಂದು ಇತ್ತೆ ಇರು ಮುಲ್ಪೊನೇನ ಅಷ್ಟೇ ದೇರ್ಲ ಕಟ್ಟೆ. ಸೊ ಇರ್ನ ಟಾಪಿಕ್ ಎಂಚಿನ ಸೆಲೆಕ್ಟ್ ಮಾಡ್ದಾರ ಇದು ಟಾಪಿಕ್ ಪಂಡ ಮೋಕೆ ಇತ್ತರ ಕಾಲದ ಮೋಕೆ ಲವ್. ಸೊ ಯಂಗ್ಸ್ಟರ್ಸ್ ನ ಲವ್ ಎಸ್. ಓಕೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಹಲೋ ಹಲೋ Sorry. Check. Love is blind. Love is blind. Love is blind. Pandu pondu lena pirudu povochi ha. Love is blind. Love is blind. Love is blind. Pandu pondu lena pirudu povochi ha. Once upon a time, ಯಾನು ಕಾಲೇಜಿಗೆ ಪೋಂದಿತ್ತಿನ ಆ ಟೈಮ್ ಅಡ್ಡ ಕೂಜಾಲು ಬರ್ಚೊಂದಿತ್ತೆ ತೊಗಳು ಪ್ಯಾಂಟನ್ನು ಪಾಡೊಂದಿತ್ತೆ ಮೂಜಿ ನಾಮಾನು ಒಯ್ತೊಂದಿತ್ತೆ ಅರೆ ಫ್ರಂಟ್ ದ ಬೆಂಚಿಡ್ ಕುಲ್ಲೊಂದಿತ್ತೆ ಅಲ್ಲಿ ಬತ್ತಾಲು ಎನ್ನ ಎದುರುಗು ಮರ್ಲಾದು ಪೋಯಿ ಎಲ್ಲ ಪೊರ್ಲೂಗು. Love is blind. Love is blind. Love is blind. పందు పొండులైన పిరడు పోవచ్చి హా. Love is blind. Love is blind. Love is blind. పందు పొండులైన పిరడు పోవచ్చి హా. నెక్స్ట్ డే మంత్ యాలిగ్ ಪ್ರಪೋಸ್ ಎನ್ನ ಕೈಟಿತ್ತುಂಡು ಒಂಜಿ ರೆಡ್ ರೋಸ್ ಎನ್ನುಟ್ಟಿಗೆ ಇತ್ತಿನ ರೋಸನ್ನು ದಿತ್ತುಂಡಾಲು ಎಂಕ್ಲಿನ ಮೋಕೆಗೆ ಓಕೆ ಪಂಡಾಲು ಆನಿ ಬೈಯಾಗ ಎಂಕ್ ಮಸ್ತ್ ಖುಷಿಟ್ಟೆ ಕಾಲ್ ಮಲ್ತೆ ಆಲ್ ಫುಲ್ ಬಿಸಿ ಕತ್ತಲೆ ಒಂಜಿ ಗಂಟೆ ಮುಟ ಆನ್ಲೈನ್ ಇಡೆ ದಾದ ಮಂತೊಂದುಲ್ಲಲ್ ಪಂದು ಎಂಡಕ್ಕೆ ನಾಡೆ ಜಿತಿ ಬುಕ ಕನಟುಲ ಬರ್ಪಾಲು ಬತದು ಮಸ್ತ್ ಕಿರಿ ಕೊರ್ಪಾಲು ಕಾಂಡೆ ಪಾಡೆರೆ ಪನ್ಪಲ್ ಕರೆನ್ಸಿ ಕಾಸು ಖಾಲಿ ಯಾವೊಂದಿತ್ತು ನಿಂಚನೆ ರಾಶಿ ಕಾಲ್ ಮಲ್ತಲ್ ತಿರ್ಗೆರೆ ಪೋಯಾಂದ್ ಕಾಲಡ್ ತೆಲ್ತಲ್ ಹಿ ಬಂದ್ ಅಲೆನ ತೆಲಿಕೆಗೆ ಯಾನು ಫ್ಲಾಟ್ ನೆಕ್ಸ್ಟ್ ಡೇ ಪೋಯ ಎಂಕಲ ಡೇಟ್.
blind, love is blind, love is blind. పందు పండులైన పీడ పోవచ్చి హా. Love is blind, love is blind, love is blind. పందు పండులైన పీడ పోవచ్చి హా. First time లేకపోయి దేవస్థానకు కాసు ఖాళీ ఆండి వంతు కమ్మిగు. నెక్స్ట్ టైం లేకపోయే షాపింగ్ మాల్కు జస్ట్ మిస్ యాను ಉಂತೊಡಿಸಿಂದ ಅಲ್ಲೇ ಬೇಲಿಗು. ಆಲು ಪಂಡಿ ನಾಡೆ ಮಾತ ಯಾನು ಲೆತ್ತಪೋಯೆ ಆಲು ಕೆಂಡಿ ನೇನು ಮಾತ ಯಾನು ದೆತ್ತುಕೊರಿಯೆ. ಪಿಜ್ಜಾ ಬರ್ಗರ್ ಪಂದಲೆ ತಿನ್ಪಾಯೆ ಯಾನು ಮಾತ್ರ ಸಿಂಗಲ್ ಕಣ್ಣ ಚಾಪರಿಯೆ. ಸುರುಸುರುಕು ಎಂಕಲ ಜಾಲಿ ಆಂಡ್ ಎಂಕ್ ಗೊತ್ತಾನಾಗ ಒಂತೆ ಪೊತ್ತು ಆಂಡ್ ಸಾಲ ದಿನೋರ್ದು ದಿನೋಕು ಜಾಸ್ತಿ ಆಂಡ್ ಎನ್ನ ಬ್ಯಾಂಕ್ ದ ಬ್ಯಾಲೆನ್ಸ್ ಖಾಲಿ ಆಂಡ್ ಒಂದು ಸಾಮೆಡಾಲಗೆ ಎನ್ನಲಾವ್ ಬೋರ್ ಆಂಡ್ ಎನ್ನಲಾವ್ ಅಡೆಗೆ ಬ್ರೇಕ್ ಆಂಡ್ ಅರ್ಜೆಂಟ್ ಆದ ಬಿಯರ್ ಒಂಜಿ ಬರೋಡಾಂಡ್ ನೋಡ್ ಸೈಡ್ ಬಾರೆಲ್ಲ ಬಂದಾಂಡ್. ಲವ್ ಇಸ್ ಬ್ಲೈಂಡ್, ಲವ್ ಇಸ್ ಬ್ಲೈಂಡ್, ಲವ್ ಇಸ್ ಬ್ಲೈಂಡ್. పందు పొన్నులైన పీడు పోవచ్చి హా. Love is blind, love is blind, love is blind. పందు పొన్నులైన పీడు పోవచ్చి హా. థ్యాంక్ యూ. ಎಸ್ ಥ್ಯಾಂಕ್ ಯು. ಬಂದುಲ ನೆಕ್ಸ್ಟ್ ರ್ಯಾಪ್ ದೊಟ್ಟುಗು ಡ್ಯಾನ್ಸ್ಲ ಎತ್ತಂಡು ಸಾಂಗ್ಲ ಎತ್ತಂಡು ಇತ ಕೊಡೋರಾನಿಗನ ತುಂಬ ದಿಕ್ಕುಗು ಸಾಂಗ್ ಪಂಡ್ರ ಬರೊಂದುಲ್ಲೆರ್ ಅನು ಆ್ಯಂಡ್ ಅಶ್ವಿನಿ ಒಂಜಿ ಕೊರಿಯನ್ ಸಾಂಗ್ ಪಂಡ್ರ ನಿಗನ ತುಂಬ ದಿಕ್ಕು ಬರೊಂದುಲ್ಲೆರ್. ಜೋರೈನ ತಾಟಿಡು ಇದ್ಕೊನ್ಗ ಅನು ಆ್ಯಂಡ್ ಅಶ್ವಿನಿ ಆನ್ ದ ಸ್ಟೇಜ್ ಪ್ಲೀಸ್. Hello. Yeah. Blackpink in your area. Yeah. 전세 같은 하이 그새 얼마 같은 달 Left for me to sit and hide Me about to out of price 이거 답이 on my dance 내버 속도라도 get 같은 감정인 내게 여러 죽을 사랑해 Here I come kicking the door 같은 더 강구를 쳐 파나디 panic love 또 내나봐 give me some more 알아서 매달린 별을 새 한마디만 떠올려볼래 해그 따뜻한 설렘이 살펴가 설렘이 맞이해 왜가 뺏기만 많아거든 Look at me Look at you, 개그게 요즘 말 lie. So well, 만약에 내가 널 줄게 뜯으면서 누가 you are 나 어떻게 나에게 날 견딜 수 없어 더는 너를 같은 사랑해서 떠날게 너였겠어 Let's kill this love Yeah. Rum-ba-bum-ba-bum-ba-bum. Let's kill this love. Rum-ba-bum-ba-bum-ba-bum. Feeling like a sinner, it's a fire weather. I got a whoop. You look crazy, thank you, baby. I don't give it to you. Me on messed up. This love is my favorite. You bless me, Sally, can be dangerous. Look at me, like you, get 요즘 말 lie. So when, 만약에 내가 널 줄게 뜯으면서 I'm not sorry. 나 어떻게 나에게 날 견딜 수 없어. 손은 너를 같은 사랑해서 떠날게 너였겠어.
commit to life. It makes you cry. Oh, we all make it up. It kills you inside. Yeah, we must kill this love. Yeah, it's sad but true. We gotta kill this love before it kills you too. Kill this love. Yeah, it's sad but true. We gotta kill this love. We gotta kill. Let's kill this love. ಎಸ್ ಕುಡೋರ ನಿಗನ ತೊಂಬದಿಕ್ಕೂ ಸುಗಮ್ ಕಾರ್ಕಳ ನಿಶಾಚರ ಅಪ್ಕಮಿಂಗ್ ಮೂವಿ ಆ್ಯಕ್ಟ್ ಮಲ್ನ ಲೀಡ್ ರೋಲ್ ಆ್ಯಕ್ಟ್ ಮಲ್ನ ಆ್ಯಕ್ಟಿರ್ತೆ ನಿಗನ ತೊಂಬದಿಕ್ಕು ಕುಡೋರ ಈ ಇವೆಂಟ್ ದ ಕೋಆರ್ಡಿನೇಟರ್ ಸುಗಮ್ ಕಾರ್ಕಳ ಸಾಂಗ್ ಪಂದ್ರ ಬರಂದಿಲ್ಲ ಜೋರೈನ ತಾಟಿಡು ಕುಡೋರ ಎತ್ಕೊಂಡ್ಗ ಸುಗಮ್ ಕಾರ್ಕಳ ಆನ್ ಸ್ಟೇಜ್ ಪ್ಲೀಸ್. ಹಲೋ ಚೆಕ್. ಹಲೋ ಚೆಕ್. ಅಕ್ಕಪಕ್ಕ ಸಿಕ್ಕಿ ನಕ್ಕ ಹಕ್ಕಿ ಪುಕ್ಕ ಹೆಕ್ಕಿ ಮುಕ್ಕರಾಗಿ ನಕ್ಕು ಕಿಕ್ಕಿರಿ ದಟಕರ ಕಟಕಟ. ಪಕ್ಕದಲ್ಲೇ ಚಿಕ್ಕದಲ್ಲೇ ಪಕ್ಕದಲ್ಲೇ ಸುತ್ತದಲ್ಲೇ ಕಕ್ಕದಲ್ಲೇ ಮುಡುತ್ತಲ್ಲೇ ಕೊಕ್ಕರದ ಕುಕುಟ. ಗುಂಪಲಿ ಬಂದ ಗೋವಿಂದ ಧರ್ಮದ ಏಟಿನ ನೋವಿಲ್ಲ. ರಾಧೆಯ ತಾಳಕ್ಕೆ ಕುಣಿತ ಸಾಧಿಕ ಬದಲಿ ನುಡಿ. ಪಕ್ಕ ಸಿಕ್ಕಿ ನಕ್ಕ ಹಕ್ಕಿ ಪುಕ್ಕ ಹೆಕ್ಕಿ ಮುಕ್ಕರಾಗಿ ನಕ್ಕು ಕಿಕ್ಕಿರಿ ದಟಕರ ಕಟಕಟ. ಪಕ್ಕದಲ್ಲೇ ಚಿಕ್ಕದಲ್ಲೇ ಪಕ್ಕದಲ್ಲೇ ಸುತ್ತದಲ್ಲೇ ಕಕ್ಕದಲ್ಲೇ ಮುಡುತ್ತಲೇ. ಬುಧವಾರ ಕಡಿಯಾರ ಬಡಿದಾಗ 12 ಮರುಳಾದ ಕಪಿರಾಯ ಕುಣಿದಾಗ 12 ಜೋಪಾನ ಮರಿಮಾಯ ಈ ಹೊನ್ನು 12 ನೂರುಂಟು ಬೇಕೇನು 12 ಏರುವೆ ಏಕೆ ಮಹಡಿಯನ್ನು ಶಿವ ಪೂಜೆಗೆ ಕರೆಯುವೆ ಕಡ್ಲ ಒಡ್ಲ ಮಡ್ಲ ಗಿಡ್ಲ ಬಡ್ದ ಸಟ್ಲ ಕಿಡಿಯನು ಮನಸ್ಸಿನ ಒಳಗೆ ಬಂದರೆ ನೀನು ಅದು ಇಂದಕ್ಕೆ ಸಿದ್ಧ. ಇಲ್ಲಿಯವರೆಗೂ ಹೇಗಿದ್ದ ಮದುವೆಯ ಸಂಘವು ಬೇಕಿದ್ದ ಯಾಮಾರಿ ಹಳ್ಳಕ್ಕೆ ಜಿಗಿದ ಮಧು ಮಗ ಅಳು ಸರಿ ಟಕ್ಕರ ಕಟಕಟ. ಪಕ್ಕದಲ್ಲೇ ಚಿಕ್ಕದಲ್ಲೇ ಪಕ್ಕದಲ್ಲೇ ಸುತ್ತದಲ್ಲೇ ಕಕ್ಕದಲ್ಲೇ ಮುಡುತ್ತಲೇ ಕೊಕ್ಕರದ ಕುಕುಟ. One, two, three. Hello. Yes. Next participant ಬಂದುಲೇರಿ ಜೋರೈನ ತಾಟಿಡ್ ಕುಡೋರೆ ಎತ್ಕೊಂಡ್ಗ ಸ್ವಪ್ನಿಲ್ ಶೆಟ್ಟಿ ಆನ್ ಸ್ಟೇಜ್ ಪ್ಲೀಸ್. ಹಾಯ್ ಸಬ್ನೇರ್. ಮುಲ್ಲೆ ಹಲೋ ಹಲೋ
ರಾನೆ ಮತ್ತೆ ಸೀರಿಯಸ್ ಉಳ್ಳರಿನಿ ಅಂಚನೆ ಅಂತ ಓ ಇದು ಅಂಚನೆನಾ ಒಂದು ದಾದಕ್ಕೆ ಏನೊಂದಿಲ್ಲ ರಿಂಕ್ಲಾಗಿನಿ ಇನಿ ಫ್ರೀ ವರ್ಸ್ ಎನ್ನ ಒಂದು ಇಂಡಸ್ಟ್ರಿದ ಜನಕಲ್ ಕುಲ್ದೇರ್ ಪಂಡ ಒಂದೇ ಕಮರ್ಷಿಯಲ್ ಬೋರ್ಡ್ ಅಂಚ ಇಲ್ಲ ಓಕೆ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಯಾನ್ ಪಂಡ್ರದಲ್ಲಜ್ಜಿ ಯಾರು ಆಡಿಷನ್ ರೌಂಡ್ ಬಂದಾಗಲ್ಲ ಯಾನ್ ಪಂದಿತ್ತೆ ಆರು ತೂನಗೊಂಡತ್ತ ನಮ್ಮ ಚಾರ್ಟರ್ಡ್ ಅಕೌಂಟ್ ಲೆಕ್ಕ ಬರ್ತಿತ್ತೆ ಡ್ರೆಸ್ ಪಾಡೋದು ಸೊ ಇನ್ನಿ ಒಂಚೂರು ಕೂಲಿಂಗ್ ಗ್ಲಾಸ್ ಮಾತ ಪಾಡೋಂಜಿ ಟಾಪ್ ಅದು ಬೈದೇರೆ ಟಿಪ್ ಟಾಪ್ ಅದು ಸೊ ಆರು ತೂಪಿಲಕತ್ತ ಅವೆಲ್ಲ ಜಾಸ್ತಿ ಆರ್ನ ಫ್ಲೋ ಉಂಡು ಯಾನ್ ತೂಲೆ ತೂಕ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಬ್ರೋ ग्राफीन याव कापू 106 ನಮ್ಮ ಕೊಡ್ಲ ಇದು ಕೊರ್ಲು ನಮ್ಮ ಕೋಡಲ ಜವಾನೇರ ಮತ ಸೆಟ್ ಕೊಲ್ಲ ಬೆಟ್ಟ ಕೂಡ ಮತ ಬೋಡಲ್ಲ ನಮ್ಮ ಕೋಡಲ ಇದು ಕೊರ್ಲು ನಮ್ಮ ಕೋಡಲ ಜವಾನೇರ ಮತ ಸೆಟ್ ಕೊಲ್ಲ ಬೆಟ್ಟ ಕೂಡ ಮತ ಬೋಡಲ್ಲ ನಮ್ಮ ಮಾತಾ ತುಳುವೇರೆ ಪಾಟಿ ವೈಬ್ ಒಂದು ಸಾಂಗ್ ಟಣ್ಣ ತುಲ್ಲೆ ಅತ್ತೆ ಒಂದು ಸೆಕೆಂಡ್ ಸಾಂಗ್ ಎನ್ನ ಚೂರು ಕೇನ್ಲೆ ಅತ್ತೆ ಒಂದು ಕೇಂಡರ್ಡ ನಿಗಿಲ್ಲ ನಲ್ಪಾರ್ ಅತ್ತೆ ಅಣ್ಣ ಇನಿ ಪಾಟಿ ಪೋ ಕಾನ ರಿಟಾಕ್ಸ್ ಓ ರಿಟಾಕ್ಸ್ ಬೋಡ್ ಚ ಅಪ್ಪಂಡ ಜಿ ಡಾಟ್ ಜವಾನೇರ ಮತ ಮಿಕ್ಸ್ ಬೋಡ್ ಚಿನ್ನಿಟ ಇನಿ ಡಯಟ್ ಬೋಡ್ ಚಿಯಲ್ಲರ್ದು ಕೀಟೋ ಎನ್ನ ಸಾಂಗ್ ಕೇಂದು ನಲ್ಪೇರು ಮಾತಾ ಜೋಕಲರ್ದು ಪತ್ತಿನ ಅಜ್ಜಿ ಮತ್ತೆ ತಾತ ಐ ಕಿಲ್ ದ ಬೀಟ್ ಆ್ಯಂಡ್ ದ ಬೀಟಿ ಫಿರ್ ಬಿ ಬ್ಯಾಡ್ ಟ್ರಿಪ್ तो सॉरी टाटा इंग्लिश यूज मल्त ऐक सॉरी पोकाना पनंबूरू ओके सरी अल्पर्द पोका तण्णीर भावी चूर कೈ तल्ड सुल्तान बतेरी इत पोर्ल नम्म कोडला जवानेर मत सेटला पेट पुडाय मत बोडला ओ नम्म कोडला इत पोर्ल नम्म कोडला जवानेर मत सेटला इत पोर्ल नम्म कोडला ನಮ್ಮ ಕುಟ್ಲ ಒಂದು ನಮ್ಮ ಊರು ಅಮ್ಮ ಲಪ್ಪನ್ ಪೇರು ಬೋದು ರ್ಯಾಪ್ ಬೋಡು ಅಣ್ಣ ಫುಲ್ ಸಪೋರ್ಟ್ ಪನ್ಪೆ ಟ್ರೈ ಮಲ್ಪು ಮಕ್ಕ ಅಡ್ಡ ಬಡ್ಚಿ ತಾದಿ ಬೋಡು ಅಮ್ಮಡ ಪಂತಿಜಿ ಪಂತ ಕಾಲೇಜ್ ಪೋಂದುಲ್ಲೆ ಅಂಡ ಆಡಿಷನ್ ಕೋತಿನಿ ಪಂತಿನಿ ಸುಳ್ಳೆ ನಿನ್ನ ರ್ಯಾಪ್ ದಾದಯ ಅವ್ನ ಇಲ್ಲ ಮುಸಂದ್ ಪಂತಿನ ಗಲ್ಲ ಇತ್ತೆ ಬಾಯ್ ಮುಚ್ಚಿತ್ಕುಲ್ಲೆ आगे और 3 लाइनें बेटा हिंदी में इस रैप गेम में तू वीक तू चिंदी बे मेरा में ऐप खेल जैसे चटपटी भेल मेरे गानों में हमेशा बस्ती सिटी बे यन्ना फ्लो अन्ना लेट वर्ड प्ले इनसेन नम्मा कन्फर्म बैंगलोर हिप हॉप फेम Dexter Harry Lil Guru agala song again thanks to Libe Entertainment to change the game itu porlu namma kodala javaner mata settola pette podai mata bodala onnamma kodala itu porlu namma kodala javaner mata settola pette podai mata bodala onnamma मेरा नाम है ग्राफीम फ्लो जैसे आफीम मिर्जापुर है मैंगलोर तो मैं हिप हॉप का कालीन ಎಸ್ ಥ್ಯಾಂಕ್ ಯು ಜೋರೈನತ್ತ ಚಿಕ್ಕಡೋರ ನಮ್ಮನ್ನ ಕುಡ್ಲನೆ ಮಸ್ತ್ ಪೋರ್ಲು ಅಂಚ ದಿಪ್ಪನಗ ಪಾರ್ಟಿಸಿಪೇಟ್ ಒಟ್ಟುಗು ಒಂಜಿ ಗೆಸ್ಟ್ ರ್ಯಾಪ್ ಅಂದ್ರೆ ನಮ್ಮನ್ನ ದುಂಬಾರ ಒಂದು ಜಾವಾ ಜೋರೈನತ್ತ ಟಿಡಿ ಎತ್ಕೊಂಡು ಜಾವಾ ಆನ್ ಸ್ಟೇಜ್ ಪ್ಲೀಸ್. Hello, I'm guest dalat. Actually, I'm English performer. Ini by mistake live it. Ancha dire gonchur entertainment man pugand. A side onchur sound man play. E side chur sound man play. A side la chur sound man play. Wow. Padle music onchur. Ondonju freestyle verse like beat tattanda onju maafi. Ha! Here we go for 100 times. Hang green, spin the every line. Throw up, there's something shy. Go on, mind, filthy mouth, no excuse. Find a new plane, your hand, new skills. Swing me up, not tie me loose. Tie me up so I don't get loose.
Truth is stupid, stop and stare. Saw my heart when no one cares. Drag me down, tryna race somewhere. Shovel up and reach somewhere. Hey, someone pouring it. Make a dirt dance floor again. Say your praises, stopping out. I bring my chorus in. I bleed it out. I bleed it out. I bleed it out. I bleed it out. One thing, I don't know why. It doesn't even matter how hard you try. Keep that in mind. Design the songs to explain to you time. All I know, time is a valuable thing. Was the flyby, was the pendulum swings. Was the countdown to the end of the day. Clock ticks life away. It's so unreal. Didn't look down below. Was the time go right out the window? Tried to pull hard, but I didn't even know. Wasted all, just watch you go. Kept everything inside, even though I tried. It all fell apart. What it meant to me, what it meant to me. Be a memory, and a time it starts with one thing. One thing. One thing. Thank you, one and all. ಥ್ಯಾಂಕ್ ಯು. ಬಂದುಲೆ ಒಂದೊಂಜಿ ರ್ಯಾಪ್ ಒಂಜಿ 30 ಜನ ಪಾರ್ಟಿಸಿಪೆಂಟ್ ಇದ್ದದ್ದು ಐಟು ಆಡಿಷನ್ ಆದು ಇತ್ತೆ ಒಂಜಿ 14 ಜನ ಸೆಲೆಕ್ಟ್ ಆತೀರ. ಆ 30 ಜನಲ ಏತ್ ಟ್ಯಾಲೆಂಟೆಡ್ 5 ಟ್ಯಾಲೆಂಟೆಡ್ ನಮ್ಮನೆ ಇತ್ತೆ ಇಪ್ಪುನ 14 ಜನ ನೆಟ್ಟು ವಿನ್ನರ್ಸ್ ಒಂದು ಒಂಜಿ ಅವು ಪುದರ್ ಮಾತ್ರ ವಿನ್ನರ್ಸ್ ಅತ್ತಂದೆ ಏರೇರು ಉಲ್ಲಿರಾಗಲಿ ಮಾತಾರಾಗಲಿ ಒಂಜಿ ಎಕಡೆ ಸರ್ಪನ್ಲಕ್ಕನೆ ನೆಕ್ಸ್ಟ್ ಅಪ್ಕಮಿಂಗ್ ತುಳು ಮೂವಿಡ್ ಒಂಜಿ ಸಾಂಗ್ ಮಲ್ಪನ ಐತೊಟ್ಟಿಗೆ ಒಂಜಿ ತುಳುನಾಡು ಒಂಜಿ ರ್ಯಾಪ್ ವೈಬ್ ಒಂಜಿ ಸ್ಟಾರ್ಟ್ ಆಪುಂಡು ಐಕೊಂದು ಜೋರಾಯಿನ ತಾಟಿ ಬೊಟ್ಕದ ಪಂಡ ಒಂದು ತಾಟಿ ಕೇವಲ ಆಗಲ ಖಾಲಿ ತಾಟಿ ಅದು ತಗಲ ಒಂಜಿ ಮಲ್ದ ಒಂಜಿ ಸ್ಟೆಪ್ ಇನ್ನ ಗೆತ್ತೊಂದಿರ ಒಂಜಿ ತುಳುನಾಡಿಗೆ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಪತೋಪುಂಡು ತುಳುನಾಡು ಗ್ಯಾರಂಟಿ ನಮ್ಮನ ಕಲ್ಚರ್ಗಳು ತಾಲ ಕಮ್ಮಿ ಇಜ್ಜಿ ಮೂಲು ಐತ ಒಟ್ಟಿಗೆ ಒಂಜಿ ರ್ಯಾಪ್ ದ ಕಲ್ಚರ್ ಆ್ಯಡ್ ಮಾಡ್ತದೆ ನಮ್ಮ ಮಾತೆರಡ್ಲ ಒಂಜಿ ಲೆವೆಲ್ ಡುಲ್ಲಪ್ ಅಂತ ಹೋಯ್ಪನ್ಲು. ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ದ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ಆ್ಯಂಡ್ ಶ್ರೀನಿವಾಸ್ ಕಾಲೇಜ್ ಲಂಚನೆ ಒಂಜಿ ಎಡ್ಡೆ ಪ್ಲೇಸ್ ಕೊಡ್ದು ಸಪೋರ್ಟ್ ಕೊಡ್ದು ಮಾತೆರೆ ಜೋಕುಲ್ಲ ಜವಣೆರಿ ಮಾತೆರಿಗೆ ಒಂಜಿ ಎಡ್ಡೆ ಸಪೋರ್ಟ್ ಕೊಡ್ತೀರು. ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ದ ಶ್ರೀನಿವಾಸ್ ಕಾಲೇಜ್ ಮ್ಯಾಂಗ್ಳೂರ್. ಆಯ್ತು ಟು ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಭರತ್ ಪೂಜಾರಿ. ಜೋರಾಯಿನ ತಾಟಿ ಎತ್ಕೊಂಡ್ಗ ಭರತ್ ಪೂಜಾರಿ ಆನ್ ಸ್ಟೇಜ್ ಪ್ಲೀಸ್. ಹಾಯ್ ಭರತ್. ಹಾಯ್ ಈರು ಕುಡ್ಲಾರ್ದ ಯಾನ ಬೋಳ ಉಡುಪಿ ಉಡುಪಿರ್ದ ಉಡುಪಿ ಸೊ ಉಡುಪಿರ್ದ ಇಡಮುಟ್ಟ ಬೈದಾರ ಬೈದ ಸೊ ಇರ್ನ ಟಾಪಿಕ್ ಎಂಚಿನ ಸೆಲೆಕ್ಟ್ ಮಾಡಿದಾರೆ ಟಾಪಿಕ್ ಇನ್ಸ್ಟಾದ ಒಂಜಿ ಕತೆ ಮರನಿ ಒಂದಕ್ಕೆ ಮಲ್ತಿತ್ತೆ ವೀಕ್ ಆಡಿಷನ್ಗೆ ಸೊ ಅದಾಡು ಲಿರಿಕ್ಸ್ ಮಾತಾಡ್ತಾನೆ ಸೊ ಇನಿ ಕಂಪ್ಲೀಟ್ ಮಲ್ಪಡು ಬೈದೆ ಇರ್ನ ತುಳು ಸ್ಲ್ಯಾಂಗ್ ಕುಡ್ಲದ ಸ್ಲ್ಯಾಂಗ್ ಉಂಡ ಅತ್ತು ಉಡುಪಿದ ಸ್ಲ್ಯಾಂಗ್ ಉಂಡ ಏನ ಎಂಚಿನ ಹೋಗುತ್ತು ಜಾಮ್ ಪಾತಿರ್ದಾನೆ. ಓಕೆ ಆಲ್ ದ ಬೆಸ್ಟ್. ಓಕೆ ಥ್ಯಾಂಕ್ ಯು. ಬಿಟ್ ಯೋ ಭರತ್ ಪೂಜಾರಿ ಪಂದ್ ಯಾನೇನು ಪನ್ನೊಂದಲ್ಲ ಇಷ್ಟದ ಕತೆ ಕೇಳಿ ಯೋ ಪೊಣ್ಣು ಅಲ್ತಿ ಇನ್ಸ್ಟಾದ ನಾವು ಫಾಲೋ ಮಲ್ತಲು ಫಾಲೋ ಮಲ್ತದೆ ನಾ ಪಿಕ್ ಮಾತ ಲೈಕ್ ಕೊರಿಯಲು ಲೈಕ್ ಕೊರಿ ಬೊಕ್ಕ ಸ್ಟೋರಿಗಾಲ್ ರಿಪ್ಲೈ ಮಲ್ತಲು ರಿಪ್ಲೈ ಮಲ್ತ ಡೈಲಿ ಚಾಟ್ ಮಾಡ್ತಾ ಶುರು ಮಲ್ತಲು ಅಲ್ಲ ಕಿಲ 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 ತಲಿಕೆ ತೂದು ಮರ್ಲು ಮರ್ಲು ಮರ್ಲ ಅಂದ ಮನಸ್ಸು ಪಟ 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 ಪದರಕೆಂದು ದಡ ಪಟ ಪಟ ಪಂಡ ಆಟ ಅಲೆ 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 ಇಷ್ಟರಿಕೆಂದು ಪುಟದ ಬೋಂಡು ಎನ್ನ ಆಟ ಸರಿಗಮ ಪಪ್ಪದನಿಸ ಆಲೆನ್ನ ಕಾದಕ ತಟ್ಟ ನಂಬರ್ ಕೆಂಡಲು ಪುಲ್ಲ ಕಾಂಡೆ ಕಾಲ್ ಮಲ್ತದೆನ್ನ ಮಂಡೆ ತಿಂಡಲು ಎಸ್ ನಾಟಕ ಮಲ್ತದೆನ್ನ ಮಂಗೆ ಮಲ್ತಲು ಮಂಗೆ ಮಲ್ತ ರಡ್ಡು ಆಪ್ಷನ್ ಎನ್ನ ಎದುರು ದೀಯಲು ಎನ್ನ ಬೆಸ್ಟ್ ಫ್ರೆಂಡ್ ಕೆಂಡಲ್ ಬೆಸ್ಟ್ ಫ್ರೆಂಡ್ ಕೂಡ ಕೆಂಡಲ್ ಬೆಸ್ಟ್ ಫ್ರೆಂಡ್ ಬೆಸ್ಟ್ ಬಂದು ವರ್ಷ ಬಂಡಲು ಬಿಚ್ ಡೈಲಿ ಕಾಲ್ ಮಲ್ಪರೆಲ್ ಸುರು ಮಲ್ತಲು ಕಾಲ್ ತೆರ್ತಿ ಜಿಂಡ ಕೋಪ ಬಂದು ಪನ್ನೊಂದಿತ್ತಲು ಟಿಕ್ ಟಾಕ್ ಮಲ್ತೆಂಕಲ್ ಸೆಂಡ್ ಮಲ್ತಂದಿತ್ತಲು ಸೆಂಡ್ ಮಲ್ತು ಕೂಡ ಅವೆನ್ ಡಿಲೀಟ್ ಮಲ್ತಂದಿತ್ತಲು ಬ್ರಹ್ಮ ಕಲಸ ದಾನಿ ಬತ್ತದ ಬುಲ್ ತಂದಿತ್ತಲು ರೀಸನ್ ಕೇಂಡಯ್ಯ ಅಂತ ತಿಗಿಜಿ ಬಂದು ಪನ್ನೊಂದಿತ್ತಲು
ಲವ್ ಆತನ ಪಂದಕೇಂಡ ಇಜ್ಜಿ ಪನ್ಪಲು ಕುಡ ನಿನ್ನ ಇಲ್ಲ ಮರ್ಮಲಾದ ಬರಡಕೇನೋಲು ಎನ್ನ ಬಿರವು ಬತ್ತಿನಾಲು ನಾಯ್ತ ಲಕ್ಕ ತಿರ್ಗಿನಾಲು ದುಬೈದಾಯಿ ತಿಕ್ಕನಾಕ ಎನ್ನನು ಬುಲ್ತು ಪೋಯಿನ ಅಲಗಿತ್ತೆ ರಡ್ ಬಾಯ್ ಫ್ರೆಂಡ್ ಕೆಂಡ ಪನ್ಪಲು ನ್ಯೂಟ್ರನ್ ತುಪ್ಪಲಾಲು ಕಾಸ್ಟ್ಯೂಮ್ ರನ್ ಲೋಕಲ್ ಅಂಡ ಜಸ್ಟ್ ಫ್ರೆಂಡ್ ನಗ ಲೌಕತ್ ನಟ್ಟುಜಿ ಮಲಗಾದು ಬುಲಿಪುಜಿ ಎನ್ನ ಟ್ಯಾಲೆಂಟ್ ಮದತಿಜಿ ಮಿತ್ತು ಪಾಪಿ ನೊಂತಾವುಜಿ ಈ ಎನ್ನ ಹೇಟ್ ಮಲ್ಪನ ಮಲ್ತೊಂದಿಪ್ಪು ನಿನ್ನ ಇಲ್ಲದ ಟಿವಿಡ್ ಬರ್ಪೆಯಾನು ತೂ ಅಂದಿಪ್ಪು ಪ್ಲೀಸ್ ಥ್ಯಾಂಕ್ ಯು ನಮ್ಮನ ತುಂಬುಗು ಗೆಸ್ಟ್ ರ್ಯಾಪರ್ ಆದ್ ಬರೋದು ಹ್ಯಾರಿ ಒಂಜಿ ಲೇಡೀಸ್ನ ಪ್ರಾಬ್ಲಮ್ ಉಂಡಿ ಸೊಸೈಟಿ ಅಂಚೆನೆ ಲೇಡೀಸ್ ಇನ ಪ್ರಾಬ್ಲಮ್ ಫೇಸ್ ಮಲ್ಪೇರು ಅವೇನು ಪೂರ ಒಂಜಿ ರ್ಯಾಪ್ನ ಮುಖೇನ ನಿಗನ ತುಂಬದಕ್ಕೆ ಬರೋದು ಜೋರೇನ ತಾಟಿ ಹಿಡಿದುಕೊಂಡ್ಗ ಹ್ಯಾರಿ ಆನ್ ಸ್ಟೇಜ್ ಪ್ಲೀಸ್. Check. So, Kunal the vibe kantini anitte, just for entertainment. Play mal play. This song is based on the life of girls, like bachchi, ladki, aurat. The problems they have. I just like the sound. Raw. आज सिर्फ सच्चाई बोलेंगे क्या? सुन. कुर्सी की पेटी अपनी अब तू बांध ले, लेके जा रहा तुझे कहाँ जान ले, मान ले कि है गलती हमने, अमानत नहीं संभलती है हमसे, हमने ही बिजली का तार बनाया, औरत को हमने है भार बनाया, बाहर बिठाया हमेशा रुलाया, कोई देखने ना आया, क्यों? सिखाया हमें ये दुनिया ने है, अपनी बेटा तू लिमिट में रह, पैसा तो ईश्वर का वरदान होता है, फोकट में दिल में तू जगह ना दे, पैदा हुई तब वो परी कहलाती थी, बड़ी हुई सारे रिश्ते निभाती थी, दुनिया देखी उसने एक बार, फिर ना कभी खुद को महफूज बताती है प्यार वो फिर भी अपना, टूट जाए चाहे खुद का सपना, बोलो वरना कौन ऐसा चाहेगा दिन रात सुबह शाम बस तड़पना, इतना हम समझ ही सकते हैं, सुनते हैं कुछ और कुछ भी बकते हैं, अपना दिल हो गया पत्थर का, उसकी जिंदगी में लफड़े ही लफड़े हैं, औरत का बेटा मान करो ना किसी का अपमान करो, एक बारी दो बारी करते हैं सब लोग तुम बेटा जब तक जान करो, जान करो, एहसान करो, कुर्बान करो, मेरा तुम पूरा अरमान करो, ना कभी किसी ने पढ़ाना चाहा, लड़की को आगे बढ़ाना था कहाँ, लड़के बड़े हो के नाम कमाएंगे, लड़की को नीचे गिराना चाहा, पूछा उससे ऐसा क्यों किया, उसने बोला मुझे समाज ने कहा, ये कौन सा समाज है यार अपना, सुनो, जो लोग समाज के हिसाब से जीते ना वो कुछ हासिल नहीं कर पाते, सिर्फ समाज की बातें सुनते रहते, समाज उनसे कुछ हासिल कर लेता है, सुन क्या, और समाज ने कहा ये मिर्ची है, बोल चाटेगा क्या, समाज ने कहा तू गर्दन काट, बोल काटेगा क्या, समाज ने कहा तू पैसा दे, बोल बांटेगा क्या, तेरे पैरों में घुंघरू पहना देगा, बोल नाचेगा क्या, जिस औरत पे तूने हाथ उठाया है हमेशा तुझे ही सिर पे बिठाया है, उसी औरत ने तुझे खाना पीना और चलना सिखाया है, ज्यादा खुश ना तू होना बेटा, तकदीर तेरी भी बदलती रहेगी, शीशा तो बेटा वही रहेगा, महज तस्वीर बदलती रहेगी, MC हैरी, हर बच्ची लड़की औरत को इज्जत दो, उसके आगे वो अपनी जिंदगी खुद देखेगी, थैंक यू ಥ್ಯಾಂಕ್ ಯು. ಬಂದಲೆ ಉಡುಪಿದ ಸೈಡ್ ಎಂಕುಲು ಅಂಚಿ ಎಂಕನ ಸೈಡ್ ಪನ್ಪ ಎಂಕುಲು ಸಿಕ್ಕುಂಡು ಪಂತ ನಿಗನ ಸೈಡ್ ನಿಕುಲು ತಿಕ್ಕುಂಡು ಪನ್ಪರು ಪುತ್ತೂರು ಪೊಂಡ ದಾಯ್ತಾಕೇನು ನಮ್ಮ ದಾದಾ ಪನ್ಪ ಆಂಡಲ ಎಂಕುಲು ಪನ್ಪುನು ಜನಕಳ್ಳ ಒಂಜೆ ಎಂಕುಲು ಕೂಡ್ಲ ದಗುಲ್ ಬ್ರೋ ಒಂದು ನಮ್ಮ ಕೂಡ್ಲ ಒಂದು ಜೋರಾದ ತಾಟಿ ಬಟ್ಕ ಒಂದು ನಮ್ಮ ಕೂಡ್ಲದಾಗಲಿಗೆ ಒಂದು ನಮ್ಮ ತುಳುವೆರೆಗಾತು ಎಸ್ ಆಯ್ತು ಒಟ್ಟಿಗೆ ಒಂಜಿ ಲಾಯ್ಕ್ದ ರ್ಯಾಪ್ ಸಾಂಗ್ ನಮ್ಮನ್ನ ಕುಡ್ಲಾಡ್ ಬರೋದುಂಡು. ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ ಲೆತ್ತೊಂದುಲ್ಲ ದೀಕ್ಷಿತ್ ಜೆ ಶೆಟ್ಟಿ, ಜೋರೇನ ತಾಟಿ ಎದ್ಕೊಂಡ್ಗ ದೀಕ್ಷಿತ್ ಜೆ ಶೆಟ್ಟಿ ಆನ್ ದ ಸ್ಟೇಜ್ ಪ್ಲೀಸ್. ಹಲೋ ಹಲೋ ಸರ್ ನಮಸ್ತೆ. ನಮಸ್ತೆ ಎಂಚಲ್ಲ ದೀಕ್ಷಿತ್ ಓಕೆ ಸರ್ ಏರೇನು ಚಲ್ಲ ಯಾನ್ ಸಾಕಿ ಒಲ್ ಬರ್ದಿರು ಯಾನು ಸಚ್ಚರಿಪೇಟೆ ಸರ್ ನಿಯರ್ ಮೂಡುಬಿದ್ರಿ ಮೂಡುಬಿದ್ರಿ ಇಡಮುಟ ಬರ್ತಾರ ಎಸ್ ಸರ್ ಗುಡ್ ಗುಡ್ ದಾದಕ್ಕೆ ಏನೊಂದಿಲ್ಲ ರೀ ಸರ್ ರಿಯಲ್ ಲೈಫ್ದ ಬಗ್ಗೆ ಸೊ ಲೈಫ್ ಪನ್ನ ಮಾತೆಲ್ಲ ಜಾಲಿ ಕಾಸ್ ಪೂರ ಮನ್ಪೇರು ಬಟ್ ಲೈಫ್ ಪನ್ಪೇರು ಮೂಜಿ ದಿನದ ಬದುಕು ಸೊ ಆಯ್ನತ್ ಖುಷಿ ಟುಪ್ಪುಗ ಮಾತೆಲ್ಲ ಖುಷಿ ಹಿಡ್ದಿಕ್ಕ ಮಾತೆಲ್ಲ ತೆಲ್ತೊಂದು ಪುಗ ಬಂದು
ರೆಡಿಯಾ? ಶೋರ್ ಸರ್. ಕ್ಯೂ ಮ್ಯೂಸಿಕ್. ಉಂಟಲ್ಲ ಉಂಟಲ್ಲ. ಓಕೆ, ಸ್ಪೆಷಲ್ ಥಿಂಗ್ ಲಾಸ್ಟ್ ಟೈಮ್ ಏನು ಬಂದಾಗ ರ್ಯಾಪ್ ಇತ್ತು, ಬೀಟ್ ಇತ್ತು ಜಿ. ಸೊ ಈ ಸರ್ತಿ ಬೀಟ್ ಉಂಡು, ರ್ಯಾಪ್ ಉಂಡು, ಫೀಲಿಂಗ್ಸ್ ಉಂಡು, ಮೇನ್ಲಿ ಐಟ್ ಒಂಜಿ ಮೀನಿಂಗ್ ಉಂಡು. ಎಂಚ ರ್ಯಾಪರ್ಸ್ ರೆಡಿಯಾ ಸರ್? ರೆಡಿಯಾ? ದಾಪಂಡ ಒಂಚೂರು ನಮ್ಮ ತೂತೆಕ್ಕ. 1 2 3 ಮ್ಯೂಸಿಕ್. ಯೋ ಯೋ ಯಾ DJ Shade. Yeah. Pura bantere tullu rap kammi and yani enne the try mal bare balli pand bare tinna red song yenna hit and gotanengi yenna future bright undu gottu barke o vandu yanku gottu ji gottina yenna mage pand gatte ji yanku puna gatte avanje avu yanu wariya tuluve pande kalpadina guru yenna kanna edurudu sangadina papa amma yenna udaledu telpavare dostilu eduru piravudu kapunna devenna kai yenna taratamitu ಬೆಲೆ ಮಲ್ತಡ ಜನ ತೂಪೇರು ಹಾಲು ಬೆಲೆ ಮಲ್ತಡ ಕೈ ತೋಜವೆರು ಲೋಕದ ಬೆಲೆ ಖಾಲಿ ಪಾತೆರು ನಾಯಿ ದಾಯಗೆ ನುವ ಅಕಲೇನ ನಿನ್ನ ದಾದ ಬೆಲೆ ಉಂಡಿ ಅವು ಮಲ್ಪುಲ ನಿನ್ನ ಕರಡಿತ್ತೆ ಇಯ ಉಂತುಲ ಎಡ್ಡೆ ಬೆಲೆಗು ನುದು ಅಡ್ಡಂದಿಯ ಎನ್ನಲ ನಿನ್ನ ಸಾಧಿ ತಪ್ಪಂದೆ ಈ ಗುರಿ ಮುಟ್ಟುಲ ದಾಯ್ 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 ಪಂಡ ಮುಜೆ ದಿನತ ಬದುಕ ನಮ್ಮ ತೆಲ್ತೊಂದೆ ಬದುಕಲ ಅನ್ನ ಅತ್ತಡ ಎರನಲ ಬುಲ್ಪಾದುಗೆ ಬಲ ಬದುಕಾಡ ಕಾಲಿಮೈಟ್ ಬೈದ ನಾಮ ಕಾಲಿಮೈಟೆ ಪೋಪನ್ನಮ ಪೋನಾಗ ಒಂಜಿ ಪುಂಡಿ ಮಂಡನು ಕೊನರ ತೀರುವ ಜಾಗ ಕಾಸು ದಪ್ಪಿರವುಗ ಈ ಪೋವಡ ಜಾಗ ಕಾಸು ದಪ್ಪಿರವು ಪೋದು ಮನ್ನ ಅವಡ ಕಾಸು ಇತ್ತಿನ ಎಲ್ಲ ದಾಲ ಖುಷಿ ಟಿಂಚೆ ಕಾಸು ದಾಂತಿನ ಎಲ್ಲ ದಾಲ ಬುಲ್ತೊಂದು ಇಂಚೆ ಕಾಸು ಮಲ್ದಿನ ಮಲ್ಲೆಲ್ಲ ಬಲ್ತೊಂದುಲ್ಲೆ ಆಯ ಬಿದೈ ಬರಂದ ಇತ್ತೆ ಬುಲ್ತೊಂದುಲ್ಲೆ ದಾಲ ದಾಂತಿನ ಹಿಮದಾಸು ಬಲ್ತೊಲು ಪನಿ ಬರ್ಸದೆಕ ಪುದಾರನು ಮಲ್ತೊಲು ನಿನ್ನ ಪಂದು ದಾದ ಉಂಡವ್ ನಿಕ್ಕು ಸೇರುಂಡು ನಿನ್ನ ಪಂದು ದಾದ ಇಜೋ ಕೈ ಜಾರುಂಡು ಮುಜಿ ದಿನ ತ ಬದುಕಡು ದಾದ ಉಂಡು ಉಪ್ಪು ನಾತ ದಿನ ಬಂಜಾರ ಈ ತೆಲ್ಪು ಮುಜಿ ದಿನ ತ ಬದುಕ ನಮ್ಮ ತೆಲ್ತೊಂದೆ ಬದುಕಲ ಅಣ್ಣ ಅತ್ತಡ ಎರನಲ ಬುಲ್ಪಾದುಗೆ ಪಲ ಬದುಕಾಡ ಕಾಲಿಮೇಟ ವೈದನಮ ಕಾಲಿಮೇಟೆ ಪೋಪನಮ ಪೋನಾಗ ಒಂಜಿ ಪುಂಡಿ ಮಣ್ಣು ಕೊನರ ತೀರುವ अपना टाइम आएगा, अपना टाइम आएगा. Ready? 1 2 3 4. ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬರ್ಪುಂಡು, ನಮ್ಮ ಟೈಮ್ ಬಂದಾಗ ಲೋಕನೆ ತಿರುಗು ತುಪ್ಪುಂಡು. ನಿನ್ನ ಟೈಮ್ ಬರ್ಪುಂಡಂದಿ ಕಾತು ಕುಲ್ಲಡ ಬೇರಿ ಭಾಗದ ಬೆಗನ್ ಸಿದ್ದಿ ಬೆಲೆ ಮಲ್ಪುಲ ಕೈ ಕೆಸರನಗ ಪಂಜು ನುಪ್ಪು ಬೂರುನು ಕೈಟ್ ಕೆಲಸ ಉಪ್ಪುನಾಗ ಮರ್ಯಾದೆ ದಿಕ್ಕುನು ಬೂರುಲ ಈ ಲಕ್ಕುಲ ಈ ತೆಲ್ಪುಲ ಬದುಕದ ಪಾಟು ನಿತ್ತ ಕಲ್ಪುಲ ಊರುಗೆ ಈ ರಾಜ ದುಬ್ಬರ ಯಾವಿ ನಿನ್ನ ಅಪ್ಪೆಗೆ ಮಗೆ ಪಂದು ಮಾತಪಾಡ ಮಿತ್ತ ರಾಪಿನ ಪಕ್ಕಿಲ್ಲ ವಾರ ತಿರ್ತು ಬರ್ಪುಂಡು ತಿರ್ತು ಇತ್ತಿನ ಜೀವಲ ವಾರ ಮಿತ್ತ ಪೋಪುಂಡು ಮಿತ್ತ ತಿರ್ತದ ಬದುಕಡು ದಾದ ಉಂಡು ನಾತ್ತಿನ ಬದುಕಡು ನಿಯಂತ್ರಣೆ ಗೆಂದ. This is the Tolu rapper DJ Shade. Thank you. Thank you. Grand finale, the last participant Bakuleru. Libe Entertainment Networks presents Tulu Rap 2020 in association with Srinivas College, Bangalore. Undeta. Last participant, Sumant Suvarna on stage, please. Joraina Tati Batuga. Dayapanda on the last participant, Joraina Tati Batuga. Bari Porludu Aita Adubodiru. Kudaru Jora Tati Batuga, last participant. Hi sir. Sumant. Answer. Is the full name? ಸುಮನ್ ಸುವರ್ಣ. ಇರುವಲ್ತರು ಬೈದಾರೆ. ಯಾ ಮಂಜನಾಡಿ. ಇರ್ಲ ಚಿಲ್ಲ ಅಥವಾ ಪತ್ತರ ಬೈದಾರೆ. ಚಿಲ್ಲದೆ ಬರಿದ. ಚಿಲ್ಲದೆ ಬೈದಾರ. ಪುಟ್ಟನಗನೆ ಚಿಲ್. ಪುಟ್ಟನಗನೆ ಚಿಲ್ಲ. ಯಾ. ಓಕೆ, ಕಾನ್ಫಿಡೆನ್ಸ್ ಡಿವೈಡ್ ಅಂಚನೆ ಲಾಸ್ಟ್ ಮುಟಲ್ಲ. ಉಲ್ಲ. ಸೊ ಇರ್ ಟಾಪಿಕ್ ಚೂರು ಕಾಪಲೆ. ವೈಕ್ ಚೂರು ಕಾಪಲೆ. ನಮ್ಮ ಟೈಮ್ ಬರ್ಕೊಂಡು. ಟೈಮ್ ಬರೆಗಾದ. ಟೈಮ್ ಬೈದನದ ನಮ್ಮ ಮ್ಯಾಂಗ್ಳೂರ್ ಹಿಪ್ ಹಾಪ್ ನಲ್ಲ ಬರೋಡ. ಓಕೆ, ನನ್ನ ಬ್ರ್ಯಾಂಡ್ಸ್ ನಕ್ಲೆಗೆ ಸಪೋರ್ಟ್ ಕರ್ರೆಗಾದತೆ. ಓಕೆ, ಇರು ಕಾಪುಡ್ದತೆ
ಅತ್ತತ್ತು ಮಂಜನಾಡಿ ಮಂಜನಾಡಿ ಇರ್ದ ಓಕೆ ನಮ್ಮ ಕೈತಲ್ದಾರೆ ನಮ್ಮ ಕೈತಲ್ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಮ್ಯೂಸಿಕ್ ಮಾಡಿ Moke dunjina solmelu tulwerege non tulwerege Jan Niklas Sam rapper yeah Kapumaga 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 churu kapumaga Ninna time barpulaku dunto maga Kapumaga churu kapumaga ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಏರೋದಾನ ಪಂಡಿರ್ದಾಯ ತರಕು ಪಾಡುವ ನಿನ್ನ ಬಗ್ಗೆ ನಿಕ್ಕೆ ಗೊತ್ತು ದಾಯಕೆನ್ನುವ ಏರೋದಾನ ಪಂಡಿರ್ದಾಯ ತರಕು ಪಾಡುವ ನಿನ್ನ ಬಗ್ಗೆ ನಿಕ್ಕೆ ಗೊತ್ತು ದಾಯಕೆನ್ನುವ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಈ ಕಾಸದಾಯ ಆಂಡಲೆತ್ತು ಮನೆ ಪಾಡು ಇಜ್ಜಿಂಡ ನಿಂದ ಮನೆ ಕನ್ನ ಪನ್ಪೆ ಕಾಪು ಮಗ ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತ ಮಗ ಓ ಓ ಓ ಓ కత్తలాండనే సూర్య నెంపాపిని మన దాని కాండ ఏ మిత్తు బర్పుని కష్టాందు పన్పునాల బర్త పోపిని అవు విత్తనానే దొరికి గుంజి బెలతికుని పుమగ చురు కాపు మగ నిన్న టైం బర్పుళ్ళకి దుంతో మగ కాపు మగ చురు కాపు మగ నిన్న టైం బర్పుళ్ళకి దుంతో మగ ಮೊನೆಡೊಂಜಿ ಐಸಿರಾದ ತೆಲ್ಕೆ ದಿಯೋಲ್ಲ ನಿನ್ನುಲ್ಲ ಇದ ಸುಕು ಇಯೆ ಗಾಳಿ ಪಾಡೊಲ್ಲ ಮೊನೆಡೊಂಜಿ ಐಸಿರಾದ ತೆಲ್ಕೆ ದಿಯೋಲ್ಲ ನಿನ್ನುಲ್ಲ ಇದ ಸುಕು ಇಯೆ ಗಾಳಿ ಪಾಡೊಲ್ಲ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಕ ದುಂತೋ ಮಗ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಕ ದುಂತೋ ಮಗ ಓ ಓ ಓ ಓ ಆನಿಯನ ಲೆಕ್ಚರ್ ಸಸ್ಪೆಂಡ್ ಮಾಡ್ತೆ ಇನಿಯ ನನ್ಗೆ ಸ್ತಾದ ಎದುರ್ಲೆತ್ತೆ ಪೂತ ಮಾಲೆ ಪಾಡ್ದೆ ಹ್ಯಾಂಡ್ ಶೇಕ್ ಮಾಡ್ತೆ ಶಬಾಷ್ ಶಬಾಷ್ ಬಂದು ಬೇರೆ ಬೋಡ್ತೆ ಏನ ಫ್ರೆಂಡ್ ಆಯ್ ಮೊನೆ ತೂದು ತೆಲ್ತೆ ಕ್ಲಾಸ್ ಇಡಿ ಟಾಪರ್ ಇಂದ ರಟ್ಟೊಂದಿತ್ತೆ ಇನಿಯನ್ನ ಎದುರುಡಾಯಿ ಕುಲ್ಲುದಿತ್ತೆ ಆನ ಮಗೆ ಆಟೋಗ್ರಾಫ್ ಬಲ್ತುಂಬತ್ತೆ ದೂರ ಪೋಯ ಪಂಡಿನಾಲ್ ಮೊನೆ ತೂಯಲ್ ಆಲ್ ನಾತಿಗಾಲ್ ನಂಜಿ ಕಾರುಂಡಲ್ ದೂರ ಪೋಯ ಪಂಡಿನಾಲ್ ಮೊನೆ ತೂಯಲ್ ಆಲ್ ನಾತಿಗಾಲ್ ನಂಜಿ ಕಾರುಂಡಲ್ ಅಲ್ಲ ಹಬ್ಬಿಯನ್ನ ಗಾಡಿ ಶಾಕ್ ಆಯಲ್ ಸಬೇನು ಬುಡ್ದು ಅಲ್ಲಿ ಸೀದ ಪೋಯಲ್ ಈ ದಿನ ಕಾದೆ ಕಾತೊಂದಿತ್ತ ಆ ದಿನ ಇನಿಯಾಡತ್ತ ನಿಕ್ಕು ಮೂಲು ಸಮಾಧಾನ ಸಮಾಧಾನ ಚುರು ಸಮಾಧಾನ ನಿಖಿತ ಆರುಂಡು ಸನ್ಮಾನ ಸಮಾಧಾನ ಚುರು ಸಮಾಧಾನ ನಿಖಿತ ಆರುಂಡು ಸನ್ಮಾನ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತೋ ಮಗ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತೋ ಮಗ ಓ ಓ ಓ ಓ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತೋ ಮಗ ಕಾಪು ಮಗ ಚುರು ಕಾಪು ಮಗ ನಿನ್ನ ಟೈಮ್ ಬರ್ಬುಳ್ಳಾಕ ದುಂತೋ ಮಗ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಎನ್ನ ಕಡೆ ಪನ್ಲಕ ನಮ್ಮನೊಟ್ಟಿಗೂ ಕನ್ನಡದ ನೀರೇ ಫಿಲ್ಮ್ದ ಅಪ್ಕಮಿಂಗ್ ಫಿಲ್ಮ್ ನೀರೇ ಫಿಲ್ಮ್ದ ಡೈರೆಕ್ಟರ್ ಐತೊಟ್ಟಿಗಾರನ ಕುಡೊಂಜಿ ಫಿಲ್ಮ್ ಸ್ಕೈ ಅವು ತುಳು ಬೊಕ್ಕ ಕನ್ನಡ ರಿಲೀಸ್ ಆವೊಂದುಂಡು ಐತ ಟೈಟಲ್ ಇತ್ತ ರಿಲೀಸ್ ಆವೊಂದುಂಡು ಸ್ಕೈ ಐಕ್ಲಾನಿಗನ ಮಾತಾ ಸಪೋರ್ಟ್ ಪೋಡು ಐತೊಟ್ಟಿಗ ಅವೇನು ಪೂರ ಒಂಜಿ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಸ್ ತೊಟ್ಟಿಗೆ ಅಂಡರ್ ಪೂರ ಒಂಜಿ ಫಿಲ್ಮ್ಸ್ ನೆಕ್ಸ್ಟ್ ಬರೋದು ಐಕ್ ನಿಗಲಿಗೆ ಚಾನ್ಸ್ ಸಿಕ್ಕೊಂಡು ಯಾಪಂಡ ರ್ಯಾಪರ್ಸ್ ನಗಲೆ ಟೇರೇರು ಟ್ಯಾಲೆಂಟೆಡ್ ಪೂರಲ್ಲ ನಿಗಲೆ ಮಾತೆರೆಗ್ಲ ಆ ಫಿಲ್ಮ್ ಚಾನ್ಸ್ ಕೊರ್ಪಿರಂದು ಪಂತಿರ ಅಂಚಾದ ನಿಗನ ಟ್ಯಾಲೆಂಟ್ಸ್ ಮೂಲ ಮ್ಯಾಟರ್ ಆಪಂಡು ಖಾಲಿ ವಿನ್ನಿಂಗ್ ಪ್ರೈಸ್ ಆತು ಇಡೀಗ ಒಂದು ಪಾರ್ಟಿಸಿಪೇಂಟ್ ನಗನ ಮುಗಿಂಡ ಆಗಲಿ ಜಡ್ಜಸ್ ನನ್ನ
ಕೌಂಟಿಂಗ್ ಏರ್ ವಿನ್ನರ್ಸ್ ಡಿಸೈಡ್ ಮಲ್ಪರ ಟೈಮ್ ಕೊರ್ಕ ಅಂಡ ನಿಗಲೆಗ್ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ಕುಡರ ಗೆಸ್ಟ್ ರಾಪರ್ ಅದು ಮಾತೆರ್ಲ ಬರೋಂದುಲೇರು ಆಯ್ತು ಫಸ್ಟ್ ಅದು ಮಯಾನ್ ಬರೋಂದುಲೇರು ಜೋರಾದ ತಾಟಿ ಬಿಟ್ಟುದಾರೆ ಎದ್ಕೊಂಡ್ಗ ಮಯಾನ್ ಆನ್ ಸ್ಟೇಜ್ ಪ್ಲೀಸ್. Hello? Ready? Check. Yeah. Ready. Mayan. Skin. Yeah. Ready. Come. 6:30 ಮಾರ್ನಿಂಗು ಎದ್ದು ನಾನು ನೋಡಿದೆ, ಕೈಯಲ್ಲಿ ಸೆಲ್ ಹಿಡ್ದು ಲೈಟಲ್ಲಿ ನಿಂತೆ. ಫ್ರೆಂಡ್ ಕಾಲ್ ಬಂದಿತ್ತು, ನೈಟ್ ಹೆವಿ ಆಗಿತ್ತು. ಗುಡ್ ಮಾರ್ನಿಂಗ್ ಆಗದೆ ನಾ ತಲೆ ಜೋರಾಗಿ ನೋಯ್ತು. ಬರ್ತೀಯಾ ಹೋಗ್ತೀಯಾ ಕಾಲ್ ಮಾಡಿ ಕರ್ತೀಯ, ಮಂತೆಂಡು ವೇಟಿಂಗು ದುಡ್ಡಿದೆ ಕೇಳ್ತೀಯಾ, ಬೇಕಾದ್ರೆ ಕೊಡ್ತೀಯಾ ಇಲ್ಲಾಂದ್ರೆ ಬಿಡ್ತೀಯ. ಏನ್ ಮಾಡಿ ಅರ್ಜೆಂಟು ಏನಾದ್ರೂ ಐತಿ, ಬೇಕಾದ್ರೆ ಸಿಗೋದಿಲ್ಲ ಹುಡಿಕೊಂಡು ಹೋಯ್ತೀಯ. ಯಾರೇನು ಹೇಳಲಿ ಗೊತ್ತಾಗ ಸೇರ್ತಿ, ಮಾಲ್ ತುಂಬಾ ಸ್ಟ್ರಾಂಗ್ ಇದೆ, ಕೈಯಲ್ಲಿ ಉಜ್ಜೋದೆ ಕಟ್ಟಿ ಪೂಡಿ ಸೈಡ್ ರೋಲ್ ಮಾಡಿ ಹೇಳಿ. ಯಾರನ್ನು ಕಾಯ್ಬೇಡ ಇಲ್ಲನೋ ಬೇಜ, ನಿನ್ ಕೆಲಸ ನೀ ಮಾಡು, ನಂಬಿಕೆ ಹಿಡುವ. ಕಷ್ಟನೂ ಸುಖನೂ ಒಂದೇ ರೇಷ್ಮೆ, ಎಲ್ರಿಗೂ ಚಾನ್ಸ್ ಇದೆ ಟ್ರೈ ಮಾಡಬೇಕು. ನಂಬೇಡ ಯಾರನ್ನು ಹಿಲ್ಲೆಲ್ಲೂ ಫ್ಲಿಪ್ಪ, ಕಣ್ಣೋಡಿ ಸ್ಟಕ್ ಆದ್ರೆ ಕೇಳ್ತಾರೆ ಟ್ರಿಪ್ಪ. ಬುಕ್ ತಟ್ಟೆ ಕಾಯ್ಬೇಡ ನಂಗೆ ನಾ ಟಿಪ್ಟ, ಬಾಬ್ರೋ. ನಂಬೇಡ ಯಾರನ್ನು ಹಿಲ್ಲೆಲ್ಲೂ ಫ್ಲಿಪ್ಪ, ಕಣ್ಣೋಡಿ ಸ್ಟಕ್ ಆದ್ರೆ ಕೇಳ್ತಾರೆ ಟ್ರಿಪ್ಪ. ಬುಕ್ ತಟ್ಟೆ ಕಾಯ್ಬೇಡ ನಂಗೆ ನಾ ಟಿಪ್ಟ, ಬಾಬ್ರೋ. ಕೇಳಿದು ಸೇರ್ಬೇಡ ಹೇಳ್ಬೇಡ. ಯಾ ಮಾಯನ್ ಗೇನ್ 3, 2, 1 ಗೋ. ಸೇರ್ಬೇಡ ಹೇಳ್ಬೇಡ ಯಾರ ಮಾತು ಕೇಳ್ಬೇಡ, ಬೇಕಾದ್ರೂ ಕಾಯ್ಬೇಡ, ಸಿಕ್ ಮೇಲೂ ಬಿಡ್ಬೇಡ. ಯಾವ್ದಕ್ಕೂ ಎಷ್ಟು ನೀವು ಮಾಡ್ತಾನು ಇರ್ಬೇಡ. ಫ್ರೆಂಡ್ಸ್ ಎಲ್ಲ ಒಳ್ಳೆಯವರು, ದುಶ್ಮನಿ ಬೇಡ. ಲೈಫಲ್ಲಿ ಚಾನ್ಸ್ ಒಂದೇ ಫಿಕ್ಸ್ ಆಗು ಬಾ, ಕಾಂಪಿಟೇಷನ್ ಬೇಡ ಚಿಲ್ ಮಾಡು ಬಾ. ಪಕ್ಕನ ಶೂಟರು ರ್ಯಾಪ್ ಎಲ್ಲ ಕಿಲ್ಲರು, ವೇಟ್ ಮಾಡು ಬರುತ್ತೆ ಎಲ್ಲಾನು ಟೆರರ್. ನೋಡ್ತೀಯಾ ನಗ್ತೀಯಾ ಎಲ್ಲಂದ್ರೆ ಅಲ್ಲಿ, ರೆಡಿ ಮಾಡಿ ಕೊಡ್ತೀಯಾ ಸ್ಮೆಲ್ ಬಂದ್ರೆ ಹಿಲ್. ಲೈಟ್ ಇದೆ ಕೇಳ್ತೀಯಾ ಶೂಟ್ ಮಾಡಿ ನೋಡ್ತೀಯಾ, ಸ್ಪಿಟ್ ಹಾಕಿ ಚೇಸ್ ಮಾಡು ಮೂಡ್ರಾಕೆ ಬಿಟ್ಟು. ಯಾರನ್ನು ಕಾಯ್ಬೇಡ ಹಿಲ್ಲನ್ನು ಬೇಜ, ನಿನ್ ಕೆಲಸ ನೀ ಮಾಡು, ನಂಬಿಕೆ ಹಿಡುವ. ಕಷ್ಟನೋ ಸುಖನೋ ಒಂದೇ ರೇಷ್ಮೆ, ಎಲ್ರಿಗೂ ಚಾನ್ಸ್ ಇದೆ ಟ್ರೈ ಮಾಡು ಬೇಗನೆ. Yeah. Woo. Thank you. Yes, thank you. And next, Lil Guru ಬರೋಂದುಲ್ಲೇರು ಅರೆಲ್ಲ ಜೋರಾದ ತಾಟಿಡಿ ಎತ್ಕೊನ್ಗ ಪೂರ ಗೆಸ್ಟ್ ರಾಪರ್ಸ್ ನಗಲೆ ಮಾತೆಲ್ಲ ಎಂಟರ್ಟೈನ್ಮೆಂಟ್ ಮಲ್ಪರ್ ಬರೋಂದುಲ್ಲೇರು ಅಗಲೆ ಜೋರಾದ ತಾಟಿಡಿ ಎತ್ಕೊನ್ಗ. Lil Guru on stage please. Yeah, this is Lil Guru, Tulunadu rapper, man. Yeah, I'm gonna take it on, man. Woo! Let's go. It's me, Lil Guru. Tulu rap song ನನ್ನ ಸುರು, ನಿಕ್ಕಿಷ್ಟ ತಿನ್ನಕ್ಕೇನ್ ಇದನ್ನ ಉಪ್ಪು, ಈ ಭಜನೆ ಮಂತೊಂದು ನಿನ್ನಕ್ಕೆ ಬಿಟ್ಟುಪ್ಪು ಪಾಕ ಪೂರು. ಹೆಂಗ ತಾಂಟರ ಒಂದ್ವರ ಮನೆ ಪಂದೆ ಗುಲ್ಲು ಸುರು ಕೇರ್ನ ಅನ್ನ ಕೊಲ್ಲು, ಈಜಿನ ಮುಚ್ಚೋ ಒಂದು ಕುಲ್ಲು. ಜೀವನಾಡು ಔಟ್ ಫುಲ್ಲು ಚೇಂಜ್, ಬಸ್ಸ ಕಂಡಕ್ಟರ್ ಲಕ್ಕೇನುವೆ ಕೊರ್ಲೆ ಚೇಂಜ್. ಲೆಟ್ಸ್ ಗೋ. ಪೂರ ಪಂಡೆ ಜೀವನಾಡು ತುಂಬು ಪೋ, ಎದುರು ಪೋ ಅನ್ನ ಗುರ್ತಿ ಬೀಸ್ತಿ ಕೆಲ್ ಪಂಡೆಯ ಬೋ. ಮನಸ್ಸಿಗಾಂಡು ಒಂಜಲ ಸೆಟ್ ಔಟ್ ಕಮ್ ಲೆಟ್ಸ್ ಗೋ. ಆಲ್ ಬಂಡಲ್ ನಮ್ಮ ದೂರ ಪೋಯ್, ಕದ್ರಿ ಪಾರ್ಕ್ और तन्नीर बावी.
ಎದುರು ಪೋಣಗೆ ನನ್ನ ಫ್ರೆಂಡ್ಸ್ ತಗೊಳ್ದಿಕ್ಕೇರ ಪಂಡ ಈ ಇಲ್ಲಡೆ ಪೋ ನಮ್ಮ ಬಾರಿಗೆ ಪೋಯ್ ಪೂರ ಕೇವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ ಪೂರ ಕೇವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah ಪೂರ ಕೇವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah ಪೂರ ಕೇವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah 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 ಇತ್ತೆ ಪೂರ ಐಟಮ್ ಮಾತ್ರ ಮತ್ತೆ ಕಾಸ್ಟ್ಲಿ ಮನುಷ್ಯತ್ವ ಮಾತ್ರ ತಿಕ್ಕು ನಿತ್ಯ ಫ್ರೀ ಸತ್ಯ ವಿಷಯ ಪಂಡೆ ಏರೆಗ್ಲಾಪಜಿ ಸತ್ಯ ವಿಷಯ ನಾ ಲೈಟ್ ಜಾಸ್ತಿ ಸಮಯ ಉಂಟುಜಿ ಇತ್ತಿನೇನು ಪೂರ ಇತ್ತಿಲಕನೆ ಪಂಡ ಎಲ್ಲ ಈ ಆವ ಎನ್ನ ಮಲ್ಲ ಎನಿಮಿ ಇಲ್ಲ ಪೂರ ಪಂಡೆ ಬರೀತಿಲ್ಲ ತೂದು ಕಲ್ಪ್ ಎಟ್ಟೆ ಕಲ್ತದ ಎಟ್ಟೆ ಬೇಲೆ ಎಟ್ಟೆ ಕಂಪಿನ್ ಬೇನೋನ್ ಈ ಉಲ್ಲ ಖಾಲಿ ಜಿಂದ ಬೂರೋನ್ ಪಬ್ಜಿ ಗೊಬ್ಬೋನ್ ರ್ಯಾಪ್ ರ್ಯಾಪ್ ಬರೋನ್ ಪಂಡೆ ಜೀವನ ದಾದ ಅಲ್ಲ ಸಾಧನೆ ಮನ್ ಬೇಲೆ ಬೋಣಾಗಿ ಪಾರೋಡು ಸೂಟ್ ಕೋಟ್ ಯಾ ಪಂಡೆ ಯಾನ್ಲ ಸಾಧನೆ ಮಂದೆ ತುಮ್ ಯು ಬಿ ಲೈಟ್ ಟೈಟ್ ಇಟೆ ಮುಜು ಬೂಜು ಬ್ಲಾಕ್ ಫೋರ್ಟ್ ಪೂರ ಕೇನ್ವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah ಪೂರ ಕೇನ್ವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah ಪೂರ ಕೇನ್ವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ yeah ಪೂರ ಕೇನ್ವರಿ ಇಂಚಾ ಡೈಕ್ ಐ ಆಮ್ ಲಿವಿಂಗ್ ಮೈ ಕ್ರೇಜಿ ಲೈಫ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಜೋರಾದ ತಾಟಿ ಬಟ್ಕ ಬಾರಿ ಶೋಕುಡು ರ್ಯಾಪ್ ಮಂಡಿ ನೆಕ್ಸ್ಟ್ ನಮ್ಮ ಮಾತೆಲ್ಲ ಕಾತೊಂದು ಪುನಃ ಜಡ್ಜ್ ಸ್ಟೇಜ್ ಬರೊಂದು ಲೇರು ರ್ಯಾಪರ್ MC and rapper Zin on the stage please ಜೋರ ತಾಟಿ ಬಟ್ಗ ಮಾತೆಲ್ಲ ಎಕಡೆ ದಿಶ್ ಕಾತೊಂತೀರಿ ಬಾರಿ ಶೋಕುಡು ರ್ಯಾಪ್ ಮಲ್ಪೇರ ಅಂತ ಜೋರಾದ ತಾಟಿ ಬಟ್ಗ MC and rap Zin check mic check myself MZ and here my brother from another mother Rap Zen yeah ಮಲ್ಪುಗತಾ oh first go malpuga rap malpuga Mangalore hip hop yes beat party yo Kannada Mangalore hip hop representing Mangalore Karnataka India representing everyone else in the hip hop scene ಮಾತೆರನ್ನ ರೆಪ್ರೆಸೆಂಟ್ ಮಾಡ್ತಂದಲ್ಲ ಕನ್ನಡ ರ್ಯಾಪ್ ಎಂದೆ ನೋಡೋ ಮಗ ಮಾಡಲಿಲ್ಲ ಇನ್ನ ನಾನು ತಂದೆ ಹಾಡಿಕೊಂಡು ಬಂದೆ ಖಾಲಿ ಕೈಲಿ ಹೋದೆ ಆದ್ರೂ ಸ್ವಲ್ಪ ಅಭಿಮಾನಿಗಳನ್ನ ಪಡ್ಕೊಂಡೆ ಇಷ್ಟು ಪಡ್ಕೊಂಡ್ರು ತುಂಬಾ ಕಳ್ಕೊಂಡೆ ಆದ್ರೂ ಬಿಸಿ ಆಗೋದಿಲ್ಲ ನೋಡಿ ನನ್ನ ಮಂಡೆ ಎಂದು ಮಾತನಾಡಬೇಡಿ ನನ್ನ ಬೆನ್ನ ಹಿಂದೆ ಚಳಿ ಬಿಡಿಸ್ತೀನಿ ಹಾಗೂ ಕೊಡುತ್ತೀನಿ ಚಂಡೆ ನನ್ನ ರೈಸು ಕೊಡುತ್ತಿದ್ದು ವಯಸ್ಸು ಅದು ನಂಗೆ ಉಚ್ಚಾರ ಬರೋದಿಲ್ಲ ಎಂದೆ ಚೆನ್ನಯ್ಯವ ಅಂದೆ ಕನ್ನಡಿಗನ್ ಕೊಂದೆ ಮಂಗಳೂರು ಬೆಂಗಳೂರು ಬೇರೆ ಬೇರೆ ಅನ್ಕೊಂಡೆ ಆದ್ರೂ ನಿಲ್ಸೊಲ್ಲ ಹಿಪ್ ಹಾಪ್ ಎಲ್ಲ ಆ ಭಾಷೆ ಈ ಭಾಷೆ ನಮ್ಗೆ ಬೇರೆ ಎಲ್ಲ ಹೆಚ್ಚು ಕಲಿತಿಲ್ಲ ಕಲಿಯೋದ್ ನಿಲ್ಸಿಲ್ಲ ಇಟ್ಟ ಹೆಜ್ಜೆ ಹಿಂದೆ ತೆಗೆಯೋದೆ ಗೊತ್ತಿಲ್ಲ ಒಬ್ಬನಿಗೆ ರಾಮ ಇನ್ನೊಬ್ಬನಿಗೆ ಅಲ್ಲ ಸಾವಿರಾರು ಜಾತಿ ಧರ್ಮ ಹುಟ್ಟಿವೆ ಎಲ್ಲ ಲೋಕದಲ್ಲಿ ತುಂಬಾ ಮನುಷ್ಯರಾದ್ರು ಇಲ್ಲಿ ಮನುಷ್ಯತ್ವನೇ ಕಾಣ್ತಾ ಇಲ್ಲ ರ್ಯಾಪ್ ಅಂದ್ರೆ ಏನು ಹುಡುಗಿ ಬಾರು ಕ್ಲಬ್ ಅಲ್ಲ ಸಮಾಜದ ಕೆಡುಕನ್ನು ಮನದಟ್ಟು ಮಾಡು ಇಷ್ಟು ದಿನ ನೀನು ಮಲಗಿದ್ದೀಯಲ್ಲ ಈಗ ಸರಿಯಾಗಿ ಕಿವಿ ಕೊಟ್ಟು ಕೇಳು ನನ್ನ ಹಾಡು ರ್ಯಾಪ್ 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 hip hop tanu mana kana dali rap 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 hip hop tanu mana kana dali rap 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 hip hop tanu mana kana dali rap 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 hip hop tanu mana kana dali yo Rap Zen is here Rap Zen ತುಳುನಾಡು rapper ಕನ್ನಡ ಹಾಡಿಗೆ ಸ್ವಲ್ಪ ತಡವಾಗಿ ಬಂದೆ ಬೇರೆ ಹಾಡು ಮಧ್ಯಲಿಡಿ ರ್ಯಾಪು ಹಾಡು ನಾನು ತಂದೆ ಕ್ಷಮಿಸಿ ನನ್ನ ಮಾಡಿ ಮಾಫು ಕಾಸು ಕೂತಿಡು ಸಾಕು ಇರ್ಲಿ ಯಾವುದೇ ರ್ಯಾಪು ನನ್ನ ರ್ಯಾಪು ಅದರ ತಂದೆ ಜೀವನ ಜೀವಿಸಿದ್ದೀನಿ ಕೂಲಿ ಕೆಲಸ ಮಾಡಿಕೊಂಡು ಸಣ್ಣ ಪುಟ್ಟ ಶೋಸ್ ಅಲ್ಲಿ ರ್ಯಾಪು ಹಾಡು ಹಾಡಿಕೊಂಡು ನನ್ನ ಹಾಡು 10 ಜನ ಕೇಳಿದರು ಪರವಾಗಿಲ್ಲ ಆದ್ರೆ ಅವ್ರು ಕೇಳ್ಬೇಕು ಮತ್ತೆ ತಿರ್ಗಾ ಹಾಕಿಕೊಂಡು
ಕೇಳೋದಾರಲ್ಲ ಈ ನನ್ನ ಬರೀ ಉಗುರು, ಯಾಕೆಂದರೆ ನನ್ನ ಊರು ಮಂಗಳೂರು. ಇನ್ನು ನನ್ನ ಹಾಡು ಎಲ್ಲ ಕಡೆ ಹರಡುತ್ತೆ ಹೇಗೆ ಎಂದರೆ ಮರದ ಮೇಲೆ ಬಿಟ್ಟಂಗೆ ತಬೂರು. ನೋಡೋಕೆ ಹುಲಿ ತರ ಸಿಂಹ ತಂದು ಚಿಗರು, ಧೂಮಪಾನ ಮಾಡೋಲ್ಲ ಸೇದೋಲ್ಲನ ಸಿಗರು. ನಾನು ತಲೆ ಎತ್ತಿಕೊಂಡು ನಿಂತಿರುವ ಮರ, ನೀನು ಇವಾಗ ಬೀಜ ಒಡೆದು ಬಂದಿರುವ ಚಿಗುರು. ಯಾಕೋ ಕೆಲ್ಸ ಗಿಲ್ಸ ಹುಡ್ಕೋ, ಊಟ ಗೀಟ ಮಾಡ್ಕೋ, ಮನೆಗೋಗಿ ಮಲ್ಕೋ. ಕೋರಿಗಂತ ಅನ್ಸಿದರೆ ಒಂದು ಬಾಟ್ಲಿ ಹೊಡ್ಕೋ, ಪದಗಳು ಸೂಪರ್ ಬೇಕಾದರೆ ಕಲ್ಕೋ. ರಜೆಯಲ್ಲಿ ಹುಡುಗಿರೊಂದಿಗೆ ಆಡು ನೀನು ನೀರಾಟ, ಬೇಕಾದರೆ ನನ್ನ ಹಿಂದೆ ಆಡು ನೀನು ನೂರಾಟ. ಜಾತಿ ಹೆಸರಲ್ಲಿ ಜಗಳವ ಆಡಬೇಡ, ಯಾವತ್ತು ಮಾಡಬೇಡ ಎಲ್ಲೂ ಕಲ್ಲು ತೂರಾಟ. ತನು ಮನ ರ್ಯಾಪ್ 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 ತನು ಮನ ಕನ ಕನದಲ್ಲಿ ರ್ಯಾಪ್ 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 ತನು ಮನ ಕನ ಕನದಲ್ಲಿ ರ್ಯಾಪ್ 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 ಹಿಪ್ ಹಾಪ್. ತನು ಮನ ಕನ ಕನದಲ್ಲಿ ರ್ಯಾಪ್ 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 ಹಿಪ್ ಹಾಪ್. ತನು ಮನ ಕನ ಕನದಲ್ಲಿ ರ್ಯಾಪ್ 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 ಹಿಪ್ ಹಾಪ್. ತನು ಮನ ಕನ ಕನದಲ್ಲಿ ರ್ಯಾಪ್ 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 ಹಿಪ್ ಹಾಪ್. ತನು ಮನ ಕನ ಕನದಲ್ಲಿ ಬರ್ರೆಂಡು ಬಿರುಗಾಳಿಯಾ? ಬಿರುಗಾಳಿ ನಮ್ಮ ಬೆಂಕಿ ಬಿರುಗಾಳಿ ನಮ್ಮ ರೈಮ್ ಬಿರುಗಾಳಿ ಮಾಡ್ಬೋದಾ? ರೈಮ್ ಸ್ಟಾಮ್ ಮಲ್ಬುಗ ಎಸ್ ಹಿಂದಿ ಆ್ಯಂಡ್ ಕನ್ನಡ ರೀಸೆಂಟ್ಲಿ ರಿಲೀಸ್ ಆತೇನ ರೈಮ್ ಸ್ಟಾಮ್ ಬಂದೊಂಜಿ. ಸೊ ಅವೇನು ಪರ್ಫಾರ್ಮ್ ಪೊತ್ತ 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 पत्ता करता तेरी बात में वो बात नहीं है, साथ रहने वाले सोचा साथ रहेंगे, साथ नहीं है लोगों के दिल में जी सकता हूँ तो मैं मरूं क्यों? हूँ मैं शेर का बच्चा बेटा कुत्तों से डरूं क्यों? देख भाई तू तेरा देख मैं मेरा देखूं, मेरा फेवरेट आर्टिस्ट है रियल और तेरा फेकूं. मेरी सोच ही अलग है ब्रो, 250 की भीड़ में बचने वाला बच लेके भागा 150 की स्पीड में. तू बना उनका छीन के, तू पाला बिना दीन के, ये तेरी गंदी सोच था कचरे के बीन में. नहीं सकते बेटे बुराई से अच्छाई को मार, तू 100% फेक जैसे अक्षय कुमार. बेटा कच्चाई को काट, बेटा अच्छाई को पा, बेटा सच्चाई के साथ झूठों के साथ कभी दिखता नहीं. झूठ बोलता हूँ मैं ब्रो पर कभी लिखता नहीं, गरीब हूँ मैं ब्रो पर कभी बिकता नहीं. ಯಾವುದು ಕೇಳೋದಿಲ್ಲ ಕುರಿತರ ಬದುಕಲು ಆಗದು ನೋಡಿ ಯಾರದು, ಯಾವುದು ನಂಬುದಿಲ್ಲ ನಂಬಿದರೆ ನಮ್ಮ ದೋಣಿ ಸಾಗದು. ಯಾರದು ಯಾವುದು ಕೇಳೋದಿಲ್ಲ ಕುರಿತರ ಬದುಕಲು ಆಗದು ನೋಡಿ ಯಾರದು, ಯಾವುದು ನಂಬುದಿಲ್ಲ ನಂಬಿದರೆ ನಮ್ಮ ದೋಣಿ ಸಾಗದು. ಪದಗಳೇ ತುಂಬಾ ಹಾಟ್ ನೋಡು ಬೆಂಕಿ ಅಂತೆ, ತಡೆಗಳೇ ಸ್ವಲ್ಪ ಸೈಡಿಗೆ ಹೋಗ್ರು ಮಂಕಿ ಅಂತೆ. ಪ್ರತಿಯೊಂದು ನನ್ನ ಪದ ಬಳಕೆಗಳಲ್ಲಿ ಬಚ್ಚಿಟ್ಟಿದ್ದೀನಿ ರಹಸ್ಯ ಹೇಳುತ್ತಾರೆ ನಾನು ಫಂಕಿ ಅಂತೆ. ಇದು ನನ್ನ ಟೈಮ್ ಹೋಗೋ ದೂರ ನಾನು ಟೈಮ್ ಬಾಂಬ್, ಬಿರುಗಾಳಿ ತರ ಪ್ರತಿಯೊಂದು ನನ್ನ ರೈಮ್ ಸ್ಟಾಮ್. ಮತ್ತೆ ನೀನು ಸ್ವಲ್ಪ ಯೋಚನೆ ಮಾಡಿ ನೋಡು, ಹಿಂಗೆ ಸ್ವಂತ ಮೆದುಳಿದೆ ಅಲ್ವಾ ಅಥವಾ ನಿನ್ನ ಬ್ರೈನ್ ಬರೆಯೋದು ಅಭ್ಯಾಸ ಬರೀತೀನಿ ಕನಸಲ್ಲಿ. ಮನಸ್ಸಲ್ಲಿ ಸ್ವಲ್ಪ ಸೈಕೋ ಪ್ಯೂರ್ ನಾನು ಮನಸ್ಸಲ್ಲಿ. ನನ್ನ ಜನ ನನ್ನ ದೇಶ ನನ್ನಾಡು ನನ್ನ ಪ್ರೀತಿ, ಸತ್ಯನ ತಿಳಿಸೋ ಕೆಲಸ ನಂದು ಜನರಲ್ಲಿ. ಇಲ್ಲಿಗೆ ನಿಂತಲ್ಲ ನಾನು ಹೋರಾಟ ನಂದು ಲೈಫ್ ಲಾಂಗ್. ಗ್ಲೋರಿನಿಂದ ಎದ್ದು ಬಂದಿರುವೆ ನಾನು ಫುಲ್ ಸ್ಟ್ರಾಂಗ್. ತಲೆ ಕೊಚ್ಚಿ ಹಾಕುವೇನು ನಿಮ್ಮ ಸುಳ್ಳುಗಳನ್ನು, ಜಾಗೃತರಾಗಿರಿ ಇದೇ ನಿಮ್ಗೆ ನನ್ನ ಲಾಸ್ಟ್ ವಾರ್ನ್. ಯಾವುದು ಕೇಳೋದಿಲ್ಲ ಕುರಿತರ ಬದುಕಲು ಆಗದು ನೋಡಿ ಯಾರದು, ಯಾವುದು ನಂಬುದಿಲ್ಲ ನಂಬಿದರೆ ನಮ್ಮ ದೋಣಿ ಸಾಗದು. ಯಾರದು ಯಾವುದು ಕೇಳೋದಿಲ್ಲ ಕುರಿತರ ಬದುಕಲು ಆಗದು ನೋಡಿ ಯಾರದು, ಯಾವುದು ನಂಬುದಿಲ್ಲ ನಂಬಿದರೆ ನಮ್ಮ ದೋಣಿ ಸಾಗದು. Rap Zed, yeah, Yam Zed, Mangalore Hip Hop, Mangalore Hip Hop, Mangalore Hip Hop, Mangalore. Respect, peace. Thank you. ಎಸ್ ಥ್ಯಾಂಕ್ ಯು. ಜೋರಾದ ಕುಡೋದ ಚಪ್ಪಾಳೆ ಬಟ್ಟುಗಳು ಬಾರಿ ಲೈಕ್ ಇಡ್ ನಮ್ಮನ್ನು ಮಾತಾ ಎಂಟರ್ಟೈನ್ಮೆಂಟ್ ಮಾಡ್ತಾರೆ. ಜೋರಾದ ತಾಟಿ ಬಟ್ಲಿ. ಎಸ್ ಥ್ಯಾಂಕ್ ಯು. ದ ನೆಕ್ಸ್ಟ್ ರ್ಯಾಪರ್ ಸುಧೀರ್ ಶೆಟ್ಟಿ ಬರೋದು ಲೇರು ಜೋರಾದ ತಾಟಿ ಅರೇಲ್ನವರ ಎತ್ಕೊನ್ಗ. ಸುಧೀರ್ ಶೆಟ್ಟಿ ಆನ್ ಸ್ಟೇಜ್ ಪ್ಲೀಸ್. ಜೋರಾದ ತಾಟಿ ಬಟ್ಲಿ. Hello, check. Winning the mark.
I would like to ask you to describe your profession. I'm an artist. Twinkle, twinkle, little star, how I wonder where they are. Up above, world so high, like a diamond in the sky. Start the kashtan, the song list, the paranene pichare, the barayar, manasana, kaitonchi potta, the kali page, kicho, the padakulen, taradon, the pittad. Twinkle, twinkle, master star, how I wonder where they are. Up above, the time so high, like a diamond in the sky. Alatalaka barpuna, udal donji ase, nai marlu torpi, kikku moge, bangadu pondu, iyanna jivana mallet kalpa, life to zero. Twinkle, twinkle, little star, how I wonder where they are. Up above, world so high, like a diamond in the sky. Alatalaka barpuna, udal donji ase, nai marlu torpi, kikku moge, bangadu pondu, iyanna jivana mallet kalpa, life to zero. I would like to ask you to describe your profession. I'm an artist. Twinkle, twinkle, little star, how I wonder where they are. Up above, world so high, like a diamond in the sky. Tammundu lagva, iyenu nana, bandakattu sopa, bandu inamma, kanakundu pandu, sayara poda, ninnatu nalla daridra poda, ape panpi satya, merada vishwas, shishubale gingu korpi panpi ullas, jappave ninna, digalai dakat, dikatana gavenna sat, 1K panpuni vanje kanar, tulutu hip hop kenni anar, maraporchi udu enna moke daman, hip hop denki, I'm an artist. namiku pan, twinkle, twinkle, little star, how I wonder where they are. Up above, world so high, like a diamond in the sky. Ishtad kashtan, song list, mastana, paranane pujar, barayara, manasana, kaitonchi pottad, kali page, kicho, padakulen, parodondu, pittad. Alatalaka barpuna, ganji aseda, imarlu korpi, kikku mogena, bangadu pondu, iyanna jivana, mallet kalpaya, life uzi roda. Yo, 1K, side record. Nama tulu nadadu, tulu nama nadid. Yo, check. Thank you. Yes, thank you. And the next entertainer, Rakesh Bola. Jora Tati Butle, Rakesh Bola Merigu. ಹಲೋ ನಮಸ್ಕಾರ ನಿಕಲ್ಲ ತು ಬಲ್ಲ ರ್ಯಾಪರ್ ಹತ್ತು ಮಸ್ತ್ ಕಿಂಜೆ ರ್ಯಾಪರ್ ದಲ ಮಿಸ್ ಅಂಡ ವಾಪ್ ಮಾಲ್ ಪ್ಲೇ ಸರಿ ಪ್ಲೇ ಮಾಲ್ ಪ್ಲೇ ಯಾ Rakesh Bola Ken Yeah Panya Kenachi Aha Era Panya Nikul Kenachi Kati Baka Bella Tikuchi Mata Betadu Niku Sayara Pavati Diplo Mekanika Mabu Patara Samal Suruti at the Kachama Mekanika Matatik Pakala Mata Panya Ken Agadi Bodu Yamala the life of Golden Taku Lanu Jastian Agadi Masti Easy Mara Dalatico Kanpamar Lapu Brady Johnny Mara English Pass Malcolm Form File Malaji Mara Form Pass Yaumar Panya Mata Kendre Podu Lagadi Podu Yenala Manda Mata Boldu and Arta Varsha Quality Buji Varsha Loss and Yenala Quality Panya Kenachi Yana Panya Nickel Kenachi Kati Baka Bella Tikuchi Mata Betadu Niku Sayara Pavachi Bella Natuna Bangana Besta Kappa Santa Takaniji Wanta Bangalore Porta Futtuda Vasta Urude Udunda Bella Naiche Kalli Nayak Ichi Bella Bella Korre Manasichi Kamishan Korre Dodichi Water Party Nagala Sotichi Palmata Panjagala Sotichi Panakanache
ಎಸ್ ಥ್ಯಾಂಕ್ ಯು. ಟ್ಯಾಲೆಂಟೆಡ್ ಮಲ್ಲ ಕಿಂಜ ದಾಲೇಜ್ ಮಾತೆಲ್ಲ ಟ್ಯಾಲೆಂಟೆಡ್ ಜೋರಾದ ತಾಟಿ ಮಾತೆರೆಗ್ಲ ಸೇರ್ದು ನಿಗಲಿಗೆ ಟ್ಯಾಲೆಂಟ್ ನಿಗಲು ಹಾಕಲು ಜೋರ ತಾಟಿ ಬೊಟ್ಲೆ ಆ್ಯಂಡ್ ಮಾತೆರೆದ ಹೆಚ್ಚಿ ತಾಟಿ ಬೊಟ್ಟುಡು ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ದಯಪಾಂಡ ಈ ಒಂಜಿ ಪ್ಲಾಟ್ಫಾರ್ಮ್ ಕ್ರಿಯೇಟ್ ಮಾಡಿದ ಆಗಲು ಆಗನ ಒಟ್ಟುಗು ಶ್ರೀನಿವಾಸ್ ಕಾಲೇಜ್ ದಾಗಲು ಓದ್ದಾಗನ ಒಂಜಿ ಒತ್ತು ಸಾಕಾರ ಕೊರ್ದು ಬರೀ ಮಲ್ಲ ಒಂಜಿ ಕುಡ್ಲಾಡೆ ಒಂಜಿ ಎಡ್ಡೆ ಪ್ಲಾಟ್ಫಾರ್ಮ್ ಕ್ರಿಯೇಟ್ ಮಾಡಿದೆ ನಮ್ಮ ಮಾತೆರ್ನ ಜವಣರಿಗೆ ನಮ್ಮ ಕುಡ್ಲದ ಪುದರ್ ನನಾತ್ ಮಿತ್ತು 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 ಪೋಡ್ ಬಂದು ನಮ್ಮ ಮಾತೆರ್ಲವರ ಜೋರಾದ ಕುಡ್ಲದಾಗಲೇ ಗೊರ ತಾಟಿ ಬೊಟ್ಟುನ್ಕ ಬೊಕ್ಕ ಮಾತೆರ್ಲ ಸೇರ್ದು ನಮ್ಮನಂಚಿ ತಿರ್ಗದು ತಾಟಿ ಬೊಟ್ಟುವೇರು ದಯಪಂಡ ನಮ್ಮ ಕುಡ್ಲದಾಗಲು ಒಯ್ಟ್ಲ ಕಮ್ಮಿಜ್ಜ ಪೂರ ಇಟ್ಲ ತೂಂದುಲರು ನಮ್ಮ ಬಾಲಿವುಡ್ ಪತಿನ ಕೋಸ್ಟಲ್ ವುಡ್ ಮುಟ್ಟ ನಮ್ಮ ಮಾತೆ ಇಟ್ಲ ಉಲ್ಲ. ಸೊ ನೆಕ್ಸ್ಟ್ ಎಂಟರ್ಟೈನರ್ ಸ್ವಪ್ರಿಲ್ ಶೆಟ್ಟಿ ಆನ್ ಸ್ಟೇಜ್ ಪ್ಲೀಸ್. ಸ್ವಪ್ರಿಲ್ ಶೆಟ್ಟಿ ಆನ್ ಸ್ಟೇಜ್ ಪ್ಲೀಸ್. ಜೋರ ತಾಟಿ ಬೊಟ್ಲೆ. Hello, hello. Check. भले ही आज दूर कल तू नजदीक, भले ही दिल टूटा मेरा पर अभी मैं हूँ ठीक। जो संभाला है तूने मुझे इतने दिन, मैं खुश होके आज लिख रहा हूँ ये गीत। तेरी जिंदगी को मैं भर दूँ खुशी से, तुम मेरी अन्नू बाकियों की खुशी है। रुखी सी लगती मुझे जिंदगी मेरी, तेरे आने से ये खुशियों से भर चुकी है। मैं तेरा एडम और तू मेरी ईव है, जिस पल का इंतजार उसको महीने 3 है। मैं रुका हुआ हूँ तू जल्दी यहाँ आके गले लगा ले। मैं रांझा और तू हीर है, काश मैं तुझे देख पाता हंसते, मैं भूल जाता मेरे सारे दुखड़े कल के। मैं चाहता हूँ तुझे बाहों में मैं कस लूँ और सामने मेरे सूरज भी ये ढल है। ये प्यार का इंतजार तेरा कुछ मिनट पहले, मैं तुझी की और थी बहुत अकेले। मैं ओके चेक Arav Bandari on stage, please. ಜೋರಾದ ತಾಟಿ ಬಟ್ಟುಗ ಆರಾವ್. ಹೌದು ಚೆಕ್ ಲಿರಿಕ್ಸ್ ತಾತಂಡ ಇರಲ್ಲ ಬೇಜಾರು ಮಾಡ್ಬಿಡ್ಸಿ. ಚೆಕ್ प्रेम कहानी शुरुआती नी मुरानी, ओ माय स्वीडेस्ट हनी मनी पूजा दानी। एन्ना प्रेम कहानी शुरुआती नी मुरानी, ओ माय स्वीटेस्ट हनी मनी पूजा दानी। ಆನಿ ಕಾಂಡೆ ಬೇಗ ಯಾನ ಲಕ್ಕದಿತ್ತೆ, ಚರಕ ಮೀದು ಟೆಂಪಲ್ ಪೋಯೇರೆ ರೆಡಿ ಆದಿತ್ತೆ. ಕಲರ್ಫುಲ್ ಶರ್ಟ್ ಬೆಲ್ಲ ಬಾಟಮ್ ಪ್ಯಾಂಟ್ ಪಾಡ್ದು ಪೋವಂದಿತ್ತೆ ಯಾನ ರೋಡ್ ಸೈಡ್. ಗಿಣಿ ಶಾಸ್ತ್ರದ ಏಲೆತ್ತೆ ಏನ ಏನಾಡೆ ಆಯೆ ಪಂಡೆ ಈನಿ ಮಂಡೆ ಪೊರ್ಲ ಕಂಟೆದ ಪೊಣ್ಣು ತಿಕ್ಕುವಲ್ಲಿ ಓ ಅಂಡೆ ಅವನಿ ಕೇಂದ ಪಂಡೆ ಓಲ ತಿಕ್ಕು ಜಂಡ ಪೋಡಿ ಮನ್ಪೆ ನಿನ್ನ ಆ ಮಂಡೆ ಎಲ್ತು ಬುಕ್ಕ ಯಾನ ಟೆಂಪಲ್ಗೆ ಎಂಟ್ರಿ ಆಯ. ಮೂಜಿ ಸಾಲ ಪೀರ ಊಗು ತಿರುಗುತ್ತೂಯ. ಗಿಣಿ ಶಾಸ್ತ್ರದಾಯ ಪನ್ನ ನಿಜ ಆದ ಬುಕ್ಕ ಗೋಲಿ ಬಾರಿ ಮಾರೋಡಾವ. ಏನ ಕೈಟಿ ತಿಂದ್ರಾಡುತ್ತಾರೆ ಒಂಜಿ ಊದು ಬತ್ತಿ ಕೂಡ ತಿರುಗುತ್ತೂಯ. ಯಾನ ಲಾಸ್ಟ್ ಒಂಜಿ ಸರ್ತಿ ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ, ಓ ಮೈ ಸ್ವೀಡೆಸ್ಟ್ ಹನಿ ಮನಿ ಪೂಜಾ ದಾನಿ. ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ, ಓ ಮೈ ಸ್ವೀಟೆಸ್ಟ್ ಹನಿ ಮನಿ ಪೂಜಾ ದಾನಿ.
ಗಾಡಿಗೆ ಕೊಡ್ತೀನಿ ರಿಕ್ವೆಸ್ಟ್ ಮೋಸ್ಟ್ಲಿ ಆದಿ ಪೋಡು ಅವು ಆಕ್ಸೆಪ್ಟ್ ಎನ್ನ ಕಣ್ಣಿಗೆ ಬೂರುಂಡು ಫ್ಲಾಶ್ ಲೈಟ್ ಯಪ್ಪ ಅಲೆನ ಕಲರ್ ಪ್ಯೂರ್ ವೈಟ್ ಆಲ್ ಸೂಪರ್ ಫಿಗರ್ ಹೈ ಪವರ್ ಶುಗರ್ ಇತ್ತಿನ ಎನ್ನ ಅಜ್ಜರು ಅಲೆನ್ ತೂದ ಡಮರ್ ಏ ಅಲೆನ ರಡ್ಡು ಕಣ್ಣು ತೂರ್ಚಿ ಸೇರುವರ ಮಣ್ಣು ಅಲೆನ ಪೊರ್ಲುದ ನಡಕೇಡು ಇಂದ್ರ ಬುಡ್ದು ಬತ್ತೇರು ಸ್ವರ್ಗಾನು ಕೊಡ್ದು ಬಾಡಿಗೆ ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ ಓ ಮೈ ಸ್ವೀಡೆಸ್ಟ್ ಹನಿ ಮನಿ ಪೂಜಾ ದಾನಿ ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ ಓ ಮೈ ಸ್ವೀಡೆಸ್ಟ್ ಹನಿ ಮನಿ ಪೂಜಾ ದಾನಿ ಎನ್ನಂಚನೆ ನೂದು ಜನ ಅಲ್ಲ ಪಿರವು ಪೂರ ಬುಡ್ದು ಬತ್ತಿತ್ತರಿ ಇಲ್ಲಿ ಓದು ಬರವು ಜವನೀರ್ನ ಬತ್ತಿದು ಪರಬೇರ್ನ ಮುಟ್ಟಾಲ್ ಓಂಗೋಂದು ಇತ್ತೇರು ಅಲೆಗಾದು ನಾನಾಲ್ ಆಲೋಚನೆ ಮಂತ ಯಾನು ಒಂತ ಜಾಸ್ತಿ ಮೋಲ್ಲ ಪಿರವು ಪೋಣ ಮಾರೋಡಾವು ಎನ್ನ ಆಸ್ತಿ ಬೆಚ್ಚೋಡೆ ದೇವೇರೆಗೆ ಮೂಜಿ ರೌಂಡ್ ಸುತ್ಯ ಸೀದ ಪೋತಿಗಿನ ಶಾಸ್ತ್ರದ ನಾಲಿ ಪತ್ಯ ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ ಓ ಮೈ ಸ್ವೀಟೆಸ್ಟ್ ಹನಿ ಮನಿ ಪೂಜಾ ದಾನಿ ಎನ್ನ ಪ್ರೇಮ್ ಕಹಾನಿ ಶುರುವಾತಿ ನೀ ಮುರಾನಿ ಓ ಮೈ ಸ್ವೀಟೆಸ್ಟ್ ಹನಿ ಮನಿ ಪೂಜಾ ದಾನಿ ಥ್ಯಾಂಕ್ ಯು ಹಲ್ ಎಸ್ ನಮ್ಮ ಮಾತ ವೆಯ್ಟ್ ಮಾಡ್ತು ಅಂತ ಎಕ್ಕರ್ದಿಂಚಿ ಒಂಜೊಂಜಿ ಟ್ಯಾಲೆಂಟ್ ಮಾತೆಲ್ಲ ತೂದಾಂಡು ಒಂಜೊಂಜಿ ಟ್ಯಾಲೆಂಟ್ ಬತ್ ಮಾತಾ ತೂದಾಂಡು ಇತ್ತ ಪೂರ ಹೊರನೆ ಒಂಜಿ ಟ್ಯಾಲೆಂಟ್ ವೇದಿಕೆ ಬತ್ತು ನೆಂಚ ಹಾಕೊಂಡು ಎಕ್ಕಡ್ದಿಂಚಿ ಪೂರ ಸಮುದ್ರ ಕಿಂಜ ಕಿಂಜ ಅಲೆ ತೂತಾಂಡು ಇತ್ತೆ ಬಯ್ಯದ ಪೋಡ್ತು ನಾನು ಅಲೆ ಬರ್ಪನ ಸೌದಲ್ಲ ಜಾಸ್ತಿ ಹಾಪಣ ಇತ್ತ ಹೈಟ್ಲ ಜಾಸ್ತಿ ಹಾಪಣ ಸೊ ಮಾತಾ ಇತ್ತೆ ಸೈಫರ್ ಸೆಕ್ಷನ್ ಬರೋದಿಲ್ಲ ಮಾತಾ ಪಾರ್ಟಿಸಿಪೇಟ್ ನಗಲು ಒಂಜೇ ವೇದಿಕೆ ಮಾತಾ ಎಲ್ಲ ಬರಲ್ಲ ನಗಲು ರೆಡಿಲರಾ ಸೌಂಡ್ ರೆಡಿಲರಾ ಎಸ್ ತುಳುನಾಡ್ದ ಮಾತಾ ರ್ಯಾಪರ್ಸ್ ನಗಲ ಒಂಜೇ ವೇದಿಕೆ ಇತ್ತೆ ನಿಗಲ ದುಂಬ ದಿಕ್ಕಿಗೂ ಜೋರಾಯಿನ ತಾಟಿಡಿ ಎದುಕೋನ್ಗ ನಮ್ಮ ತುಳುವೆರ ನಮ್ಮ ತುಳುನಾಡ್ದ ನಮ್ಮ ನೀಡ್ದಾಗು ನಮ್ಮ ಜವಣರು ನಮ್ಮ ತುಳುವೆನ್ನ ರ್ಯಾಪ್ ಸಾಂಗ್ ಆನ್ ದ ಸ್ಟೇಜ್ ಚೆಕ್ ಮೈಕ್ ಚೆಕ್ ನಮ್ಮ ಮೈಕ್ ಚೆಕ್ ಫ್ರೀ ಸ್ಟೈಲ್ ಸೆಷನ್ ಬಂದು ಮಲ್ತಿತ್ತ ನಮ್ಮ ಕಂಟೆಸ್ಟೆಂಟ್ಸ್ ಬೊಕ್ಕ ನಿಖಿಲ್ ನೈಟ್ ಏರ್ ಅಂಡ ಫ್ರೀ ಸ್ಟೈಲ್ ಮಲ್ಪುನ ಕಲಿತನ ಬರೋಲಿ ಸೊ ಓಪನ್ ಟು ಆಲ್ ಫ್ರೀ ಎಂಟ್ರಿ ಎರೆಗ್ಲ ಫ್ರೀ ಸ್ಟೈಲ್ ಮಲ್ಪುನ ಅಂಡ ಬತ್ತದ ಜಾಯಿನ್ ಅವಲಿ ಬೀಟ್ ಉಂಡು ನಿಖಿಲ್ ಬರೋದಿತ್ತಿನ ಲಿರಿಕ್ಸ್ ಇತ್ತನಲ್ಲ ನಮ್ಮ ರಡ್ ಬೀಟ್ ಉಂಡು ಆ ಬೀಟ್ ದೊಟ್ಟಿಗೆ ಫ್ಲೋಟ್ ಪೋಲಿ ಬರ್ಪಿನ ಕಲಿತನ ಬಲ್ಲೆ ಇಜ್ಜಿನ ನಮ್ಮ ಮಲ್ಪುವ ಬಲ್ಲೆ ಬಲ್ಲೆ ಓಕೆ ಲೆಟ್ಸ್ ಪ್ಲೇ ದ ಬೀಟ್. Shout out to Mangalore Hip Hop, representing Mangaluru. Yeah. Nini katola rengum pizza aki ready. Kan ketalla nera pizza nini kaki ready. Yedora ni toldo pakate larta kike. Arta ileng patu banda ki ponada ute. Nando life ul nani tamme pizza akil tinne. Aruno tille. Ile class boy tinna buddhi lat dada. Pichata leg patti tintu. Buddhi barmo a pizza mansal gatti techi tintu. Itandolo zora ninala pinne nitsi tinne. Nakku buddhi bant nina mangil to chorundel pinne. Yakaina ninu yendor nitsi nanda chell. Pondo munnolu ninu kekon nanda palkatell. Idadi zora id mangil to chora. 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 Yeah. Check. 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 ನೂರಾರು ಸೆಡಿಗಳಿಯರು ಕಾಲನ್ನು ಎಳೆಯಲು ಸಾಯಲು ಹೊರಟರೆ ದಾರಿ ಮಾಡಿ ಕೊಡಲು ಮುಂದಿಂದ ಬಂದು ಮಾತನಾಡುವರು ಒಳ್ಳೆ ರೀತಿಲಿ ಹಿಂದಿಂದ ಬಂದು ಚೂರಿ ಹಾಕದಿದ್ದರೆ ಹೇಳಲಿ ಈ ಜೀವನ ಅರ್ಥವಾಗದಂತ ಒಂದು ಶಾಯರಿ ಬರೆವೆ ನನ್ನ ಹೆಸರಲ್ಲೊಂದು ಹಿಸ್ಟರಿ ಇರಬಹುದು ನನ್ನಲ್ಲಿ ನೂರಾರು ಯೋಚನೆ ಹೋಗಬಹುದು ಒಂದೊಂದಾಗಿ ನನ್ನಲ್ಲಿ ಯಾತನೆ ನಾನೊಂದು ಪತಂಗ ಸೂತ್ರಧಾರ ನಿಲ್ಲದೆ ಹಾರಾಡೋ ಹಂಬಲ ಇನ್ನು ಜಾಸ್ತಿ ಬಂದಿದೆ ಇಳಿಯಲಾರೆ ನಾನು ಮೇಲೆ ಮೇಲೆ ಏರುವೆ ಒಂದಲ್ಲ ಒಂದು ದಿನ ಬಂದು ಮುಂದೆ ನಿಲ್ಲುವೆ Check, check, हिंदी में क्या? हाँ,
अपनी उम्मीदें छोड़कर बढ़ना सफल नहीं होता, ऐसी ना कोई भी समस्या जिसका हल नहीं होता। अपनी उम्मीदें छोड़कर बढ़ना सफल नहीं होता, खुद पे भरोसा रख तू बेटा, खुद सरल नहीं होता। कर्म के वादिका रस्ते माफले शुक्र दाचना, जो करता है करते रहे बेटा, फल मिलेगा तुझे आजना। वासना अपनी हरकतों से ये समाज कभी आएगा, जो जलता है तेरे से तुझ पे वो चिल्लाएगा, पछताएगा। एक बार जो तूने तोड़ा है अपना ख्वाब होगा बेहिसाब, तुझ पे दबाव हिम्मत न हार, खुद को निहार, जो होता है होने दे आज। तू है चालबाज, डरता काहे को तेरी दुनिया, तू आली राज क्या? Yeah. Let me tell you a story of a man with a third eye. Ask me, Cassie he resides. God of dead, eye on the every come they call him Carl, cause he owns the town. Yeah, bum bum bum, he's the bull and not dumb dumb dumb. When the dumb starts, he dances to the cosmic is done to create planets, galaxies and sun. Cause he's the start, he's everything boy. He's the ultimate truth you cannot run. Better hit through it, flows the river. He's the alpha omega, they call him Shiva. So close your eyes and the truth is here. Cause bliss of ignorance soothes the feel. Find his head, feels so real, but the darkness in his skin gets too near. Ashutosh Rudra, Chandrasekhar man, he's the destroyer, sustaining the maker. Drunken eyes make it hypnotize, as all near him feels so nice. Bundled ash in the walk in the skin, realizing his loneliness and his darkness has cause full of truth. Pain so high, have you ever screamed Om Namah Shivaya? So don't break your head, reasoning him is no ordinary being that you've ever seen. It's funny, cause he lies in you, he lies in me. Cause Har Mahadev is all you see. Cause Har Mahadev is all you see. Avinash Pujare, Sare. Yo, Papa Pandit police ala, Amma Pandit teacher ala, Hacha Pandit ala ala, Yenna Putar Mikta Dila, ala Dada out Pandit life to go to J. Dada under Manduka Pandaki said Dala Kasije, Kasije. Dada under Manduka Pandaki said Dala Kasije. Dada under Manduka Pandaki said Dala Kasije. Papa Pande, Amma Pande, Papa Pande, Amma Pande. Classic Ponda lecture, canteen Ponda, away, Upkari. Exam all Kulandu, Monday, Yanikim, Dada with the Chandala, Dada Dalla Parapene, and Ching to the copy man, and Chandala exam just was happen. Clara pun de grado, Nicolana, Yerna Molo Panlevara, Kai mit their play, mit malple, Kai mit their play, mit malple, ha? Padradari inclu, Sutradari Nama, Anuastragla, Bantu Naklu, Brahmamartin Brahmastra, Samostrade, Pura Shastra Malponi Nagota, Kendo Pura Shastra Malpoa, ha? Ravana Nama, Kali Yugata, Ichermulu, Sri Rama, Sai Puja Nama, Ashwatama. Trilokeshaya Namaha Rappume Undu Nama Rappume Nama Nana Rappume Jaldi kesi sota ekdam काम मेरा सुबह मैं उठा मारा एक सूता बस मेरा जूता क्योंकि जल्दी नहीं उठा कल रात मैंने कुछ ज्यादा ही किया था घर से मैं निकला पहन के मेरा जूता 10 बजे मुझे एकदम मॉल में बैठना था रास्ते में एक चाय के साथ सूटा भी पीना था बाइक के साथ left the hall into the hall 5 minutes late was given a question paper and a booklet. I swear I didn't even know what the date was. Listening to the song, just playing in my mind. Then saw the question paper. This made me blind. I knew nothing, didn't know what to write. Had to copy from a girl who was on my right. लिखा मैंने लिखा, खूब आंसर लिखा. 1 मार्क, 2 मार्क, 5 मार्क, 10 मार्क, सबका उत्तर लिखा. पास होना है तो एक और आंसर लिखना था. फिर मैंने देखा लड़की उठ के जा रही थी, बैंड बजने वाली थी. रोक तो ना पाया क्योंकि इन्विजिलेटर आया. झटका लगा, मुझे फटका लगा. Everything got fucked up. Yeah. It's your boy Prince. हाँ अब सुनो सारे अपने कान खोल के. It's your boy Prince. उतरा हूँ मैं इस गेम में खुद का नाम लेके नाम अपने शहर का बदला हुआ मेरे शहर का. Born from the streets,
die to the streets, love to the streets, respect to the streets, born from the streets, die to the streets, love to the streets, respect to the streets, born from the streets, die to the streets, love to the streets, respect to the streets, born from a city, die to my city, love to my city, respect to my city. ಮುಗಿಸ್ತೀನಿ ನನ್ನ ಈ ಹಾಡು ನನ್ನ ತಾಯಿ ನಾಡು ಭಾಷೆಯಲ್ಲಿ, ಹಿಂದಿಲಿ ಹಾಡಿದ್ದೀನಿ ಅಂತ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಾಡ್ಕೊಳ್ಬೇಡಿ. ಕನ್ನಡದಲ್ಲೇ ಹುಟ್ಟೋನು, ಕನ್ನಡದಲ್ಲೇ ಸಾಯೋನು, ತಿರ್ಗಾ ಬರ್ತೀನಿ ಇನ್ನ ಕೊಟ್ಲೆ ಹೊತ್ಕೊಂಡು. ಫಾರ್ ಪಬ್ಜಿ ಪ್ಲೇಯರ್ಸ್, ನಾನೊಬ್ಬ ನಾಯಕ, ಪಬ್ಜಿ ಆಡು ಸೈನಿಕ, ತಲೆ ಬಿಡು ನೋಡಿದೇನೆ ಹೊಡಿವೆ ಹೆಡ್ ಶಾಟ್ ಪಾತ್ರ, ಅರಸನಂತೆ ಅಲೆಯುವೆ, ಕಳ್ಳನಂತೆ ನುಸುಳುವೆ, ಇದ್ದ ಬದ್ದ ಗನ್ನು ತೆಗೆದು ಯುದ್ಧವನ್ನು ಮಾಡುವೆ. ಚೆಕ್ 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 ಚೆಕ್. ನಾನೊಬ್ಬ ನಾಯಕ, ಪಬ್ಜಿ ಆಡು ಸೈನಿಕ, ತಲೆ ಬಿಡು ನೋಡಿದೇನೆ ಹೊಡಿವೆ ಹೆಡ್ ಶಾಟ್ ಪಾತ್ರ, ಅರಸನಂತೆ ಅಲೆಯುವೆ, ಕಳ್ಳನಂತೆ. ಚೆಕ್ ಚೆಕ್ ಚೆಕ್. ನಾನೊಬ್ಬ ನಾಯಕ, ಪಬ್ಜಿ ಆಡು ಸೈನಿಕ, ತಲೆ ಬಿಡು ನೋಡಿದೇನೆ ಹೊಡಿವೆ ಹೆಡ್ ಶಾಟ್ ಪಾತ್ರ, ಅರಸನಂತೆ ಅಲೆಯುವೆ, ಕಳ್ಳನಂತೆ ನುಸುಳುವೆ, ಇದ್ದ ಬದ್ದ ಗನ್ನು ತೆಗೆದು ಯುದ್ಧವನ್ನು ಮಾಡುವೆ. ನೆಟ್ ಖಾಲಿಯಾದ ನೂನು ಹಾಟ್ಸ್ಪಾಟ್ ಅನ್ನು ಕೇಳುವೆ, ರಣರಂಗದಿ ಚಿಕನ್ ಡಿನ್ನರ್ ಅನ್ನು ತಿನ್ನುವೆ. ಚೆಕ್. ಓ ಯೋ ಅಮ್ಮ ಅಮ್ಮ ಈರಯ್ಯನ ದೇವೇರು, ಕಣ್ಣ ಎದುರು ಡೊಪ್ಪುನ ಅಮ್ಮ ಈರೆ ದೇವೇರು, 9 ತಿಂಗಳು ಬಂಜಡಿದು 1 ದಿನ ಬೆದ್ರೆ, ಮಲ್ಲ ಮಲ್ದಾರಿ ಹಿರಿಯನ ಬದಕದ ಹಂಗ ಬೋತು ಮೀಟಿ ಪರಪು ನಾನೆತ್ತೇರಿ, ಅವು ಹಿರೇನ ಬಡಪ್ಪುನ ಪುದರಲ್ಲ ಅವ್ವೆ ಅಮ್ಮ ಬೂರು ನಾಗ ಲಕ್ಕನಾಗ ಕಾಲಿ ಇರನ ಧ್ಯಾನ, ಕಾಯಿನ ಬುರ್ದು ಪೋವಡೆ ಪ್ಲೀಸ್ ಈರೆನ್ನ, ಮಲ್ಲ ಮಲ್ದಾರಿ ಹಿರಿಯನ ಬದಕದ ಹಂಗ ಬುರ್ದು ರಡ್ಡು ಪೊಟ್ಟು ನುಪ್ಪು ಬುರ್ದು ಒಂಜಿ ಪೊಟ್ಟು ನುಪ್ಪು ತಿಂದು ಒತ್ತದಿಯರಿನ ಬದಕ ನಿತ್ತ ಎಂಕ ಬಂದು ಅಮ್ಮ ಅಮ್ಮ ಈರಯ್ಯನ ದೇವೇರು, ಇರನ್ನ ದೇವೇರು, ಇರನ್ನ ದೇವೇರು. ವರ್ಷಗೊರ ಮದಸೆ ಮಲ್ತಂಡದಾದ ಪ್ರಯೋಜನ ಇಲ್ಲಡು ಪುನಾಗ ನಮ್ಮ ಅರೆಡ ಪದರಿ ಜಾಡ ಹೌಚರಂದು ಪನ್ನಗ ತೂವಾರ ಬಂಗ ಆಪುಂಡು. ಥ್ಯಾಂಕ್ ಯು. ಚೆಕ್ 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 ಚೆಕ್. 1,000 2,000 ಕೊಡ್ತಾರೆ ಒಂದು ನೋಟಿಗೆ, ಎಲೆಕ್ಷನ್ ಗೆದ್ದ ಮೇಲೆ ಇರ್ತಾರೆ ಫ್ಲೋಟಿಗೆ ನೋಟಿಗೆ. ಕೆಲವರು ರಾಜಕಾರಣಿಗಳು ಕಾಯ್ತಾರೆ, ಎಲ್ಲದಕ್ಕೂ ಟ್ಯಾಕ್ಸ್ ಅಂತ ಹೇಳಿ ಎಲ್ಲರ ದುಡ್ಡು ಸಾಯ್ತಾರೆ. ಯಾಕಿಂಗ್ ಸಾಯ್ತಾರೆ ಯಾರಿಗೂ ಗೊತ್ತಿಲ್ಲ. ಭಾರತ್ ಮಾತಾ ಕಿ ಜೈ ಅಂತಾರೆ, ಕರೆಕ್ಷನ್ ಇನ್ನು ಸತ್ತಿಲ್ಲ. ಈ ಸರ್ಕಾರಕ್ಕೆ ದುಃಖರ ಸಂಸಾರ, 2 ಸೇರಿ ಮಾಡು ಇಲ್ಲಿ ಒಳ್ಳೆ ವಿಲ್ಲಿ ವ್ಯಾಪಾರ. ಹೆಣ್ಣು ಮಕ್ಳಿಗೆ ಅಪ್ಪಯ್ಯ, ಸರ್ಕಾರ ಗೊತ್ತಿಲ್ಲ ಉಪಾಯ, ನಿಮ್ ಮಾಡೋದಿಲ್ಲ ಸಹಾಯ. ಮಾಯ ಏನ್ರಿ ಮಾಯ, ಅನ್ಯಾಯ ಗಾಯ, ರಾಜಕಾರಣ ದಾರಿದ್ರ ಅಭಿಪ್ರಾಯ. ಆಯ ಇರುವುದೇ ಇವರ ಜೀವನ ಶೈಲಿ, ದೇಶದ್ರೋಹ ಮೈಯಲ್ಲಿ ಪ್ರಮಾಣ ವಚನ ಕೈಯಲ್ಲಿ. ಹೇಳುತ್ತಾರೆ ಭಾರತ ಮಾತೆ ಎಂದಿಗೂ ನಮ್ಮ ತಾಯಿ, ಎಲ್ಲರಿಗೂ ಮೋಸ ತಿನ್ನುತ್ತಾರೆ ಬದನೆಕಾಯಿ. ನನ್ನ ಇತ್ತಂಡಾಪಚ್ಚಿ ಕುಡ್ಲಡು ಬಂದು ಯಾನ್ಲ ಬಿಗಡೆ ಗಲ್ಫುಗು, ಸಾಲ ಮೂಲ ಮಂದು ಬಿಡುಗಡೆ ದೆತ್ತ ಕುಲ್ಯ ಫ್ಲೈಟ್ ಇಡು ಕುಡ್ಲಡು ಖರ್ಚು ಗಲ್ಫುಡು ಬೆಸ್ಟ್, ಕಾಸು ಮನ್ಕೋಡು ಅವೇ ಫಸ್ಟಿಗೆ ಬಂಗ ಬೊಕ್ಕ ಸೆಟ್ಟು ಬರ್ಪುನ ದುಂಬೆ ಕೊಡ್ತೀರಿ ಲಿಸ್ಟ್, ಬರ್ಪುನ ದುಂಬೆ ಕೊಡ್ತೀರಿ ಲಿಸ್ಟ್. ಓಜೆ ಅಂತ ವಾಚ್ ಓಕೆ ಮಾಡಿ ಬ್ಯಾಂಗ. ನನ್ನ ಟೈಮ್ ವೇಸ್ಟ್ ಮನ್ ಬಂದೆ ಬಲ ದಿಖಾಯ್ತಾರೆ ಗುರ್ದು ಕೋಡ ಆಪೆ ಮದುವೆ ನೀನೇ. ಸಮಯವ ಕಳಿಬೇಡ ನನ್ನ ಬಳಿ ಬಾರೆ, ಬಿಟ್ಟು ಹೋಗಬೇಡ ಇನ್ನು ನಾನು ತಾಳಲಾರೆ. ನೀನೆ ನನ್ನ ಚೆಲುವೆ ಹಾಗೂ ನನ್ನ ಮದುವೆ, ಮನಸ್ಸಿನ ಮಾತುಗಳ ಕೇಳೆ ನನ್ನ ಒಲವೇ. ದೇವರಲ್ಲಿ ವರ ಕೇಳು ಆಸೆ ಏನಿಲ್ಲ, ನಿನ್ನ ಭೂಮಿ ಮೇಲೆ ನೋಡಿದಾಗ ಮನಸ್ಸಲ್ಲೇನಿಲ್ಲ. ನೀನು ಅಪ್ಸರೆ ರಂಬೆ ಊರು ವಶಿಮೇನಕ್ಕೆ, ನಿನ್ನ ಜೊತೆ ಬಾಳುವುದೇ ಈಗ ನನ್ನ ಬಯಕೆ. ಬೇಬಿ ಸಾಯುವವರೆಗೂ ನಿನ್ನ ಜೊತೆಗಿರುವೆ, ಸುಮ್ಮನೆ ಮೈ ಮೇಲೆ ಬಿಸ್ಕೊಂಡೆಲ್ಲ ಇರುವೆ. ಬೇಬಿ ಆಮ್ ಸೀರಿಯಸ್, ನಿನ್ನ ಗಂಡು ಹುಚ್ಚನಂತೆ ಆಡುವೆ, ಸ್ವರ ಸರಿ ಇಲ್ಲದಿದ್ರು ಹಾಡು ಹಾಡುವೆ. करते हैं बात बड़ी, पैसा पैसा लड़की दारू गाड़ी, बस यही कहते रहते हैं हर पल हर घड़ी. है पूरे स्वैग में हिप हॉप में टिप टॉप है, ये बाहर से गोलचे अंदर से फटी इनकी चड्डी. ये सब जानते हैं कि दुनिया है हमारा गोल, अच्छों के लिए झोल मेरे और तेरे गारंटी. बोलेगा तू देख मेरा हिस्सा भारी आके बोला उसका फ्लो, सीख दिया पैरेंट्स का मॉल बाकी शो. ज्यादा पढ़ा नहीं मैं टेन पास हूं, पर गाने हमेशा फर्स्ट क्लास हूं, थर्ड क्लास हूं. बिक्री पड़ी है लाइफ मेरी बीबी चक्कास हूं, बाहर से दिखता फूला मर्द अंदर से चक्कास हूं. जो भी आए मेरे और राइट के बीच में चीप पास हूं. गया तेरा करियर बेटे मैं मारूं, फिक्र में जिंदगी को जोड़ा मैंने बना पत्थर से हट कर देख भाई मैं बहुत लाडू मैं मारूं.
ಜಾಯಿಂಟ್ ಫ್ಯಾಮಿಲಿ ನಮ್ದು ಜಾಯಿಂಟ್ ಫ್ಯಾಮಿಲಿ ಹಾ ಜಾಯಿಂಟ್ ಫ್ಯಾಮಿಲಿ ನಮ್ದು ಜಾಯಿಂಟ್ ಫ್ಯಾಮಿಲಿ ಹಾ ಫ್ಯಾನ್ಸಿ ಎಲ್ಲ ನಾಟಿ ನೆಟ್ಟಿ ಮಾಡೋ ಫ್ಯಾಮಿಲಿ ನಮ್ದು ಫ್ಯಾನ್ಸಿ ಎಲ್ಲ ನಾಟಿ ನೆಟ್ಟಿ ಮಾಡೋ ಫ್ಯಾಮಿಲಿ ನಮ್ದು 15 ಚೇರ್ ಡೈನಿಂಗ್ ಟೇಬಲ್ ಫ್ಯಾಮಿಲಿ ನಮ್ದು ಹಾ 15 ಚೇರ್ ಡೈನಿಂಗ್ ಟೇಬಲ್ ಫ್ಯಾಮಿಲಿ ನಮ್ದು ಹಾ ಜಾಯಿಂಟ್ ಫ್ಯಾಮಿಲಿ ನಮ್ದು ಜಾಯಿಂಟ್ ಫ್ಯಾಮಿಲಿ ಹಾ ಜಾಯಿಂಟ್ ಫ್ಯಾಮಿಲಿ ನಮ್ದು ಜಾಯಿಂಟ್ ಫ್ಯಾಮಿಲಿ ಹಾ ಹಿಂಸೆ ಬೀಜವ ಕಿತ್ತೆ ಸೇರಿ ಪ್ರೀತಿ ಬೀಜ ನೆಟ್ಟು ದ್ವೇಷವನ್ನು ಸುಟ್ಟು ಆಸೆ ಪಾಸೆ ಹೆಣ್ಣು ಹೊನ್ನು ಮಣ್ಣು ಕಾಮ ಗೀಮ ಎಲ್ಲ ತೊರೆದು ಮೆಟ್ಟಿ ನಿಲ್ಲು ಹಣದ ಗುಂಡು ಕೆಲವರ ದುಡಿಮೆ ಹೊಟ್ಟೆ ಪಾಡಿಗೆ ಕಟ್ಟಲು ಮನೆಯ ಬಾಡಿಗೆ ಹಾಕಲು ಇಂಧನ ಗಾಡಿಗೆ ಮಡದಿ ಕೊಡಲು ಮಲ್ಲಿಗೆ ಮಕ್ಕಳ ಊಟ ಆಟ ಪಾಠಕ್ಕೆ ಸಂಜೆ ಕುಡಿಯೋ ಬ್ರಾಂದಿಗೆ ಹಣ ಇಲ್ಲಿ ಕೇಳಣ ಮಾಡಿದ್ದೆಲ್ಲ ಹಣ ಕೇಳ ಮಾಡಿದ್ದೆಲ್ಲ ಎಲ್ಲಿಗ ನೆನ್ಪರಲಿ ನಮಗೆ ಮಾಡಿದ್ದನ್ನ ಉಣ್ಣಬೇಕು ನಾವುಗಳೇ ನೆನ್ಪಿರಲಿ ನಮಗೆ ಊಟ ಮಾಡೋದು ನಾವು ಮೂರತ್ತೆ ನೆನ್ಪಿರಲಿ ನಮಗೆ ಮಣ್ಣಾಗೋದು ನಾವು 3 ಅಡಿ 6 ಅಡಿಲೆ ಏನೇ ಮಾಡು ನೀನು ಏನು ಸ್ವಂತ ಅಲ್ಲ ನಿಂದು ಅಷ್ಟು ಇಷ್ಟು ಎಷ್ಟೇ ಮಾಡು ಚಿತ್ರದೊತ್ತಿಗೆ ಸುಡಬೇಕಷ್ಟೇ ಹೆಣದ ಬದಿಲಿ ಹಣವ ಇಟ್ಟು ಒಳಬೇಕಷ್ಟೇ ಅಷ್ಟೇ ಮುಗೀತು ಮ್ಯಾಚ್ ಅನ್ನ lepuni illado guru guru Rabbi field de yenna putar lil guru Tulu rap song nana guru na line padya enna barondondo ye partiti ya nitte yennondo tulu rap song on je level leg patom podu itte au samaya barondondo hip hop beats tena nettel pondondo college punnaga poditende KTM itte uppuni yenna da keten break lil Wayne Tiger na mala fan patom barondola ya nu mala bomb kelo tulu rap song iten kenon ita dane keno ji dane moginda kala pen katel doppler rap promote ke am padu elochin pura barik bole nana barondola yan ken tulu base rap uni ken tulu base rap uni ken tulu base rap uni ken Edde hal pura apni ashcherede bocci panda ikendana ani itta molpa bulto I bultondulla dani tension nodu inita ini anida ani konnana pira uro tombo kella yenna wani maga ammettiri bokanina ammanina saakiyere edde kalpala magga pandu college kadbudiyere suruntu edde I kaltonditta atta idani rani wani pandu tirgodita atta maga ninna nira Boda Shira Boda Shira Boda Shira Boda Shira Big Boda Shira Boda Shira Shira Boda check Shira Boda yo लो चेंज करेंगे क्या लेट्स डू इट रफ्तार तू भाई नहीं है तू बनता ही नहीं है तू बनता ही छोड़ तू बनता ही नहीं है चुप रहना मेरा बनता ही नहीं मुझे सब दिखता है मेरे बनता ही नहीं है तेरा भाई वो बनता ही नहीं है वो सच बोलता है सच जमता ही नहीं है तेरे मेरे सीन मेरे बहुत है पर सीन में खास ज्यादा धंधा ही नहीं सच्चाई यही है क्या अपॉर्चुनिटी सच्चाई है यूनिटी नहीं ईगो है पहाड़ पे कुछ नहीं डाल पे खुद के मुंह के साइड दुनिया मुझ पूछती मैं तेरा भाई जो तू नहीं मेरा भाई तबाही तू का भाई लेकिन आई आगे सुलू रैप क्या लिखा पहला गाना मेरे शहर पे सुन के इसको भर गया शहर तेरे अंदर में करता कुछ नहीं बस चलन तेरे चेहरे पे नकली वाला शॉट पे दे अब लूंगा कबर पे नकली शॉट बस यहाँ नकली शॉट 009 नकली नहीं करता बस खतरी शॉट नकली शॉट बस यहाँ नकली शॉट 009 नहीं करता बस खतरी शॉट Mangalore hip hop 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 Check a microphone check it's your boy the saint the messenger of death he's the story God and earth to fix before the end of the clock that fix because all you have just lost that gig this mimic is a gig sick y'all make me sick could you just go now fight this war maybe yes but fight for all was a new karma or the duty call so respect the globe you gonna fall from the height so tall cause your existence is way too small so kill the norm before all you gonna dissolve
Gonna deserve eaten from your own hunger. G-Wawa, beaten from your own. Done to this color. For the starter, who is the master? Cause this world got God bounce. Real fuel, fossil fuel, so cruel. Real seal, where is the real deal? Killing with the machete fucking clear. All I wanna lead like muddy clear. So I want to build this steel. 6:30 ಮಾರ್ನಿಂಗ್ ಎದ್ದು ನಾನು ನೋಡ್ದೆ ಕೈಯ ಸೆಲ್ ಹಿಡಿದುಕೊಂಡು ಜೋರಾಗಿ ತಲೆ ಕೆಡ್ತೆ ಫ್ರೆಂಡ್ ಕಾಲ್ ಬಂದಿತ್ತು ನೈಟ್ ಹೆವಿ ಆಗಿತ್ತು ಗುಡ್ ಮಾರ್ನಿಂಗ್ ಆಗ್ದೆ ನನ್ನ ತಲೆ ಜೋರಾಗಿ ನೋಡ್ತಿತ್ತು ಬರ್ತೀಯಾ ಹೋಗ್ತೀಯಾ ಕಾಲ್ ಮಾಡಿ ಕರಿತೀಯಾ ಸ್ಕೋರ್ ಮಾಡೋ ಟೈಮ್ ಆಯ್ತು ದುಡ್ಡಿದ್ದಂತ ಕೇಳ್ತೀಯಾ ಬೇಕಾದ್ ನೀನು ಕೊಡ್ತೀಯಾ ಇಲ್ದಿದ್ರೆ ಪಾಪ ಬಿಡ್ತೀಯಾ ಏನ್ ಮಾಡು ಒಂದೇ ಇಲ್ಲಿ ಏನಾದಿದ್ರು ಕೊಡ್ತೀಯಾ ಬೇಕಾದ್ರೆ ಇಲ್ಲಿ ಸಿಗೋದಿಲ್ಲ ಹುಡಿಕೊಂಡು ಹೋಯ್ತೀಯಾ ಯಾರೇ ಏನು ಹೇಳಿ ಬಿಡ್ಲಿ ಗೊತ್ತಾಗ್ದಂಗೆ ಸೇರ್ತೀಯಾ ಮಾಲ್ ತುಂಬಾ ಸ್ಟ್ರಾಂಗ್ ಇದೆ ಕೈಯಲ್ಲಿಟ್ಟು ಉಜ್ಜೋದೆ ಕಡ್ಡಿ ಬುಡ್ಡಿ ಸೈಡ್ ಇಟ್ಟು ರೋಲ್ ಮಾಡಿ ಎಲಿಯೋದೆ Jack, Kenle, Aja, ನಿನ್ ಲವ್ ಸ್ಟೋರಿ ಹೇಳ ಅಜ ನಿನ್ ಲವ್ ಸ್ಟೋರಿ ಹೇಳ ಕೇಳು ನಮ್ ಜಮಾನ ಹವಾಮಾನ ವಾಸ್ ಬ್ಯೂಟಿಫುಲ್ ಶಿ ವಾಸ್ ಲೈಕ್ ಬಾಹುಬಲಿ ಶಿವಗಾಮಿ ತೆಳ್ಗೆ ಬೆಳ್ಗೆ ಕೆಂಸೀರೆ ಉಟ್ಕೊಂಡು ಸೋತೆ ನಾನು ಮನ ಸೋತೆ ನಾನು ಆಟ ಶುರು ಆಗೋ ಮೊದಲೇ ಮನ ಸೋತೆ ನಾನು ತುಲ ಉಂಟು ನಾದಕ್ಕಿನ್ನಿ ಉನ್ನಲ್ಲೇ ಪುಂಚಿನ್ನಿ ಮುನ್ನಿ ನಮ್ಮ ಲೊಟ್ಟಿ ಟಾಪಿಗ ಸೆಕ್ಸಿ ಸನ್ನಿ ಅಲ್ಲಾಮೆ ಆಯ ಒಂದೇ ಪೆಟ್ಟಿ ಕಮ್ಮಿ ನಮ್ಮ ಚೆಲುಗೆನ ನಮ್ಗೆ ಇದ್ದಕ್ಕೆನ ಫುಲ್ಲು ಬನ್ನಿ ಕ್ಲಾಸಿನ ಫೇಮಸ್ ಸಾಂಗ್ ಅವೇ ನಮ್ಮ ಬೇಸ್ ಸಾಂಗ್ ಲವ್ ಸಾಂಗ್ ಕೇಳಿನಾಗ ಮನಸ್ಸು ಫುಲ್ಲು ಚೇಂಜ್ ಮನಸ್ಸು ಬೋದು ಲವ್ ಸಾಂಗ್ ವರ ನೆನಪು ಯಾ ಚೆಕ್ तेरे बारे में बता है तू बड़ा कामीना है तेरे पीछे है तेरी स्वैग वाली टोली उसमें है तेरी सेक्सी सारी जो बोला था बचपन में हनी जो बनाया था तुझे कितना फनी कौन है ब्रो तेरी जन्नत की रानी ಸರಿಯಾಗಿ ನೋಡು ಸುಮ್ಮನೆ ಕೂರೋನೆಲ್ಲ ಜೇನುಗೂಡು ಕಲ್ಲು ಎಸಿ ಬೇಡ ಬಗ್ಗಿ ಓಡು ಕನಸು ಚಿಂದಿ ಚೂರು ಆದಾಗ ಕಣ್ಣೀರು ಸುರಿಸಿದೆ ನ ಲೀಟರ್ 3 ಪ್ರೇಯಸಿ ಬಿಟ್ಟಾಗ ಮಾಡಿದ್ದು ಬರೆಯೋಕೆ ಶುರು ಮೊದಲ ಸ್ಟೇಜ್ ಜನರ ಎದುರು 100 ನೀನು ಹುಟ್ಟಿದ್ದು ಇದಕ್ಕೆ ಗುರು ಎಂದು ಹೇಳಿದರು ನನ್ನ ಗೆಳೆಯರು ಆಮೇಲೆ ರಬ್ಬಿನ್ ಅಂತ ಹೆಸರು ಇಟ್ಟರು ಫೇಕ್ ಚಟ್ನಿ ಮಾಡುವ ನಾನು ಜಾರು ಫೇಕ್ ಮನುಷ್ಯರ ನಾನು ಪಾರು ಯಾಕೆಂದ್ರೆ ನನ್ನ ಹಿಂದೆನೆ ಇರೋದು ಇವರು ಹಿಂದ್ಗಡೆ ಹೇಳೋದು ಏನೇನೋ ಮುಂದುಗಡೆ ಸಾರು ಮತ್ತೆ ಹೇಗಿದೆ ಗುರು ಕಾರುಬಾರು ನನ್ನ ಹಾಡು ರೆಕ್ಕೆ ದಾರ ಹಾಕೊಂಡು ಹಾರು ಹಣ ಮಾಡಕ್ಕೆ ಆಗಲ್ಲ ಹುರಿಸಿ ಬೆವರು ಆದ್ರೆ ತಪ್ಪು ದಾರಿ ಹಿಡ್ರೆ ಮೆಚ್ಚೊಲ್ಲ ದೇವರು ಯೋ ಚೆಕ್ मैं स्नैपडील का सेल जो करता पर रेप ना हुआ मैं फेल देख लिरिक्स का खेल ना मोटा मैं पीछे मेरी जर्नी तो देख मुंबई से निट्टे देखी चीजें अनेक तो देख जो बोला वो जिया तेरे भाई ने जो करता वो खुद से ही सीखा तेरे भाई ने लगेगा फास्ट है मेरा ये रैप पर फेम की गाड़ी पकड़ने लगी मुझे गाय ओ भाई मैं भगवान को नहीं मानता काय तोड़ने में समझना नहीं हल्का मुश्किल हजार मैं कभी नहीं भागता मुश्किलों को चीर के बनाओ खुद का रास्ता घास से आया है मेरा लिरिक्स और ज्ञान खास ही है मेरा रेफरेंस और बार्स राज ही है मेरा स्टाइल और प्यार काफी सही मेरा फ्लोर अंदाज म्यूजिक सुन मेरा बेटा बेस होता हार्ड है लिरिक्स पढ़ मेरा बेटा हार्ड होता बार्स फोकस कर बेटा और करते रे काम भटक न जाना वरना तू इच खलास तू तेरा देख मेरा सर्कल एक नंबर सारे एक साथ न बैठे कभी डर कर धोखा मिले तुझे क्योंकि गलत तेरा सर्कल सांपों से दूर रहे ये मानेंगे डस कर ಚೆಕ್ ಬರೆದಿದ್ದೆ ಕಾಗದದ ಚೂರೊಂದರಲ್ಲಿ ಪ್ರೇಮ ಕಾವ್ಯವನ್ನು ಜೊತೆಗೂಡಿಸಿ ಹೊಲಿದಿದ್ದೆ ಲೇಖನಿಯೊಂದರಲ್ಲಿ ಭಾವನೆಯನ್ನು ತರ ಮಾಡದು ಕೊಡಬೇಕೆಂದೆನಿಸಿದ್ದು ನಿನ್ನ ಕೈಗೆ ತಂದು ನಿನ್ನೆದುರು ನಿಂತಾಗ ಭಯದಿಂದ ಅವಿತಿತ್ತು ಪತ್ರ ಅಂದು ನೆನಪಿದೆಯಾ ನಿನಗಂದು ನನ್ನ ಕೈಯಲ್ಲಿ ಬರೆದಿದ್ದ ನಿನ್ನ ನಾಮವನ್ನು ಅರಿವಿಲ್ಲದೆ ವಿವರಿಸಿದ್ದೆ ನನ್ನ ಕಾಪಿ ಬುಕ್ಕಲ್ಲಿ ನಿನ್ನ ರೂಪವನ್ನು ನನಗಾದ ಆಕರ್ಷಣೆಯು ಕಾಡುತ್ತಿತ್ತು ಎಷ್ಟೊಂದು ದಿನಗಳು ನಿಂದೊಂದೇ ಭಾವಚಿತ್ರವು ಕಾಣುತ್ತಿತ್ತು ಹಗಲಲ್ಲೂ ಇರಳಲು ಕೊನೆಯಾಗದ ಬರುತ್ತಿತ್ತು ನನ್ನ ಶಾಲಾ ಜೀವನದ ಎಲ್ಲ ಕ್ಷಣಗಳು ತಡವರಿಸುತ್ತಿದ್ದೆ ನಾನು ಹೇಳಲಾಗದೆ 3 ಪದಗಳು ಸಾಕಾಗದ ಧೈರ್ಯವನ್ನು ತುಂಬಿ ಹೊರಟೆ ನಿನ್ನತ್ತ ಅಂದು ನನಗಾಗಲಿ ತಿಳಿತು ನೀ ಬೇರೊಂದು ಪ್ರೀತಿ ಬಿದ್ದಿದೆ ಎಂದು ಚೆಕ್ ಕಂಬುಲ ನಂಬ ಕಂಬುಲ ಪಾರ್ಲಮೆಂಟ್ ಕಂಬುಲ ನಂಬುರ ಕಂಬುಲ ಬ್ರಂಗುಲ
ಕಂಬುಲಯ ವದೆ ಮುಲ ಇಚ್ಚಿ ಎರುತ್ತಾಯ್ತ ತೂನಗ ಅಪ್ಪಡ ಬಾರಿ ಕಂಡಟ ಕಂಬುಲ ಬ್ಯಾನ್ ಬಲ್ ಪಡಬಂಡ ಈ ಬ್ಯಾನ್ ಅಬದುಲ ಕಂಬುಲ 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 ಪುರ ಕಂಬುಲ ಆನಿಯ ನಮಕ ಜಾತ್ರೆಯ ಎರುತ್ತಾಯ್ತ ತೂಲಯ ಗಿರ್ಪುನ್ನರ ತೂಲಯ ವದೆ ಮುಲ ಇದಿಯ ಕಂಬುಲ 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 ಕಂಬುರ ಕಂಬುಲ ತುಳುನಾಡ ಕಂಬುಲ ಊರುಕ್ ಪೋಂಡ ಎನ್ನ ಅಜ್ಜಿ ದಾನೆ ನಿನ್ನ ಸುದ್ದಿ ಇಜ್ಜಿ ಮನ್ ಪೆರದಾಲ ಬೇಲೆ ಇಜ್ಜಿ ದಾದೆಕ್ಲ ಪ್ರಜಾನ ಇಜ್ಜಿ ಅಲ್ಲ ನಿನ್ನ ಮಾಮನ್ ತೂಲ ಇಂಜಿನಿಯರ್ ಡಾಕ್ಟರ್ ಈಲ ಓರಿ ಉಲ್ಲ ಲಾಟ್ ಕೋಟ್ ರ್ಯಾಪರ್ ಅಲ್ಲ ನಿಕ್ಕು ಪೈಜಿ ಪಿದರ್ ದಡ್ಡ ಆಫರ್ ದಾದಾ ಅಂಡಲ ಬುದ್ಧಿಗ್ ಪಂಡ ಎನ್ನ ಏರು ಕೇನ್ವೇರು ಬುದ್ಧಿಗ್ ಪಂಡ ಎಂಕೆ ತಿರ್ಗ ಅದ ದೀವೇರು ಆನೆ ಆಂಡ ಎಡ್ಡೆ ಆಲ ಲೈಫ್ ಉದ್ದಾರ ಆಲ ಅಜ್ಜಿನ ಪುತ್ರ ಮಿತ್ತದಿಲ್ಲ ಅಜ್ಜಿನ ಪುತ್ರ ಮಿತ್ತದಿಲ್ಲ ಅಲ್ಲ ಅಲ್ಲ ದಾದಾ ಆವಡು ಬಂಡಿ ಲೈಫ್ ಗೊತ್ತಜ್ಜೆ ದಾದಾ ಅಂಡಲ ಮನ್ಬಿಗ ಬಂಡ ಕಿಸೆಡಿದಾಲ ಕಾಸಿಜೆ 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 ದಾದಾ ಅಂಡಲ ಮನ್ಬಿಗ ಬಂಡ ಕಿಸೆಡಿದಾಲ ಕಾಸಿಜೆ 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 ತುಳು ಟ್ರಾಪರ್ ಸಿಜಿ ಪನ್ ಪೆ ರಿತ್ತಂಡಲ್ಲ ಸಪೋರ್ಟ್ ವರಿಬಿತ್ ಕೋಬೆ ಚೆಕ್ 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 ಐಕ ಮಾತ ಮಂದ ಬೆಚ್ಚ ಮಲ್ಪಚ್ಚು ನೀಯನ ಪುಲ್ಲ ಕಂಡ ಲಕ್ಕದನ್ನ ಬಂಜಿಪೋದು ಜಿಂಜವೇ ಮೂಕು ಮುಟ್ಟ ಪಾರ್ದಾಯ ಸಾದಿ ಮಾತ ತಿರುಗುವೆ ಆಯಿಯನ್ನ ದೋಸ್ತಿ ಇಲ್ಲ ಕೆನ್ವೆ ಹಾಸ್ತಿ ಪರ್ಪುಣ್ಣ ನಿಕ್ಕಲ್ ತುಂಡ ತರಬೆ ನಾವು ಜಾಸ್ತಿ ಫ್ರೆಂಡ್ಸ್ ಮತ ಮೊಕೆಟನ ಹೂ ರಾಕೇಶ್ ಹೇ ರಾಕೋ ಈ ಚಾಂಪಿಯನ್ ನಿಗ್ರಹಗಳು ಬೆಲೆ ಕನ್ಫರ್ಮ್ ಪಾಟಿಲ್ಲ ಒಂಜಿ ಅಪ್ಲಿಕೇಶನ್ ಏಮ್ ಪ್ಲಾನ್ ಶ್ಯಾಮ್ ಮಲ್ಪೆ ಡಾಟ್ ಟೆನ್ಷನ್ ಯಾ ರಾಶಿ ರಾಶಿ ಮಾಡೋ ಒಂದು ಲಕ್ಷ ಕರ್ತಿಯಾನು ಇಲ್ಲ ಸೋಕೆ ಫುಲ್ ಒನ್ ಅಪ್ಲಿಕೇಶನ್ ಪಾಟದ ತಿರುಗುಜಿನಿ ಬಂದು ಒನ್ ವೆಲೇಜ್ ಬಂದು ಕನ್ಫರ್ಮ್ ಜನವರಿ 30 ಒನ್ ಆಮೇಲೆ ಇದ್ದೇ ಬಂದು ಹಲೋ ನಡೆ ಮಾತಾ ಪಿಲಿಕುಲು ಉಲ್ಲ ಇದು ಬತ್ತೆ ಪ್ರಿನ್ಸ್ ನೆಕ್ ಇನ್ಸ್ಪಿರೇಷನ್ ಬತ್ತಂಡ ಲಿಲ್ ಗುರು ತುಲೆ ಒಂದು ದಿನ ಪಂಡೆ ನಮ್ಮ ನರ್ದ ಭಾಷೆ ಮಾತಾ ಪೊಲ್ಲುಡು ಮಿಕ್ಸ್ ಮಂತ್ ಕನ್ಕ ತುಲೆ ನಂಗೆ ನಡೆ ಈ ಪೊಲ್ಲು ಚಾನ್ಸ್ ಸಿಕ್ಕ ನಗ ನಮ್ಮ ದ್ಯಾ ಬುಡೋಡು ಅನ್ನ ಕೆಲ್ಲೆ ನಡೆ ನಾನು ನಮ್ಮ ಪಿಲಿನಲ್ಲಿಕೆ ಒಟ್ಟು ಪಿಲಿ ಗರ್ಜನೆ ಹಿತೆ ಬರ್ಪುಂಡು ಕೆಲ್ಲ ರಾ ವಯಸ್ಸ ಬಾವ್ ಹೇಟೇರೆಗಳ ಗೆನ್ಪಂದೆ ನಿನ್ನ ಬಲ ನೀ ಎದುರು ಕಲ್ಲ ಯೋ ಯೋ ನಮ್ಮ ಸಮಾಪ್ತಿ ಮಲ್ತೊಂದುಲ್ಲ ನಮ್ಮ ರೆಫ್ರೆಷನ್ ಫ್ರೀ ಸ್ಟೈಲ್ ಮಲ್ತು ಯಾನು ಪನ್ನೊಂದುಲ್ಲ ಬಂದ್ ಮಲ್ಪೋಡು ಪಂದೆ ಯಾ ಮುಗಿಂಡು ಸೊಲ್ಮೇಲು ಮಾತಾಡಲ್ಲ ఏం చేస్తుండు ತುಳು ರ್ಯಾಪ್ ಒಂಜಿ ಗುಡ್ ನ್ಯೂಸ್ ದಾದ ಗೊತ್ತುಂಡ ನಿಗುಲ್ ಮಾತೆರ್ಲ ತೇರೆ ಸ್ಟೇಜ್ ಬತ್ ಪಂಡರ್ ಒಂಜಿ ಡೈರೆಕ್ಟ್ ಒಂಜಿಂಗಲ ಗುಡ್ ನ್ಯೂಸ್ ಕೊರಿಯರ್ ನಿಗುಲ್ ಮಾತೆರ್ಲ ಟೀಮ್ ಆರ್ ಡೇಟ್ ಬೊಕ್ಕ ಲೊಕೇಶನ್ ಪನ್ಪೇರ್ಗೆ ಶೂಟಿಂಗ್ ಪಬ್ಬು ಬರೋಡ್ಗೆ ಜೋರ ತಾಟಿ ಬಟ್ಲೆ ನಿಗಲ್ ಮಾತೆರ್ಲ ಮುಲ್ ಬತ್ನಾಗಲ್ ಮಾತಾ ರ್ಯಾಪರ್ ನಗಲೆಗ್ಲ ಶೂಟಿಂಗ್ ಲೆತ್ತಾಂಡ್ ಇತ್ತೆ ನಿಗನ ಡೇಟ್ ಬುಕ್ ಮಾಡ್ತಾನೆ ಶೆಡ್ಯೂಲ್ ಬುಕ್ ಮಾಡ್ತಾನೆ ನಿಗುಲ್ ಶೂಟಿಂಗ್ ಲೆತ್ತಾಂಡ್ ನೆಕ್ಸ್ಟ್ ಇನ್ನ ಪನ್ಪೆ ಪಂಡ ಯಾನಿತ ಡೈರೆಕ್ಟರ್ ಬೊಕ್ಕ ಲೀಬೇದ ಪ್ರೊಪರೇಟರ್ అయిన ರಾಜಾ ಕೆಜಿ ಮೇರೆನ್ ಡಾಕ್ಟರ್ ರಾಜಾ ಕೆಜಿ ಮೇರೆನ್ ವೇದಿಕೆಯಲ್ಲಿ ಎತ್ತೊಂದಿಲ್ಲ ಅಂಚನೆ ಆಯ್ತ ಡೈರೆಕ್ಟರ್ ನೀರೇದ ಡೈರೆಕ್ಟರ್ అయిన ಅಂಚನ ಶ್ರೀಚರಣ್ ಮೇರೆಲ್ನ ವೇದಿಕೆಯಲ್ಲಿ ಎತ್ತೊಂದಿಲ್ಲ ಆಗನ ನೆಕ್ಸ್ಟ್ ಅಪ್ಕಮಿಂಗ್ ಮೂವಿ ನೀರೇ ಬೊಕ್ಕ ಸ್ಕೈ ಐತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ್ ಆಗಲು ನಿಂಗನ ದುಂಬಿ ಬರೋದಿಲ್ಲ ಅಂಚನೆ ಈತ ಪುರ್ತ ಆಯ್ನ ಒಂಜಿ ಇವೆಂಟ್ ದ ಬಗ್ಗೆ ಆಗಲೊಂಜಿ ರಡ್ಡು ಪಾತೆರ್ ನಿಂಗನ ರ್ಯಾಪರ್ಸ್ನ ಬಗ್ಗೆ ಪನ್ಪೇರು ಪ್ಲೀಸ್ ಮಾತೆರ್ನ ತಾಟಿಡಿ ಎದ್ಕೊಂಡು ಗೌರ ಸ್ಟೇಜ್ ದ ಮಿತ್ ಈ ಒಂಜಿ ಈತ ಪೊರ್ಲುದ ಲೇಸ್ಗ್ ಕಾರಣನೇ ಡಾಕ್ಟರ್ ರಾಜಾ ಕೆಜಿ ಅಂಚನಾಗನ ಟೀಮ್ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮಕ್ಕೋಸ್ಕರ ಮಾಡ್ತೀರು ಅಂಡಾಗನ ಖಾಲಿ ಎಂಟರ್ಟೈನ್ಮೆಂಟ್ ಟೀಮ್ ಅತ್ತಂದೆ ಲೀಬೆ ಫ್ಯಾಷನ್ ಪಂದ್ಲ ಉಂಡು ನಮಕ್ ದಾದ ಬೋಟ್ನ ಯೂನಿಫಾರ್ಮ್ ಶರ್ಟ್ಸ್ ಅಂಚನೆ ಕಸ್ಟಮೈಸ್ಡ್ ಟೀ ಶರ್ಟ್ಸ್ ಬೋಟ್ಂಡ ಲೀಬೆ ಫ್ಯಾಷನ್ಸ್ ಕೊರುಳು ನಿಗುಲು ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ವಿಜಯ್ ಮಾರ್ಕೆಟ್ ರೋಡ್ ತಲ್ಪೊಂಡು ಅಂಚನೆ ಇತ್ತ ನಮ್ಮನ ಕನ್ನಡದ ಅಪ್ಕಮಿಂಗ್ ಮೂವಿ ನೀರದ ಬಗ್ಗೆ ಆಗಲು ಒಂಜಿ ರಡ್ಡು ಪಾತೆರ್ವೇರು ಪ್ಲೀಸ್ ಮಾತನ್ನ ತಾಟಿಡಿ ಎದ್ಕೊನ್ಗ ಡಾಕ್ಟರ್ ರಾಜಾ ಕೆಜಿ ಅಂಚನೆ ಶ್ರೀಚರಣ್
ಡೈರೆಕ್ಟರ್ ಸರ್ ಬನ್ನಿ. ರಾಜ್ ಸರ್ ನನಗೊಂದು ಆಪರ್ಚುನಿಟಿ ಕೊಟ್ಟಿದ್ದಾರೆ, ಕನ್ನಡದಲ್ಲಿ ಸಿನಿಮಾ ಮಾಡೋದಲ್ಲ ತುಳುಲ್ ಒಂದು ಸಿನಿಮಾ ಮಾಡಿಕೊಡಿ ಅಂತ. ಸೊ ಇದರಲ್ಲಿ ಬರೀ ಎಲ್ಲರೂ ನ್ಯೂ ಆಗಿ ಹೊಸಬ್ರನ್ನ ನಾನು ಆಯ್ಕೆ ಮಾಡ್ತಾ ಇದ್ದೀನಿ, ಇವನ್ ಹೀರೋ ಹೀರೋಯಿನ್ ಎಲ್ಲರೂ. ಸೊ ಲಾಸ್ಟ್ ನಿಮ್ಮ ಪರ್ಫಾರ್ಮೆನ್ಸ್ ನೋಡಿ ನಂಗೆ ತುಂಬ ಇಷ್ಟ ಆಯಿತು. ಸೊ ಈ ಮೂವಿಲಿ ಒಂದು ರ್ಯಾಪ್ ಸಾಂಗ್ ಇದೆ, ಅದಕ್ಕೆ ನೀವೆಲ್ಲರೂ ನಾನು ಸೆಲೆಕ್ಟ್ ಮಾಡಿದ್ದೀನಿ. ಆ ಸಾಂಗ್ನ ನಾನು ಪ್ರೋಮೋ ಥರ ಶೂಟ್ ಮಾಡಿದೆ. ಥ್ಯಾಂಕ್ ಯು. Hello. Yeah, we had around 16 to 17 rap songs today, and then there was a group song which is called Cypher. I think you know the meaning of Cypher. Cypher means a group of people coming and rapping openly on a particular topic. That's what we researched yesterday. Yesterday we started one cypher in our company. We are giving one space for all these rappers, and they'll come and then rap. See, today's performance I was very excited because I thought there is a lot of talent in this area. There are excellent rappers here, and as Charan told, we are giving chance for all these rappers in our next movie. There will be a group rap song which will be taken as a promotional song for our upcoming movie. The movie name is Sky, and then regarding all other details we'll upload as things move forward. That is about our movie. And regarding the plan for this rap, Kalag Barboda? Before, Kalag Barboda? Regarding the plan for this rap, I told this is not the end, this is the beginning for all these rappers. When I researched about this rap industry, Tulu rap itself is a very new concept. And I think we have got around 20 to 25 Tulu rappers. And this is the first time you are coming on the stage and performing like this. Let me tell you, there is a lot of market in Bombay and Gulf areas. Because Tulu as a language is very emotional for these Tulunad people. And there is the market for all Tulu rappers. Nobody has done it before. Try to upload your videos, audios inside your Instagram pages, market yourself, and then we'll try to plan for a Bombay visit for you, where you can go and then compete with rappers in Bombay and mix Hindi with Tulu raps there. There is a big market. As I see, there is a very big market there, and directly these videos will be viral in Gulf. Because there are a lot of Tulunad people in Gulf areas, there is a big market. There are a lot of spending patterns in Gulf, there are a lot of spending patterns in Bombay. There you can cash in. And in fact, here there is a lot of cultural programs going on, there is a lot of different cultures, but rap itself is a big industry in Mangalore and then Udupi. So you can rap and rap again. So we have started one cypher, I told, in Libe. Our office is exactly opposite to Mangala Hospital. All these rappers can register with us. You can come there and practice. We have made a small arrangement yesterday. Yesterday's session was fantastic actually. We'll upload it slowly. So every week you can come there and you can rap together and upload these YouTube videos. I think you can get every week one topic and then rap on those topics. Our leader is there, Mr. MZ. I'm very happy with you. Please come here. Thank you, sir. I am very thankful to Mr. MZ. He has given a big boost for our rap movement. Give him a big round of applause. Thank you very much. There's a lot of talent, MZ. There's a lot of talent. You will boom tomorrow. ಸರ್ ಮತ್ತೊಂದು ವಿಷಯ ಹೇಳ್ಬೇಕಂತಿದ್ದೇನೆ. ನಾನು ಎನಿಸಿದೆ ಈ ಹಿಪ್ ಹಾಪ್ ರ್ಯಾಪ್ ಯಂಗ್ಸ್ಟರ್ಗೆ, ನಾನು ಯಂಗ್ಸ್ಟರ್ ಅಲ್ಲ, ನಾನು ಮುದುಕ, ಓಕೆ, 34 ಆಯಿತು, ಯಂಗ್ಸ್ಟರ್ಸ್ ಎಲ್ಲ ಇದ್ದಾರೆ. ನಾನು ಹೇಳೋದು ಯಂಗ್ಸ್ಟರ್ಸ್ಗೆ ಗೊತ್ತಾಗತ್ತೆ ಇವರಿಗೆ ಹೇಗೆ ತಲೆಗೋಯ್ತು ಈ ರ್ಯಾಪ್ ಹಿಪ್ ಹಾಪ್ ಕಲ್ಚರನ್ನು ಎಕ್ಸ್ಪ್ಲೋರ್ ಮಾಡಬೇಕಂತ. ಮಂಗಳೂರಿನಲ್ಲಿ ಎಲ್ಲಿ ಸಪೋರ್ಟ್ ಇಲ್ಲ, ಬೇರೆ ಇಂಡಸ್ಟ್ರಿಯಲ್ಲಿಲ್ಲ, ತುಳುವಲ್ಲಿಲ್ಲ, ಸೊ ಮಂಗಳೂರಿನಲ್ಲಿ ತುಂಬ ಕಡಿಮೆ. ಸೊ
ಸೊ ಅದರಿಂದ ಮೂಲೆ ಅಂತ ಎದ್ಕೊಂಡು ಒಂದು ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ ಅಂತ ನಮ್ಮನ್ನು ಹುಡುಕಿಕೊಂಡು ಬಂದಿದೆ ಅಂದರೆ ನನಗೆ ತುಂಬ ಶಾಕ್ ಆಯ್ತು. ಈಗಲೂ ಕೂಡ ನಾನು ಶಾಕಲ್ಲಿದ್ದೇನೆ. ನೋಡುವ, ನಾವು ಇವರು ನಮಗೆ ಸಪೋರ್ಟ್ ಮಾಡ್ತಿದ್ದಾರೆ, ನಾವು ಫುಲ್ ಹಾರ್ಟ್ ನಾವು ಅವರಿಗೆ ಸಪೋರ್ಟ್ ಮಾಡ್ತಿದ್ದೇವೆ, ಲೀಬೆ ಎಂಟರ್ಟೈನ್ಮೆಂಟ್ ಅವರು. See, the rap movement should not be seen as the total people attending here. Rap movement is seen on your YouTubes. Okay, rap movement is seen online. Rap movement should be seen on social media. So make your social media active. Libe is behind you. All the facilities will give. Make your social media active. Every rapper should market himself. ಅದು ನಿಮಗೆ ಇವತ್ತು ನಾಳೆಯಿಂದ ಸ್ಟಾರ್ಟ್ ಇದೆ ನಿಮ್ಮದು. ಎಸ್ ಸರ್, ವಿ ವಿಲ್ ಮಾರ್ಕೆಟ್ ಮಾಡಿ ಲೀಬೆ ಎಂಟರ್ಟೈನ್ಮೆಂಟ್ ವಿತ್ ಯು ಅಂಡರ್ ದ ಬ್ಯಾನರ್ ಆಫ್ ಲೀಬೆ ಎಂಟರ್ಟೈನ್ಮೆಂಟ್. ಮಾರ್ಕೆಟ್ ಯುವರ್ ರ್ಯಾಪ್ ಸಾಂಗ್ಸ್, ಅಪ್ಲೋಡ್ ಯೂಟ್ಯೂಬ್. ಲೀಬೆ ಎಂಟರ್ಟೈನ್ಮೆಂಟ್ ವಿತ್ ಅಸ್ ಅಂತ ಹೇಳಿದಿರಲ್ಲ, ನಮಗೆ ನಾಳೆ ಇಲ್ಲದಿದ್ರೂ ಲೀಬೆ ಎಂಟರ್ಟೈನ್ಮೆಂಟು ನಾವು ಸಾಯೋವರೆಗೆ ಇಲ್ಲಿ ಮಂಗಳೂರಲ್ಲಿ ಎಲ್ಲಿವರೆಗೆ ಮ್ಯಾಂಗ್ಳೂರ್ ಹಿಪ್ ಹಾಪ್ ಅಂತ ಇರತ್ತಾ, ಫಸ್ಟಿಗೆ ಮ್ಯಾಂಗ್ಳೂರ್ ಸೈಫರ್ ಆದದ್ದು ಎಲ್ಲಿ ಅಂತ ಕೇಳ್ತಾರೆ. ಯಾರು ಮಾಡಿದ್ದು? ಶ್ರೀನಿವಾಸ್ ಕಾಲೇಜಿನಲ್ಲಿ ಲೀಬೆ ಅವ್ರು ಮಾಡಿಸಿದ್ರು. ಸೊ ಇದೊಂದು ಮಂಗಳೂರಿನ ಹಿಸ್ಟ್ರಿಯಲ್ಲಿ ಬಂದಾಯ್ತು. ಫಸ್ಟ್ ರ್ಯಾಪ್ ಸೈಫರ್ ಮಂಗಳೂರಲ್ಲಿ ಎಲ್ಲಿ ಆದದ್ದು? ಶ್ರೀನಿವಾಸ್ ಕಾಲೇಜ್ನಲ್ಲಿ. ಶ್ರೀನಿವಾಸ್ ಕಾಲೇಜ್ಗೂ ಈ ಹೆಸರು ಕೂಡ ನಾಳೆ ಹಿಸ್ಟ್ರಿಯಲ್ಲಿ ಬಂದು ಬಿಟ್ಟಿದೆ ಆಲ್ರೆಡಿ. ಸೊ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ನವರು ಕೂಡ ಆ ಹಿಸ್ಟ್ರಿಯಲ್ಲಿ ಅವರ ಹೆಸರು ಕೂಡ ಅಲ್ಲಿ ಬಿದ್ದಾಗಿದೆ. ಇನ್ನು ಏನು ಹೇಳಿಕ್ಕಿಲ್ಲ. See, Libe is a 6-year-old company now. We started with manufacturing of t-shirts, hoodies, and then jerseys. Sport jerseys we do. We have 2 offices, one in Kadri and one in Vijay. So, in 6 years we have built a lot of big brand we have built, and we produce in-house. All the t-shirts and hoodies are manufactured inside our company. So, please refer, please build brand for Libe Fashion also, build brand for Libe Entertainment. Thank you one and all. ಸರ್ ಬೊಕ್ಕ ನಮ್ಮ ಕುಡ್ಲಾಟ ತುಳು ಇಂಡಸ್ಟ್ರಿಡ್ ಯಾನು ಆತದಲ್ಲ ಆಕ್ಟಿವಿಟಿ ಬಟ್ ಮಸ್ತ್ ವರ್ಷ ದುಂಬು ಒಂಜಿ ತುಳು ಫಿಲ್ಮ್ ಬೈತಿತ್ತಂಡ. ಆ ತುಳು ಫಿಲ್ಮ್ ಒಂಜಿ ರ್ಯಾಪ್ ಸಾಂಗ್ ಬಂದು ಬರ್ತಿತ್ತಾರೆ. ನಮ್ಮ ಅವಿನಾಶ್ ಆರ್ ಮುಲ್ಪನ್ನು ಇಲ್ಲ ಯಾಂಕ್ ಫಸ್ಟ್ ಗೊತ್ತಾಯ್ತು ಮೇರೆ ಬಂದು ಬೊಕ್ಕ ಅವಿನಾಶ್ ಪ್ಲೀಸ್ ವೆಲ್ಕಮ್ ಬಂದು. ಸೊ ಅರೆಲ್ಲ ತೊಂದಿಲ್ಲ ಫಸ್ಟ್ ಬರ್ತದ ಐತೆ ಒಂಜಿ 4 ಲೈನ್ ಪನೋಡಿರು ಓ ಒಂದು ಜನಕ್ಕೆ ಗೊತ್ತಾಗ್ತದೆ. You sang in Tulu movie? Rap? Okay. ಒಂಜಿ ರೆಡ್ ಲೈನ್ ಪನ್ಲ ಅಪ್ಪ ಜನಕ್ಕೆ ಗೊತ್ತಾಪುಂಡು ಇರು ಪಂತಿನ ಸಾಂಗ್ ಓ ಪಂದು ನಾಡುವೇರು ಯೂಟ್ಯೂಬ್ ಹಿಡಿತೆ. ಅಮೇರಿಕೇನು వేరే దాని మీద ఓదుదా అండ అరగించ పనోడి అన్న కర్మక అండ ఏం గొత్తుజ్జి పుర్సొత్తిజ్జి ಒದೆರೆ ದಾಲ ಒಂಜಿ ಸೊತ್ತುಜ್ಜಿ ಒದುನಾಗ ಎನ್ನೊಂದು ಒಂದು ಕಾವ್ಯ ಒರ ನಿನ್ನ ಒದುನ ಉಂತಾವ್ಯ ಎಂಜಿ ಸಾವ್ಯ ಎಂಜಿ ಸಾವ್ಯ ಎಂಜಿ ಸಾವ್ಯ ಎಂಜಿ ಸಾವ್ಯ ಒಂದು ಎಂಚಿ ಸಾವ್ಯ ಬಂದು ಬೈದಿತ್ತಂಡ ಅವೇ ಅವೇ ಅಂದು ಆಕ್ಚುಲಿ ಯಾನು ಶಾರ್ಟ್ ಫಿಲ್ಮ್ ಅನ್ಪುನಾಗ ಒಂಜಿ ಪ್ರತೀಕ್ ಅಂದುಲ್ಲೆ ವಿಡಿಯೋಗ್ರಾಫರ್ ఆయన గుర్తాండు ఆయన త్రూ లాయ్ గుర్తాను లాయ్ మ్యూజిక్ మనుపునే మొక్కుడు దిగితీదు ఎన్న ఆయన స్వర పద్య పండ్ರೆ ಮಾಡ ಕಕ್ಕಿ ಬರ ಬಲ್ಪುಂಡು ಅಂಚಿನ ಮಂಡ ರಾಗ ಗಿಗ ದಾಲಿಜ್ಜಿ. ಸೊ ಆ ಮ್ಯೂಸಿಕ್ ದಾಯನೋಡಿ ಗಿತ್ತಿದ್ದು ದಾದಪ್ಪ ಒಂದು ರ್ಯಾಪ್ ಲಕ್ಕ ಒಂಜಿ ಮನ್ಪೋಲಿ ಅಂದ್ ಹೆಂಗೊಂಜಿ ಆಪರ್ಚುನಿಟಿ ಕೊರ್ನಿ ಲಾಯ್ ಪಂದು ಈ ಮೂವಿಡ್. ಸೊ ಯಾನ್ ಕ್ಲಾಸ್ ಗುಲ್ನಾಗ ಥಿಯರಿ ಕ್ಲಾಸ್ ಅನ್ನ ಬರೋ ಸಾಂಗ್ ಪೂರ ಬರೋಂದಿತ್ತ ಫಸ್ಟ್ ಏನ್ ರಾ ಬರತ್ತೀನಿ ಒಂಜಿ ಪೊಣ್ಣನವಿತ್ತು ಒಂಜಿ ಕ್ಲಾಸ್ ಒಂಜಿ ಕ್ರಶ್ ಅದಿತ್ತು ನೋಡ್ತಿ ಪೊಣ್ಣನವಿತ್ತು. ಸೊ ಅಂಚೆ ಬರೇರೆ ಬೋದು ಒಂಜಿ ರ್ಯಾಪ್ ಆಂಡವು. ಸೊ ಅವು ಇಂಚೆತ್ತನ ಆಕ್ಚುಲಿ ಆ ದಿನ ಆಗಸ್ಟ್ 15 ಕಾಲೇಜಲ್ಲಿ ನಿನ್ನನ್ನು ನೋಡಿದೆ ನಾನು ಮೊದಲ ಬಾರಿ ನೋಡಿದ ನಿನ್ನ ಮನಸ್ಸಂತೂ ಅವಳೆಷ್ಟು ಚಂದ ಅಂದ. ನಿನ್ನ ನೋಡಿದ ನನ್ನ ಕಣ್ಣು ಸುಮ್ಮನೆ ಇರಲಿಲ್ಲ, ಕದ್ದು ಕದ್ದು ನೋಡಿದೆ ನಿನ್ನ, ನೀನು ತಿರುಗಿ ನೋಡ್ಲಿಲ್ಲ. ಮೊದಲೆಲ್ಲ ನಿನ್ನ ಹಿಂದೆ ಬಂದೆ ಹಿಂದೆ ಹಿಂದೆ ಕೇಳಲಿಲ್ಲ, ಯಾಕೆ ಬಂದೆ ಕೊಟ್ಟೆ ಸ್ಮೈಲು ಬಿದ್ದೆ ಅಲ್ಲೇ ಪ್ರೀತಿ ಪ್ರೇಮ ಶುರುವಾಯ್ತು ಅಲ್ಲೇ. ಅಲ್ಪದ್ದು ಫಸ್ಟ್ ಏನ ರ್ಯಾಪ್ ಐದು ಒಕ್ಕ ಲಾಯ್ ಪಂಡ್ರೆ ಒಂದು ಆಡ್ ಮನ್ಬಂದು ಒಂದು ಪಂಚ ಸ್ಟಾರ್ಟ್ ಐನ ಬೊಕ್ಕ ಏನದಿತ್ತ ಕುಡ್ಲಾಡು ಮಾರ್ಕೆಟ್ ಇಜ್ಜಿ ಮಾರ ಹಿಪ್ ಹಾಪ್ ದಾಗ್ಲ ನಡತೊಂದಿಜ್ಜಿ ಮಾರ್ಕೆಟ್ ಉಂಡು ಮಾರ ಮಾರ್ಕೆಟ್ ಉಂಡು ಏನದಿತ್ತ ಒಂಜಿ ಟೈಮ್ ಇಡು ಆಂಡ್ ಎಂಕ್ ಮುರಾಣಿ ಕಾಲ್ ಬನ್ನ ಗೊತ್ತಾಂಡು ಇಜ್ಜಿ ಇತ್ತ ರ್ಯಾಪ್ ದ ಟೈಮ್ ಇತ್ತ ಪಂಡ ಇತ್ತ ತೂಂಡ ಅಪಗ ಮನ್ಪುನಾಗ ಏರ್ಲ ಮಸ್ತ್ ಜನ ಇತ್ತಿಜ್ಜರು ಇತ್ತ ತೂಪ ಪೂರ ನಮರ್ದು ಮಲಮಲ್ಲ ಅತ್ತೇರು ನಮದ ಆಲೆಜ್ ಮೊಕ್ಲೆದ್ರು ತೀರ ಹೊಂಡ ಒರಿಯಾರ್ದು ಹೊರಿ ಅಸಲ್ ಒನ್ ಬೇರ ದಂಚ. ಸೊ ಇಂಚೆ ನೆನಿಕಲು ನಮ್ಮ ಊರದ ರ್ಯಾಪ್ ಕಾಲಿ ಮುಲ್ಪ ಇಂಡಿಯಾ ಇಂಟರ್ನ್ಯಾಷನಲ್ ಲೆವೆಲ್ ರೀಚ್ ಆಡ್ ನಮ್ಮ ಇದು ನಮ್ಮ ಎಂಚ ಸ್ಪ್ಯಾನಿಷ್ ಸಾಂಗ್ ಗೊತ್ತಿದ್ದನಲ್ಲ ಇಂಚೇನು ಆಮೇಲೆ ಡ್ಯಾಡಿ ಅಂಕಿನ ಬರೋ ಸೇಮ್ ಅಂಚೆ ಡ್ಯಾಡಿ ಅಂಕಿನ ನಮಗೆ ಸಾಂಗ್ ಗೊತ್ತಿದ್ದು ಅದ ಲಿರಿಕ್ಸ್ ಅನ್ನು ಗೊತ್ತಿದ್ದು ಜಾಣ ನಮ್ಮ ಏನ ರ್ಯಾಪ್ ಕೇನು ದ್ಯಾಗ್ ಓಕೆ ಏನೋ ಖುಷಿ ಅಪ್ಪ ಅಂಚೆ ನಮ್ಮ ತುಳುಲ ಇಂಟರ್ನ್ಯಾಷನಲ್ ಲೆವೆಲ್ ರೀಚ್ ಆಡ್ ಆತೆ. There was one rapper from Mumbai. Who was that? Can you just come on stage?
Swapnil, no? Come on stage. ತುಳುನಾಡು ಸೊ ನಿಕ್ಲೆ ಗೊತ್ತು ಕೊಂಕಣಿ ತುಳು ಬ್ಯಾರಿ ಮಸ್ತ್ ಭಾಷೆ ಉಂಟು ನಮ್ಮ ಮುಲ್ಪ ಕುಡ್ಲಾಡಿತ್ತಂಡ ಐನು ಭಾಷೆ ಕಲ್ಪೊಡೆ ಐನು ಭಾಷೆ ಕಲ್ಪೊಡತ್ತು ಮಾತ ಕಲ್ತೇರು ಸೊ ಯಾನ್ ಬ್ಯಾರಿ ಭಾಷೆ ರೆಪ್ರೆಸೆಂಟ್ ಮಲ್ತು ಪನ್ನೊಂದುಲ್ಲೆ ಸೊ ನಂಗಲು ಚಂಗೈಮಾರು ಉಲ್ಲಾಲ್ತು ಮೈಕಾಲ್ತು ಎಲ್ಲಾರಾಯ್ತು ಚಂಗೈಮಾರು ಚೆನ್ನೋಲ್ಲೆ ಹಿಪ್ ಹಾಪ್ ರ್ಯಾಪ್ ಚಳ್ಳೋದು ಎಂದು ಕಷ್ಟ ಅಲ್ಲ ಆರ್ಗು ಮಾಕೋಗವರು ನಕ್ಕು ಮಾಕೋರು ನಿಂಕು ಮಾಕೋವರು ನಿಂಗಮ್ ಸಪೋರ್ಟ್ ಹಾಕೊಂಡು ನಿಂಕ್ ನಂಗಮ್ ಸಪೋರ್ಟ್ ಹಾಕರ ಸೊ ನಿಂಗೆ ಆರ್ಗು ಹೆಲ್ಪ್ ಬೇ ನಿಂಗೆ ನಂಗಲೊಟ್ಟು ಬಂತು ಮೀಟ್ ಆವ ಸೊ ಲೀಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕ್ಗೆ ಬರ ಸೊ ಅಂಗನೇ ನಾನು ತುಳುಟು ಪನ್ಪೆ ನಮ್ಮ ಉರ್ದು ಭಾಷೆಡ್ ಆ ಉರ್ದು ಪಾತೆರ್ನ ಜನಕ್ಲುಲ್ಲೇರ ಅರೆಗ್ ಪಾತೆರಡು ಬಂದು ಒಂಜಿ ರ್ಯಾಪ್ ಜಿನಲ್ಲಿ ಎತ್ತೊಂದುಲ್ಲೆ ಅಕ್ಲೇನ ಒಂಚೂರು ಹುರಿದುಂಬಿಸುವುದಕ್ಕಾಗಿ ಯಾನು ಉರ್ದುಡು ಮೇರೆ ಕೇನೋಡು ಬಂದು ರ್ಯಾಪ್ ಜಿನ ಪನ್ನೊಂದು तो जब भी हम स्टार्ट कर रहे थे तभी कोई सपोर्ट करने वाला न था अपने आप होम रिकॉर्डिंग स्टूडियो में गाने रिकॉर्ड करके हम लोग आए थे लेकिन अभी अच्छा है कि लीब एंटरटेनमेंट सबको एक अपॉर्चुनिटी दे रहा है तो हम भी है मैंगलोर पे लोकेशन उन्होंने बता दिया सर ने तो आके सब लोग वहाँ पे साइफर कर सकते हैं दूसरों को देख के सीख सकते हैं जिसे भी रैप पे इंटरेस्ट है आ जाओ थैंक यू प्लेटफॉर्म हम देंगे परफॉर्मेंस आपको करना पड़ेगा मार्केट आपको करना पड़ेगा yes you are from Mumbai isn't it you have come from Mumbai to here what is the journey what is your experience you come from Mumbai to Mangalore ನಾನು ಮುಂಬೈ ಹಿಡ್ದು ನೆಟೆ ಬರ್ನಾಗ ಹೆಂಗೆ ದಾಲ ರ್ಯಾಪ್ ದಾಲ ಹಿಪ್ ಹಾಪ್ ದಾಲ ಗೊತ್ತಿಜ್ಜಿ ಡಿವೈನ್ ಇಯರ್ ಬಂದ್ಲ ಗೊತ್ತಿಜ್ಜಿ ಬೊಕ್ಕ ರಫ್ತಾರೆ ಮೀವೇನ ಕಾಂಟ್ರವರ್ಸಿ ಆಂಡು ಒಂಜಿ ವರ್ಷ ಆಂಡ ಈಗ ಅಕ್ಟೋಬರ್ ಆದಿತ್ತನು ಅದಾಗ ಯಾನ್ ತೋದು ಸ್ಟಾರ್ಟ್ ಮಾಡ್ತೀನಿ ಇಂಚ ಟೈಪ್ಲ ರ್ಯಾಪ್ ಉಪ್ಪುಂಡ ದಾಪಣ ಯಾನ್ ಮುಂಬೈದ ಹೆಂಗೆ ಮಾತಾ ಸ್ಲ್ಯಾಂಗ್ಸ್ ಬರ್ಪುಂಡು ತೋ ಐಟ್ ಆಯ್ ಸಾಂಗ್ ಮಲ್ತಿನಾಗ ಹೆಂಗೆ ಒಂದು ಎಕ್ಸೈಟ್ಮೆಂಟ್ ಆಂಡು ಕಿ ಯಾನ್ಲ ಮಲ್ಪೊಲಿ ಒಂದು ಆರಾಮ್ಸೆ ಈಸಿ ಉಂಡಂದು ಸೊ ಯಾನ್ ಫಸ್ಟ್ ಸಾಂಗ್ ಮಲ್ತಿ ಬೊಕ್ಕ ಏನವ್ರಿ ಫ್ರೆಂಡ್ ಉಲ್ಲೆ ಪ್ರಮಿತ್ ಶಾರ್ಟ್ ಔಟ್ ಟು PK47 ಆಯ್ ಒಂಜಿ ಬೀಟ್ ಪಾಡಿ ಯಾನಟ್ ಫ್ಲೋ ಮಲ್ತೆ ಆಯ್ಗೆ ಇಷ್ಟ ಅಂಡು ಅಲ್ಪಾಡ್ದು ಸ್ಟಾರ್ಟ್ ಆಯ್ನಿ ಆಯ್ ಇನಿಕ್ಲೆ ನನ್ನ ಮೋಟಿವೇಟೆಡ್ ದೀಪೆ ದಿನಾಲ ಹೊಸ ಬೀಟ್ ಹೆಂಗೆ ಶೇರ್ ಮಲ್ಪೆ ಪನ್ಪೆ ಮಲ್ಪು ಸಾಂಗ್ ಮಲ್ಪನ್ ಥ್ಯಾಂಕ್ಸ್ ಟು ಪ್ರಮಿತ್ ಆ್ಯಂಡ್ ಆಲ್ ಮೈ ಫ್ರೆಂಡ್ಸ್ ಇನ್ಕ್ಲೂಡಿಂಗ್ ಮೈ ಕಾಲೇಜ್ ಫ್ರೆಂಡ್ ಯು ಆಲ್ ಕೆಪ್ ಮಿ ಅಲೈವ್ ಆ್ಯಂಡ್ I am writing, my pen is still bleeding. how do we take Tulu rap in Mumbai how will you take Tulu rap in Mumbai We can simply go into a cipher. It is not necessary that in a cipher people should be invited. Like only if the invitation is there you have to go. You can enter anywhere. In a cipher it is open for any rapper from any place in the world. is Tulu rap big in Bombay No, nobody knows Tulu rap in ರೈಟ್ ನಾವು ಯಾರು ಮಾಡಲಿಲ್ಲ ಏರ್ಲ ಮಲ್ತಜೇರು ಪಂದು ಏನೊಂದಿಲ್ಲ ಪಂಡ್ರೆ ಅಪ್ಪಜಿ ಗಲ್ಲಿ ಡೊಲ್ಲೇರೆ ಸೊ ಕುಡ್ಲದ ಮಸ್ತ್ ಜನ ನಿಕ್ಲೆ ಗೊತ್ತುಂಡತ ನಮ್ಮ ಬೊಂಬೈಡ್ ಬತ್ತೀನಿ ಬಂದು ಸೊ ಮಸ್ತ್ ಜನ ಉಲ್ಲೇರು ತುಳು ರ್ಯಾಪ್ ಮಲ್ಪೇರೆ ರೆಡಿ ಉಲ್ಲೇರೆ ಮುಂಬೈಡ್ಲ ಉಲ್ಲೇರೆ ಸೊ ಅಲ್ಪ ನಮಕ್ ಅವಕಾಶ ತಿಕ್ಕನ ನಮ್ಮ ಸೀದಾ ಸೈಪರ್ದ ಉಲಾಯಿಗೆ ಪೊಗ್ಗುವ ಸೀದಾ ಪೊಗ್ಗುದು ನಮ್ಮ ಶುರು ಮಲ್ಪ ತುಳುಟ್ ಓಕೆನಾ ತುಳು ರ್ಯಾಪರ್ಸ್ ಮಾತ್ರ ರೆಡಿ ಉಲ್ಲಾರ ನಮಕ್ ಅವಕಾಶ ತಿಕ್ಕಂಡ ಅಕಲೆ ಹಿಂದಿ ಮೇ ಮಚ್ಚಾಯಂಗೆ ಪನ್ನಗ ಎಂಕಲ್ ಸೀದಾ ಪೊಗ್ಗುದು ಪಾಡ್ಲೆಂಬೆ ಮಗ ತುಳುಟು ಪಂದು ಪೋಪಿನೆ ಯಾ anybody wants to tell your experiences Tulu rappers last one ದಾಲ ಜೈಲ್ ಪೋದಿತ್ತಂದ ಪೆಟ್ಟು ಆತಿತ್ತಂದ ದಾಲ ಸ್ಟೋರಿ ನಿಕಲ ರ್ಯಾಪರ್ Story. ಬಿಹೈಂಡ್ ದ ಸ್ಟೋರಿ ದಾಲ ಇತ್ತನ ಒಂಜಿ ಬತ್ತು ಪನ್ಲೆ ಕೆರನ್ ಉಲ್ಲೆ ರ್ಯಾಪರ್ಸ್ ನಕಲ್ನ ಒಂಜಿ ಕೊರಿಯ ಮುರಣೆ ಎಕಡೆ ಒಂಜಿ ಜನ ಫಸ್ಟ್ ಬತ್ತದ ಬ್ರೇಕಪ್ ಸ್ಟೋರಿದ ಒಂಜಿ ಸಾಂಗ್ ಪಂಡ ನೆನ್ಪುಂಡೆ ಆ ಜನ ಫಸ್ಟ್ ಬತ್ತದ ಪೊಣ್ಣು ಸಾಮಾನ್ಯರ್ನು ಕಾರ್ ಮಾತ ಇಂಚ ಮಲ್ತು ನೆರೊಂದು ಪದ್ಯ ನಮ್ಮ ರ್ಯಾಪ್ ಮಲ್ತೆ ಗರ್ವಡ್ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಬರ್ತದೆ ಅಲ್ಲ ನೆಪ ಗರೊಂದು ಉಲ್ಲೆ ಮಹಾರಾಜನ ಸೋಂಪು ಬಿಹೈಂಡ್ ದ ಸ್ಟೋರಿ ದೇವರಿಗೆ ಗೊತ್ತು ಅವು ಫಸ್ಟ್ ಆತಿನ ಫಸ್ಟ್ ಆತಿನ ಮೋಕೆನ ಎಂಕ್ಲೆ ಗೊತ್ತುಜ್ಜಿ ಸೊ ಪ್ರತಿಯೊರು ರ್ಯಾಪರ್ನ ಪಿರೋಡು ಒಂಜೊಂಜಿ ಸ್ಟೋರಿ ಇಪ್ಪುಂಡೆ ಕಷ್ಟದ ಸ್ಟೋರಿಲಿ ಇಪ್ಪುಂಡು ಖುಷಿದ ಸ್ಟೋರಿಲಿ ಇಪ್ಪುಂಡು ಸೊ ಕೆಲವರು ಇತ್ತೆ ಎದುರು ಬರ್ಪುಜೆ ಎಲ್ಲಂಜಿ ಅಕಲ್ನ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ಮಾತ ಸ್ಟೋರಿ ಪಂಪರ್ ನಿಖಲ್ ಕಾತೊಂದು ಕುಲ್ಲೆ ಎಸ್ ಥ್ಯಾಂಕ್ ಯು
ಥ್ಯಾಂಕ್ ಯು ಫಾರ್ ದ ಸಪೋರ್ಟ್ ಆ್ಯಂಡ್ ಜಸ್ಟ್ ಖಂಡಿತ ನನಾತ್ ಮಿತ್ತು ತುಳು ರ್ಯಾಪ್ ಬುಲೆ ಉಂಡು ನಮ್ಮ ಏಪನೆ ಮಿತ್ತುಲ್ಲ ನನ್ನ ಐಡ್ಲ ಮಿತ್ತು ಪೋಪ ಐಕ್ ಸಪೋರ್ಟ್ ಏಪಲ ಲಿಬೆ ನೆಟ್ವರ್ಕ್ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕಿಂಗ್ ಆಗನ ಏಪಲ ಸಪೋರ್ಟ್ ಉಂಡು ಪಂದು ಡಾಕ್ಟರ್ ರಾಜಾ ಸರ್ ಪಂಡಿರಾತ್ ನನ್ನ 5 ಮಿನಿಟ್ ತುಳು ರ್ಯಾಪ್ ದ ಏರ್ ವಿನ್ನರ್ ಅಂತ ಡಿಸೈಡ್ ಆಪುಡು 5 ಮಿನಿಟ್ ಏರ್ ವಿನ್ನರ್ ಅಂತ ಡಿಸೈಡ್ ಆಪುಡು ಆಯ್ತು ಒಟ್ಟಿಗೆ ನಮ್ಮನೊಟ್ಟಿಗೆ ಇತ್ತೇನೆ ಜಡ್ಜಸ್ ನಗಲು ಡಿಸ್ಕಸ್ ಮಾಡ್ತಂದ್ರೆ ನನ್ನ 5 ಮಿನಿಟ್ ಏರ್ ವಿನ್ನರ್ಸ್ ಅಂತ ಗೊತ್ತಾಪುಂಡು ಸ್ಟೇ ಟ್ಯೂನ್
entertainment show, Tulu Rap 2020 in association with Srinivas College, Mangalore. Undeta final grand finale ಆದ undeta winners ಇತ್ತ ಡಿಸೈಡ್ ಮಲ್ಪನ ಪೋರ್ತು ಅವಾರ್ಡಿಂಗ್ ಸೆರೆಮನಿಗೆ ನಮ್ಮನ್ನು ಮಾತಾಟು ನಮ್ಮನೊಟ್ಟಿಗೂ ಗೆಸ್ಟ್ ಆದಾಗನೇ ಬತ್ತ ಆತನಾಗಲೇ ಮಾತಿರೇನು ನಾವು ಮೋಕಿಡ್ ವೇದಿಕೆಗೆ ಎತ್ಕೊಂಡೊಂದಿಲ್ಲ ನಮ್ಮನೊಟ್ಟಿಗುಲೇರು ಮೈಮ್ ರಾಮದಾಸ್ ಆಕ್ಟರ್ ಅಂಚನೆ ಈ ಒಂಜಿ ಇವೆಂಟ್ ದ ಅಂಬಾಸಿಡರ್ ಆದ ಇತ್ತೇರು ಅಂಚನೆ ನಮ್ಮನೊಟ್ಟಿಗೂ ನವ್ಯ ಪೂಜಾರಿ ಉಳ್ಳೇರು ತುಳುನಾಡ್ದ ಆಕ್ಟರ್ ಅಂಚನೆ ತುಳು ಸ್ಯಾಂಡಲ್ವುಡ್ದಲ್ಲ ಆಕ್ಟರ್ ಅಂಚನೆ ನಮ್ಮನ ಈ ಒಂಜಿ ಇವೆಂಟ್ ದ ಒಂಜಿ ಮುಖ್ಯ ರೂವಾರಿ ಏನಂದ್ರೆ ನಮ್ಮನ ಡಾಕ್ಟರ್ ರಾಜಾ ಕೆ ಜಿ ಪ್ರೊಪ್ರೈಟರ್ ಆಫ್ ಲೀಬೆ ಎಂಟರ್ಟೈನ್ಮೆಂಟ್ ಅಂಡ್ ಲೀಬೆ ಫ್ಯಾಷನ್ ಮಾತಿರೇನು ನಾವು ವೇದಿಕೆಗೆ ಎದ್ಕೊಂಡಿಲ್ಲ ತೊಟ್ಟಿಗೂ ಜಡ್ಜಸ್ ಆಯ್ನ ಇಂಥ ಇವೆಂಟ್ ಜಡ್ಜಸ್ ಆಯ್ನ ಅವಿನಾಶ್ ಪೂಜಾರಿ ಆ್ಯಂಡ್ ಎಮ್ ಜಿ ಮೊಗುಲ್ಲ ವೇದಿಕೆ ಬರೋಡು ಐ ತೊಟ್ಟಿಗೂ ಈ ಒಂದು ಇವೆಂಟ್ ದ ಕೋಆರ್ಡಿನೇಟರ್ ಆಯ್ನ ಸುಗಮ್ ಕಾರ್ಕಲ್ ಆ್ಯಂಡ್ ಕೀರ್ತೇಶ್ ಕುಕ್ಕುಂದೂರು ಮೊಗಲ್ ಮಾತಿರಲ್ಲ ಜಡ್ಜಸ್ನ ವೇದಿಕೆಗೆ ಬರೋದು ಕೇಳೋದಿಲ್ಲ ಜೋರಾದ ತಾಟಿಡು ನಮ್ಮ ಎತ್ಕೊಂಡ್ಗ ಮಾತಾ ಬೈದಿನ ಜಡ್ಜಸ್ ಆ್ಯಂಡ್ ಗೆಸ್ಟ್ ಎಸ್ ನಮ್ಮನೊಟ್ಟಿಗೂ ಸ್ಯಾಂಡಲ್ವುಡ್ ಆ್ಯಂಡ್ ಕೋಸ್ಟಲ್ವುಡ್ ಆ್ಯಕ್ಟರ್ అయిన ನವ್ಯ ಪೂಜಾರಿ ಒಲೇರು ವೆಲ್ಕಮ್ ಟು ಮ್ಯಾಮ್ ಆ್ಯಂಡ್ ಮ್ಯಾಮ್ ರಾಮದಾಸ್ ಸರ್ಲು ಒಲೇರು ಮಾತೆರೆಗ್ಲ ಮೋಕಿಡ್ ಎತ್ಕೊನೊಂದು ಇತ್ತ ಪೊರ್ತು ಆತನ ಪೊರ್ತು ಹಾಳು ಮಲ್ಪಂದೆ ಒಂಜಿ ರಡ್ಡು ಪಾತೆರ ನವ್ಯ ಪೂಜಾರಿ ಮೇಡಕ್ಕೇನೊಂದಿಲ್ಲ ಮಾತೆರೆಗ್ಲ ನಮಸ್ಕಾರ ಸೊ ಲಿಬೆ ಎಂಟರ್ಟೈನ್ಮೆಂಟ್ ನಕುಲೊಂಜಿ ಡಿಫ್ರೆಂಟ್ ಆದ ಒಂಜಿ ಕಾಂಪಿಟೇಷನ್ ಮಂತೇರು ಸೊ ಆಲ್ಮೋಸ್ಟ್ ಮಾತೆರ್ಲ ಡ್ಯಾನ್ಸ್ ಸಾಂಗ್ ಕಾಂಪಿಟೇಷನ್ ಮಲ್ಪೇರು ಬಟ್ ದಿಸ್ ಇಸ್ ತುಳು ರ್ಯಾಪ್ ಒಂಜಿ ಕೇನ್ನಗನೆಂಡಿ ಡಿಫ್ರೆಂಟ್ ಒಪ್ಪುಡು ಫಾರ್ ದ ಫಸ್ಟ್ ಟೈಮ್ ಅಂದ ಬನ್ನಲೆ ಸೊ ಇವೆಂಟ್ ಆತನ ಅಂಬನ್ನಾಗ ಸಾರಿ ಅಂಬನ್ನಾಗ ಚೂರು ಲೇಟ್ ಆಂಡ್ ನೆಟ್ ಕಾಂಪಿಟೇಟ್ ಮಲ್ತಿನ ಮಾತೆರೆಗ್ಲ ಆಲ್ ದಿ ಬೆಸ್ಟ್ ನನ್ನ ವಿನ್ನರ್ಸ್ ಅನೌನ್ಸ್ ಆವಡತೆ ಸೊ ನಿನ್ನ ಆಯ್ಚಿಂದ ಬೇಜಾರು ಮಲ್ಪೊಡ್ಚಿ ಪಾರ್ಟಿಸಿಪೇಷನ್ ಇಸ್ ಇಂಪಾರ್ಟೆಂಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಮ್ಯಾಮ್ ಆ್ಯಂಡ್ ನೆಕ್ಸ್ಟ್ ಮೈಮ್ ರಾಮದಾಸ್ ಸರ್ ಈ ಇವೆಂಟ್ ಒಂಜಿ ಅಂಬಾಸಿಡರ್ ಆದ ಅಂಚನೆ ಇವೆಂಟ್ ಆ್ಯಡ್ ಪೂರ ಇಟ್ಲ ಐತೀರಿ ನಮಗೆ ಮಾತಿರಲ್ಲ ಸಪೋರ್ಟ್ ಮಾಡ್ತೊಂತಾರೆ ಮೈಮ್ ರಾಮದಾಸ್ ಸರ್ ಎರಡು ಪಾತಿರ ಬಂದು ಕೇಳೋದಿಲ್ಲ ಮಾತಾಡಲ್ಲ ನಮಸ್ಕಾರ ಎಲ್ಲ ಒಂದು ಸಿಂಗರ್ ಎನ್ನ ಆಯ್ಕೆ ಫೋಕ್ ಸಾಂಗ್ಸ್ ರ್ಯಾಪ್ ಸಾಂಗಿಗೆ ಇದೊಂದು ಅಂಬಾಸಿಡರ್ ಬರೋಡು ಬಂದಾಗ ಏನು ಪಂಡಿತಲ್ಲ ಎನ್ನ ಒಂದು ಫೀಲ್ಡೇ ಬೇತೆ ಈ ಸಾಂಗಿಗೆ ಏನು ಇಂಚ ಎರಡನೇರ ದಾದ ಪನ್ವೇರು ಅಪ್ಪಗ ಓಕೆ ದಾಪಂಡ ಒಂಜಿ ಈ ಕಾಲಗು ತಕ್ಕ ಕೋಲ ಅನ್ನುವನ್ಪ ಒಂಜಿ ಟೈಮಡು ಒಂಜಿ ಪದ ಎಂಚ ಪದಕ್ಕುಲು ಬೇತೆ ಬೇತೆ ರೀತಿ ಕಾರಣೋಡು ಬೈದನ ಅವು ಬೇತೆ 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 ಮಾಡರ್ನ್ ಟೈಮ್ ಅವಂದು ಪೆನ್ನಿಗೆ ಐತನೇ ಆಯ್ನ ಬೇತೆ ಬೇತೆ ರೂಪಲ್ಲ ಬರ್ಪ ದುಂಬುದ ಕಾಲಡು ಆಮೇಟ್ ಮತ್ತು ಘಟ್ಟದ ಮಿತ್ರ ಲಾವಣಿ ಪದಕ್ಕುಲು ಮತ್ತೆ ಇತ್ತ ಈ ರ್ಯಾಪ್ ಪನ್ನಗಲ್ಲಿ ಏತು ಬಂಗೊಂಡೊಂದು ಮೂಲ ಪದ ಪನ್ನಾಗ ಹೆಂಗೆ ಗೊತ್ತಾನು ಆ ಲಿರಿಕ್ಸ್ ನಿಕಲು ಬಸ್ತ್ ಬಾಯಿಟ್ಟಿದ್ದೀವ ನೋಡು ಬೊಕ್ಕ ಆಯ್ತ ಕಡೆತ ಪ್ರಾಸ ಉಂಡತೆ ಅವೇನು ನಿಕಲು ಅಂಚ ಎಂಚ ಉಂಡು ಅಂಚನೆ ಅವನು ನಿಕಲು ಪನ್ನೊಂದು ಪೋಡು ಸೊ ಇದು ಭಾರಿ ಭಂಗ ಅಂಚದು ಭಾರಿ ಸುಲಭದಲ್ಲ ಪದ್ಧತಿ ರ್ಯಾಪ್ಲ ಪನ್ಪುನ ಭಾರಿ ಕಷ್ಟ ಉಂಡು ಒಂದು ಬಂದ್ಬಿಟ್ಟು ನಿತ್ಯ ತೂನಾಗ ಹೆಂಗೆ ಗೊತ್ತಾನು ಎಂಚು ಸಾವೆ ಪದ ಬರ್ಪುನ ಟೈಮ್ ಡಾವಿಂದ ಇಂಚಿನ ಪದ ಮಾರೆ ಇಂಚು ಸಾವಿರದ ಪದ ಮಾರೆ ನಾನು ಬಂದಿತ್ತೆ ಬಟ್ ಆ ಪದ ಬತ್ತದ ಬಂದಾಗ ಈ ನಿಮಾದ ಜವನರ ಬಾಯಿಡು ತೂನಾಗ ಅವು ಐತನೇ ಆಯ್ನ ಎಂಚಿನ ಸ್ಟೈಲ್ ಒಂದು ಕ್ರಿಯೇಟ್ ಮಾಡ್ತದನು ಅವೇ ನೆನಪಿ ಕಾಲವು ತಕ್ಕ ಕೋಲ ಅನ್ಪಂಡ ಆಯಾಯ ಕಾಲವು ಡೆವಲಪ್ ಆಗೊಂದು ಪೋಯಿ ಕೂಡಲೇ ಮ್ಯೂಸಿಕ್ಲ ಐತನೇ ಆಯ್ನ ಎಂಚಿನ ಒಂಜಿ ಐಕೊಂಜಿ ರೂಪ ಬರ್ಪುಣು ಸೊ ಆ ರೂಪದ ಪ್ರಕಾರವಾದ ಬಹುಶಃ ತುಳುಡ್ಲ ಇನಿ ರ್ಯಾಪ್ಗೆ ಪಾಡ್ನ ಬಕ್ಕ ತುಳುಟು ರ್ಯಾಪ್ ಮನ್ಪುನ ಅಂಚನ ಒಂದು ಪ್ರಯೋಗ ಅಂಚನ ಬಹುಶಃ ನಮ್ಮ ಎಲ್ಲಿಯ ಭಾಷೆ ಅಂತ ಪನ್ಪ ಇನ್ನು ರ್ಯಾಪ್ಡ್ಲ ತುಳು ರ್ಯಾಪ್ ಸಾಂಗ್ಲ ಪನ್ಪೇರ ಅವೇನು ಅವೇ ರೀತಿ ಇನ್ನು ಹಿಂದಿಡು ಬಾಕಿದ ಮಲಮಲ ಲ್ಯಾಂಗ್ವೇಜ್ ಎಂಚ ಪನ್ಪೇರ ಅವೇ ರೀತಿ ಪನಿಯರ್ಲ ತುಳುಟ್ಲ ಅಂಚನ ಟ್ಯಾಲೆಂಟ್ ಉಳ್ಳೇರು ಪನ್ಪೇರ ತಶ್ಪೋರ್ ಅಂಚನ ಪ್ರಯತ್ನ ಅವನು ಸೊ ಲಿಬೆ ಎಂಟರ್ಟೈನ್ಮೆಂಟ್ಗೆ ಅಂಚ್ಕೊಂಜಿ ಸ್ಟೇಜ್ ಕೊರ್ನಕ್ಕೆ ಏನು ಮಸ್ತ್ ಸೊಲ್ಮೇನ್ ಸಂದವೆ ಸರ್ ಇದಕ್ಕೆ ಒಂದು ಎಡ್ಡೆ ಪ್ರಯತ್ನ ಬಹುಶಃ ನೆಟ್ ಲಿರಿಕ್ಸ್ದ ಪಾರ್ಟ್ ಎಂಚಿನ ಉಂಡು ಅವೆ ನಲ್ಲ ನಿಕ್ಕಲು ಸ್ಟ್ರೆಂತ್ ಮನ್ಪರೆ ಮಸ್ತ್ ಸಾಧ್ಯತೆ ಉಂಡು ಎಡ್ಡೆಡ್ಡೆ ಲಿರಿಕ್ಸ್ ಪಾಡ್ರೆ ಅಂಚಿನ ಸಾಧ್ಯತೆ ಉಂಡು ಒಂದು ಇಂಚನೆ ಪಾಡ್ ಇತ್ತೆ ರಾಜ ಸರ್ ಪಂಡ ಪಂಡಿರು ಆರು ಯಾನ್ ನಿಕ್ಲಿಗೆ ಸ್ಟೇಜ್ ಕೊರಪೆ ಅಂದು ಪಂಡಿರು ಸೊ ಆ ಸ್ಟೇಜ್ ನಿಕ್ಲು ಯೂಸ್ ಮಂತೊನ್ಲೆ ಪತ್ತೊನ್ಲೆ ಮಲ್ಲ ಟ್ಯಾಲೆಂಟ್ ಅದು ಡೆವಲಪ್ ಆಗಲಿ ತುಳುನು ರ್ಯಾಪ್ಡ್
ತೊಜ್ಪಾದ್ ತುಳು ಲ್ಯಾಂಗ್ವೇಜ್ ಪನ್ಪಿನ ಮುಂಚೆ ಉಂಡು ನಮಗೆ ಇಂಟರ್ನ್ಯಾಷನಲ್ ಲೆವೆಲ್ ತೋರಿಸ್ಪಾರ ಸಾಧ್ಯತೆ ಉಂಟು ರ್ಯಾಪದ ಮೂಲಕ ಅಂಚಿನ ಒಂಜಿ ಅವಕಾಶ ಆವಡ್ ಪಂಡದು ಮಾತೆರೆಗ್ಲ ಏರ್ ಮಾತ ಪಾರ್ಟಿಸಿಪೇಷನ್ ಮಂತಾರ ಅಕ್ಲೆಗ್ಲ ಮಾತೆರೆಗ್ಲ ಯಾನ್ ಪ್ರೈಸ್ ಬತ್ತಿನೆಕ್ಲ ಬರದಿನೆಕ್ಲ ಪಾರ್ಟಿಸಿಪೇಷನ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಮಂತರತ್ತೆ ಅಕ್ ಮಾತೆರೆಗ್ಲ ನಿಕ್ಲೆಗೆ ಯಾನ್ ಸ್ವಲ್ಪ ಸಂದ ಒಂದಲ್ಲ ಎಂಕ್ ಅಂಬಾಸಿಡರ್ ಆದ ಮಂತ್ ಅವಕಾಶ ಕೊರ್ನೆಕ್ಲ ರಾಜಾ ಸರ್ಗ್ಲ ಅವಕ್ಕ ಇಡೀ ಟೀಮ್ಗ್ಲ ಯಾನ್ ಥ್ಯಾಂಕ್ಸ್ ಪನ್ನೊಂದುಲೆ ಮಾತಾರಿಗ್ಲ ಹೆಡ್ ಅವ್ರು ನಮಸ್ಕಾರ ಥ್ಯಾಂಕ್ ಯು ಸರ್ ಆ್ಯಂಡ್ ಒಂದೊಂದು ಇವೆಂಟ್ ಮಾಲ್ದಿನ ಖಾಲಿ ವಿನ್ನರ್ಸ್ ಅಂದತ್ತು ಈ ಮತ್ತ ಮಾತಾ ಟ್ಯಾಲೆಂಟ್ಸ್ಗೆ ಒಂಜಿ ನೆಕ್ಸ್ಟ್ ತುಳು ಮೂವಿ ಇಡತ್ತಂಡಾಗಲು ಮಲ್ಪನ ಈ ಒಂಜಿ ಪ್ರಾಜೆಕ್ಟ್ ಇಡಾಗಲಿ ಒಂಜಿ ಚಾನ್ಸ್ ಕೊರ್ಕಪ್ಪ ಅಂದ್ ಮಾತಾರಿಗ್ಲ ಒಂಜಿ ಇವೆಂಟ್ಗೆ ಚಾನ್ಸ್ ಮಲ್ದಿರು ಪ್ಲಾಟ್ಫಾರ್ಮ್ ಸೃಷ್ಟಿ ಮಲ್ದಿರು ಅಂಚಾದ ಇಪ್ಪನಾಗ ಒರಿಯನ್ ವಿನ್ನರ್ಸ್ ಬಂದು ಡಿಸೈಡ್ ಮಲ್ಪ ರಾವಂದು ಐಕಾಸ್ಕರ ಇತ್ತ ಮಾತಾ ಪಾರ್ಟಿಸಿಪೇಟ್ ಮಲ್ತ ಪಾರ್ಟಿಸಿಪೆಂಟ್ಸ್ಗೆ ಇತ್ತ ಬಡಿಂಗ್ ರ್ಯಾಪರ್ಸ್ ಬಂದು ಒಂಜಿ ಬಿರುದನ್ನು ಕೊಡ್ದಾಗಲೇ ಮೆಡಲ್ ಕೊರೊಂದುಲ್ಲೇರು ಮಾತೆರ್ಲ ಈ ಒಂಜಿ ಅವಾರ್ಡನ್ನು ರಾಮದಾಸ್ ಸರ್ ಮೇರ್ ಕೊರೋಡು ಪಂದ್ ಕೇನೊಂದಿಲ್ಲ ಫಸ್ಟ್ ಪೃಥ್ವಿರಾಜ್ ಮೇರ್ ಬರೋಡು ಪಂದ್ ಕೇನೊಂದಿಲ್ಲ ಪೃಥ್ವಿರಾಜ್ ರಾಮದಾಸ್ ಸರ್ ಮೇರ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪಡ್ ಪಂದ್ ಕೇನೊಂದಿಲ್ಲ ನೆಕ್ಸ್ಟ್ ಲೀಲ್ ಗುರು ಸುಧೀರ್ ಶೆಟ್ಟಿ दीक्षित कुलाल ಮಾತೆರೆಗ್ಲ ತರ್ಟಿ ಪಟ್ಲ ದಯಪಂಡ ಮಾತೆರ್ಲ ಈ ಒಂಜಿ ಇವೆಂಟೆಡ್ ವಿನ್ನರ್ಸೇ ಅಂಡ್ ಪ್ಲೀಸ್ ಮಾತಾ ಪಾರ್ಟಿಸಿಪೆಂಟ್ಲ ಸ್ಟೇಜ್ ಡೇ ಉಂತೆ ನಾನು ಒಂತೆ ಪೊಡ್ತುಡು ಏರು ವಿನ್ನರ್ಸ್ ಗೊತ್ತಾಪಂಡು ಮಾತಾ ಸ್ಟೇಜಿಗೆ ಬೆಲೆ ಅಂಡ್ ನೆಕ್ಸ್ಟ್ ಮಯಾನ್ ಅಂಡ್ ನೆಕ್ಸ್ಟ್ AMH19 ಹ್ಯಾರಿ Arav Bandari, Sopril Shetty, Bharat Pujari, ಮಾತಾ ಪಾರ್ಟಿಸಿಪೆಂಟ್ಲ ಸ್ಟೇಜಿಗೆ ಬರೋಡು ವಿನ್ನರ್ ಅನೌನ್ಸ್ ಮಾಡ್ತಂದಿಲ್ಲ ಮಾತೆರ್ಲ ಸ್ಟೇಜಿಗೆ ಬರೋಡು ಕೇಳೋದಿಲ್ಲ ನೆಕ್ಸ್ಟ್ ದೀಕ್ಷಿತ್ ಜಯೇಶ್ ಶೆಟ್ಟಿ and next Sumant Suvarna. Thank you. Mata rappers nagula stage pale nana few second winners here and decide malpa. And the last Matela Katondi Punakshana Tulu Rap 2020 the winners here and the itte panpa I dumbo count tepuga nigul ready lara there and winners kenra yes count start 10 9 8 7 Let's start ಒಂದೊಂಜಿ ವಿನ್ನರ್ಸ್ ಅನೌನ್ಸ್ ಮಾಡ್ಕೊಂಡು ಬಂದು ನವ್ಯ ಪೂಜಾರಿ ಮೇರಡಕ್ಕೆ ಏನೊಂದಿಲ್ಲ ತುಳು ರ್ಯಾಪ್ 2020 ದ ತುಳು ರ್ಯಾಪರ್ ಏರ್ ಬಂದು ಅನೌನ್ಸ್ ಮಾಡ್ತಂದಿಲ್ಲ ನವ್ಯ ಪೂಜಾರಿ ಓವರ್ ಟು ಯು ಮ್ಯಾಮ್ Any guess? Okay, the winner is MC Harry. Hello. Tulu Rapper 2020. Kudlada Tulu Rapper 2020 the winner. MC Harry. मेरे को award code पंदो माता judges इल्ला मोकेड केनुदुला. Big round of applause please. Tulu Rapper 2020 the winner. MC Harry. Thank you. ఎక్కడ పనులకనే ఏళ్ళు విన్నర్స్ ఉందొంజి పుదర్గా మాత్ర మాತೆರ್ಲ ವಿನ್ನರ್ಸ್ ಜೋರಾಯಿನ ತಾಟಿ ಬೊಟ್ಟುಗ ದಯಪಂಡ ಈ ಒಂಜಿ ಪೊರ್ಲಗಂಟದ ಇವೆಂಟ್ ಅನ್ನು ಸೃಷ್ಟಿ ಮಲ್ದಿನಿ
ಲೇಬೆ ಎಂಟರ್ಟೈನ್ಮೆಂಟ್ ನೆಟ್ವರ್ಕಿಂಗ್ ನನಾತ್ ಪೊರ್ಲಗಂಟದ ಲೇಸ್ ಮಾತೆರೆಗ್ಲ ಈ ಒಂಜಿ ತುಳು ರ್ಯಾಪರ್ಸ್ ನಗಲಿ ಒಂಜಿ ಪ್ಲಾಟ್ಫಾರ್ಮ್ ಅನ್ನು ಸೃಷ್ಟಿ ಮಲ್ಪರೋಲೇರು ಒಂದುವೇ ಕುಡ್ಲಾಡು ಮಾತ್ರ ತಂದೆ ನನ್ನ ಮಿತ್ತಿಗೂ ಅರೆ ಸರ್ ಪನ್ಲಕ್ಕನೆ ಇಂಟರ್ನ್ಯಾಷನಲ್ ಲೆವೆಲ್ ತುಳುತ ಪುದರ್ ರೈಸ್ ಹೊಡುದು ಮಾತು ರೈಸ್ ತಂದು ನನ್ನ ರ್ಯಾಪಿಡ್ ನಮ್ಮ ರೈಸ್ ಹೊಡು ಪಂದಕ್ಕೆ ಏನೊಂದು ನನ್ನ ಈ ಒಂಜಿ ಮಾತಾ ಪಾರ್ಟಿಸಿಪೆಂಟ್ ನಗಲೆಗ ಮೂವಿಡು ಎಕಡಾತೆ ಚಾನ್ಸ್ ಕೊಡ್ದಾತಂಡು ಡೈರೆಕ್ಟರ್ ನನ್ನ ನಿಗಲೆ ಮಾತೆರೆಗ್ಲ ಎಡೆವಡು ಪಂದಕ್ಕೆ ಏನೊಂದು ಈ ಒಂಜಿ ಲೇಸಿಗೆ ಬತ್ತಿನ ಮಾತಾ ಬಿನ್ನೆರೆಗ್ಲ ಒಂಜಿ ಮೊಮೆಂಟ್ ಅನ್ನು ಕೊರಡು ಪಂದು ಡಾಕ್ಟರ್ ರಾಜಾ ಸರ್ ಮೆರಡಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಇವೆಂಟ್ಗೆ ನಮ್ಮನ ಮೌಕ್ಯದ ಲೆಪ್ಪುಗೆ ಬತ್ತಿನಾರು ನವ್ಯಾ ಪೂಜಾರಿ ಮೆರೆಗು ಮಾತೆರ್ನ ಪರವಾದ ಸುಲ್ಮೆನ ಸಂದಾಯ್ತ ಮಲ್ತೊಂದು ಮೋಕೆಡರಿಗೆ ಒಂಜಿ ಇವೆಂಟ್ ಕೊರೊಂದುಲ್ಲ ಅಂಚನೆ ಮೈಮ್ ರಾಮದಾಸ್ ಸರ್ಲ ನಮ್ಮನ ಒಂಜಿ ಲೆಪ್ಪುಗೆ ಬತ್ತಿನಾರು ಅಂಚನೆ ಈ ಒಂಜಿ ಇವೆಂಟ್ ಪೊರ್ಲಗಂಟೆ ಮಲ್ತ್ಕೊರ್ನಗಲು ಜಡ್ಜಸ್ ನಗಲು ಅವಿನಾಶ್ ಪೂಜಾರಿ ಅಂಡ್ MC ಮೊಗಲು ಜೋರಾಯಿನ ತಾಟಿ ಬಟ್ಕು ದಯಪಂಡ ಬಾರಿ ಪೊರ್ಲುಡು ರ್ಯಾಪ್ ಸಪೋರ್ಟ್ ಮಲ್ತದು ಈ ಒಂಜಿ ಇವೆಂಟ್ ಪೊರ್ಲಗಂಟೆ ಮಲ್ತ್ಕೊರಿಯರು ಅಂಚನೆ ಈ ಒಂಜಿ ಲೇಸಿನ ಪೊರ್ಲಗಂಟೆಡ್ ನಿರುಂಬಾಣೆ ಮಲ್ತಿನ ಅಂಚಿತ್ನ ಕೌಶಿಕ ಮೀನ್ ಮುಲ್ಯಾಲ್ ಮೆರೆಗ್ಲ ಒಂಜಿ ನೆನ್ಪುದ ಕಿರು ಕಾಣಿಕೆನ್ ಕೊರಡೊಂದು ಕೇನೊಂದುಲ್ಲ ಥ್ಯಾಂಕ್ ಯು ಒನ್ ಅಂಡ್ ನಮನ ಬಕ್ಕ ನಿಖಲ್ನ ಭೇಟಿ ತುಳು ರ್ಯಾಪ್ 2021 ಸೊ ನೆಕ್ಸ್ಟ್ ಈ ಸರ್ತಿದ ತುಳು ರ್ಯಾಪರ್ ಅದಾತಂಡು 2021 ದ ರ್ಯಾಪರ್ ಏರಂತೂ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಗುಡ್ ನೈಟ್ ಸಿ ಯು ಥ್ಯಾಂಕ್ ಯು